ಸುಗಿಪು ಅಗತ್ಯ ಇತ ದೇವರನ್ನ ಸ್ತುತಿ ಪಣಿಯರೆ ನಮ್ಮೆದುರು ಬರೆಯರವಲ್ಲರು ಕುಮಾರಿ ಶ್ರೀ प्रियने शिव सुतने नादमोदने गुणयुतने नादमोदने गुणयुतने आदिवन्द्यने विनायक वेदोदारणे विधायक आदिवन्द्यने ಆದಿವಂದ್ಯ ವಿನಾಯಕನ ಸ್ತುತಿ ಮಂತಂದು ನಮ್ಮ ಗ್ರಾಮ ದೇವರು ಮಾತಾ ಪರಿಸರದ ದೈವ ದೇವರಿಗೆ ಅಡ್ಡ ಬೂರಂದು ಈ ಕ್ಷೇತ್ರ ದೈವಲು ಶ್ರೀ ಕಲ್ಲುಟಿ ಕಲ್ಕುಡ ದೈವಲಿಗೆ ಶ್ರೀ ಗುಳಿಗ ದೈವಲಿಗೆ ಪೂರ ಅಂದುಲ್ಲ ಬತ್ತಿಂಚಿ ಬಿನ್ನೆರೇನು ಪ್ರಮುಖರೇನು ಮಾತೆರೆಲ್ಲ ಎದುಕೆರೊಂಡ್ರವಲ್ಲರು ಈ ಕ್ಷೇತ್ರದ ಪ್ರಧಾನ ಕಾರ್ಯದರ್ಶಿ ಶ್ರೀ ಪ್ರದೀಪ್ ಕಿಲ್ಲೆ ಪುನರ್ ಪ್ರತಿಷ್ಠಾ ಕಲಶಾಭಿಷೇಕ ಅಂಚನೆ ಕೋಲ ಸೇವೆದ ಈ ಒಂಜಿ ಬಯ್ಯದ ಸಭಾ ಕಾರ್ಯಕ್ರಮ ನಮ್ಮ ಮಾತೆರಲು ಸೇರ್ದ ಇನ್ನಿತ ಈ ಒಂಜಿ ಧಾರ್ಮಿಕ ಸಭಾ ಕಾರ್ಯಕ್ರಮಕ್ಕೆ ದೀಪ ಪ್ರಜ್ವಲನೆಗೆ ನಮ್ಮೊಟ್ಟಿಗೆ ಒಳ್ಳೆಯರು ವೇದಮೂರ್ತಿ ಶ್ರೀ ಗಣೇಶ್ ಭಟ್ ಪಂಜಾಲ ತಲಪಾಡಿ ಪ್ರಧಾನ ಅರ್ಚಕರು ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ ತಲಪಾಡಿ ಮೇರೆ ಬಹುಶಃ ನಂಗೆ ಬಿನ್ನೆರತ್ತು ಮೆರೆಡ್ ದಾತ್ರನೇ ಈ ಒಂಜಿ ಕಲಶಾಭಿಷೇಕ ಪುನರ್ ಪ್ರತಿಷ್ಠಾ ಈ ಒಂಜಿ ಕೆಲಸ ಪ್ರಾರಂಭ ಆತನಂತ ಪನೊಲಿ ನಮ್ಮ ಮಾತಾ ಕೆಲಸಗಳ ನಮ್ಮೊಟ್ಟಿಗೆ ಇದ್ದದ್ದು ನಂಗೆ ಮಾರ್ಗದರ್ಶನ ಮನ್ಪುನಾರು ಮೇರೆಗೆ ನಮ್ಮ ಸಮಿತಿದ ಪರವಾದ ಅಂಚನೆ ನಿಕ್ಲ ಮಾತಾಡಲ್ಲ ಪರವಾದ ಹಾರ್ದಿಕವಾದ ಸ್ವಾಗತ ಅನ್ಕೋರಲ್ಲ ವೇದಮೂರ್ತಿ ಶ್ರೀ ಗಣೇಶ್ ಭಟ್ ಈ ಮೇರೆಗೆ ಶ್ರೀ ಚಂದ್ರ ಹಾಸ್ ಶೆಟ್ಟಿ ಇವರು ಬಂದದ ಸ್ವಾಗತದ ಗೌರವಾರ್ಪಣೆ ಮಾಡ್ಕೊಳ್ಕೊಳ್ಳೋದಕ್ಕೆ ಏನೊಂದಿಲ್ಲ ಶ್ರೀಯುತ ಚಂದ್ರ ಹಾಸ್ ಶೆಟ್ರು ತಲಪಾಡಿ ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನದ ಪ್ರಧಾನ ಅರ್ಚಕರಾದ ಆ ದೇವಸ್ಥಾನಕ್ಕೆ ಸಂಬಂಧಪಟ್ಟಿನ ದೇವಸ್ಥಾನ ಆದ ಶ್ರೀ ಕಲ್ಲುಟಿ ಕಲ್ಕುಳ ದೇವಸ್ಥಾನದ ಪುನರ್ ಪ್ರತಿಷ್ಠಾ ಕಲಶಾಭಿಷೇಕದ ಸಂಭ್ರಮದ ಸಭೆಯ ಸ್ನೇಹಿತ ತುಡಾರು ಬೆಳಗಾದ ಉದೀಪನ ಮಂಪೆರವಲೇರು ವೇದಮೂರ್ತಿ ಶ್ರೀ ಗಣೇಶ್ ಭಟ್ ಇವರಿಗೆ ಸ್ವಾಗತದ ಗೌರವಾರ್ಪಣೆ ಶಾಲು ಪಾಡದ ಸ್ಮರಣೆಗೆ ಕೊಡ್ದು ಅರೇನೆ ಎದ್ಕೊಂಡಿಲ್ಲ ಸೊಲ್ಮೇಲು ಶ್ರೀಯುತ ಚಂದ್ರ ಇನ್ನಿತ ಈ ಒಂಜಿ ಸಭಾ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸಿದ ಉಲ್ಲೇರು ಪ್ರೊಫೆಸರ್ ಅಂಚನೆ ಡಾಕ್ಟರ್ MB ಪುರಾಣಿಕ್ ಅಧ್ಯಕ್ಷರು ಜೀರ್ಣೋದ್ಧಾರ ಸಮಿತಿ ಶ್ರೀ ಕಲ್ಲುಟಿ ಕಲ್ಕುಡ ದೇವಸ್ಥಾನ ಪಿಲಿಕೂರು ಮಂಗಳೂರು ವಿಶ್ವವಿದ್ಯಾನಿಲಯದ ಗೌರವ ಡಾಕ್ಟರೇಟ್ ಪಡೆಯನಾರು ಅಂಚನೆ ನಮ್ಮ ಈ ಒಂಜಿ ಜೀರ್ಣೋದ್ಧಾರ ಸಮಿತಿದ ಒಂಜಿ ಸಭೆಯಾನಾಗ ಪ್ರಾರಂಭೋಡೆ ಯಾನು ಉಲ್ಲ ನಿಕ್ಲಿನೊಟ್ಟಿಗೆ ಯಾನೊಂಜಿ ಬರಿಪುನ ಪೆತ್ತ ಯಾನೊಂಜಿ ಉಪಯೋಗ ಅನ್ಪಡು ಅಂತ ಪಂಡ ನಿಕ್ಲು ಆ ಎಂಕ್ಲೆಗೆ ಒಂಜಿ ಬಾರಿ ಒಂಜಿ ಧೈರ್ಯದ ಪಾತೆರನ್ನು ಕೊರಿನಾರು ಅಂಚೆನೆ ಆರು ಪಂಡೆ ಲೆಕ್ಕನೆ ಎಂಕ್ಲೆಗೆ ಒವೇ ರೀತಿದ ಒಂಜಿ ಇತನೆಟ ತೊಂದರೆ ಬೈದಿಜಿ ಅಂಚಿನ ಎಂಕ್ಲೆಗೆ MB ಪುರಾಣಿಕರು ಎಂಕ್ಲ ಅಧ್ಯಕ್ಷತೆಯನ್ನು ಈ ಒಂದು ಸಮಿತಿದ ವಹಿಸೊಂದಿನ ಎಂಕ್ಲೆಗೆ ಒಂಜಿ ಬಾರಿ ಮಲ್ಲ ಒಂಜಿ ಪುಣ್ಯ ಅನ್ಪನೊಲಿ ಅರೆಗೆ ಎಂಕ್ಲ ಈ ಸಮಿತಿದ ಪರವಾದ ಹಾರ್ದಿಕವಾಯಿನಂಚಿನ ಸ್ವಾಗತ ಪ್ರೊಫೆಸರ್ MB ಪುರಾಣಿಕ್ ಇವರಿಗೆ ಪ್ರೇಮ್ನಾಥ್ ಶೆಟ್ಟಿ ಇವರು ಬಂದದ ಸ್ವಾಗತದ ಗೌರವಾರ್ಪಣೆ ಮಾಡ್ಕೊಡೋದಕ್ಕೆ ಏನೊಂದಿಲ್ಲ ಪ್ರೊಫೆಸರ್ MB ಪುರಾಣಿಕರು ಮುರಣಿ ನಡೆತಿನ ಕುಡ್ಲ ವಿಶ್ವವಿದ್ಯಾಲಯದ ಘಟಕೋತ್ಸವ ಗೌರವ ಡಾಕ್ಟರೇಟ್ ಪಡೆಯಿನಾರು ಕೈತಲ್ ಶಾರದಾ ಸಮೂಹ ವಿದ್ಯಾಸಂಸ್ಥೆಲು ಶಾರದಾ ಆಯುರ್ವೇದ ಆಸ್ಪತ್ರೆ ಇದರ ಪೂರ ಅಧ್ಯಕ್ಷರಾದ ಧಾರ್ಮಿಕ ಸಾಮಾಜಿಕ ಕ್ಷೇತ್ರದ ಸೇವೆ ಸಂದ ಒಂದು ಪುನರ್ ಅರೆಗೆ ಜೀರ್ಣೋದ್ಧಾರ ಸಮಿತಿದೆಲ್ಲ ಅಧ್ಯಕ್ಷರಾದ ಈ ಕ್ಷೇತ್ರದ ಅಭಿವೃದ್ಧಿಗೆ ಮಲ್ಲ ಸಹಕಾರ ಕೊಡ್ತಾರೆ ಅರೆಗೆ ಸ್ವಾಗತದ ಗೌರವಲು ಶಾಲು ಸ್ಮರಣಿಕೆದೊಟ್ಟಿಗೆ ಅರೇನೆ ಎತ್ಕೊಂಡಲ್ಲ ಸೊಲ್ಮೇಲು ಪ್ರೇಮನಾಥ್ ಶೆಟ್ಟಿ ಅಂಚನೆ ನಮ್ಮೊಟ್ಟಿಗೆ ಮುಖ್ಯ ಅತಿಥಿಯಾದ ಉಪ್ಪಿನಾರು ಡಾಕ್ಟರ್ ಜಯಪಾಲ್ ಶೆಟ್ಟಿ ದೊಡ್ಡಮನೆ ತಲಪಾಡಿ ಮಾಜಿ ಆಡಳಿತ ಮುಕ್ತೇಸರ ಶ್ರೀ ಅರಸು ಮಂಜುಷ್ನಾರ್ ಕ್ಷೇತ್ರ ಉದ್ಯಾವರ ಮಾಡ ನಮ್ಮ ಒವೆ ಒಂಜಿ ಧಾರ್ಮಿಕ ಲೇಸಾವಡು ಊರುಡು ಒವೆ ಒಂಜಿ ಕೆಲಸ ಅನಾಗ ಒಂಜಿ ಸಮಿತಿಡು ಸುರು ತಪ್ಪುದಾರ್ ಬರ್ಪನಿ ಡಾಕ್ಟರ್ನ
ಮಾತೇರ್ನಲ್ಲ ಒಮ್ಮತದ ಒಂದು ನಿರ್ಧಾರ ಆರ್ನ ಒಂಜಿ ಬುಧರ್ ಅಂಚನೆ ಈ ಸಲ ನಮ್ಮೊಟ್ಟಿಗೆ ಒಳ್ಳೆರು ಅರೆಗೆ ನಮ್ಮ ಮಾತೇರ್ನಲ್ಲ ಸಮಿತಿದ ಪರವಾದ ರಡ್ಡು ಸಮಿತಿದ ಪರವಾದಲ್ಲ ಸ್ವಾಗತವನ್ನು ಕೊರೋನಲ್ಲ. ಡಾಕ್ಟರ್ ಜಯಪಾಲ್ ಶೆಟ್ಟಿ ದೊಡ್ಡಮನೆ ಇವರಿಗೆ ಚೇತನ್ ಗಟ್ಟಿ ಇವರ ಬತ್ತದ ಸ್ವಾಗತದ ಗೌರವಾರ್ಪಣೆ ಮನ್ಪೊಡು ವಿನಂತಿ ಮಂತದಲ್ಲ. ನಮ್ಮ ಕೈತಲ್ದ ಉದ್ಯಾವರ ಮಾಡದ ಶ್ರೀ ಅರಸು ಮಂಜುಷ್ಣಾರ್ ಕ್ಷೇತ್ರ ಇದೆತ ಮಾಜಿ ಆಡಳಿತ ಮುಕ್ತೇಶ್ವರರಾದ ವೈದ್ಯರಾದ ಈ ಪರಿಸರಡು ಧಾರ್ಮಿಕ ಸಾಮಾಜಿಕ ಸೇವಾ ಚಟುವಟಿಕೆಗಳು ಮಲ್ಲ ಪುದಾರ್ಪಡೆಯಿನಾರು ಡಾಕ್ಟರ್ ಜಯಪಾಲ್ ಶೆಟ್ಟಿ ಒವೇ ಧಾರ್ಮಿಕ ಕ್ಷೇತ್ರದಲ್ಲಿ ಅರ್ನ ಕೊಡುಗೆ ಖಂಡಿತವಾದ ಉಂಟು. ಅರೆಗೆ ಸ್ವಾಗತದ ಗೌರವಲು ಸೊಲ್ಮೆಲು ಚೇತನ್ ಗಟ್ಟಿ. ಅಂಚನೆ ನಮ್ಮೊಟ್ಟಿಗೆ ಕುಡೋರಿ ಬಿಂದೆ ಡಾಕ್ಟರ್ ಮೋಹನ್ದಾಸ್ ರೈ ಸಾಂತ್ಯಗುತ್ತು ಆಡಳಿತ ಮುಕ್ತೇಶ್ವರರು ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ ತಲಪಾಡಿ ನಮ್ಮ ಮಾತ ಕೆಲಸೋಡ್ಲ ನಮ್ಮ ಬೆನ್ನೆಲುಬಾದ ನಂಗೆ ಸಹಕಾರ ಕೊರ್ಪನಾರು. ಅಂಚನೆ ಈ ಸಲ ಈ ಒಂಜಿ ಮಧ್ಯಾಹ್ನದ ವನಸ್ಸಿಗೆ ದೇವಸ್ಥಾನದ ಲೆಕ್ಕಡು ಬಾರಿ ಮಲ್ಲ ಒಂಜಿ ಒಣಸದ ಕೊಡುಗೆಯನ್ನು ಕೊಡ್ತೇವೆ. ಅರೆಗೆ ಮಾತೇರ್ನಲ್ಲ ಪರವಾದ ನಮ್ಮ ರಡ್ಡು ಒಂಜಿ ಸಮಿತಿದ ಪರವಾದಲ್ಲ ಸ್ವಾಗತ ಕೊರೋನಲ್ಲ. ಡಾಕ್ಟರ್ ಮೋಹನ್ ದಾಸ್ ರೈ ಸಾಂತ್ಯಗುತ್ತು ಇವರಿಗೆ ತಿಮ್ಮಪ್ಪ ಪೂಜಾರಿ ಇವರ ಬತ್ತದ ಸ್ವಾಗತದ ಗೌರವಾರ್ಪಣೆ ಮನ್ಪೊಡು ವಿನಂತಿ ಮಂತಂದಲ್ಲ. ತಿಮ್ಮಪ್ಪ ಪೂಜಾರಿಗಳು ಬೇಗ ಬರೆ. ಡಾಕ್ಟರ್ ಮೋಹನ್ ದಾಸ್ ರೈಗಳು ತಲಪಾಡಿ ಶ್ರೀ ದುರ್ಗಾ ಪರಮೇಶ್ವರಿ ಕ್ಷೇತ್ರದ ವ್ಯವಸ್ಥಾಪನಾ ಸಮಿತಿದ ರಡ್ಡನೇ ಅವಧಿದ ಅಧ್ಯಕ್ಷರಾದ ಸೇವೆ ಸಂದ ಒಂದುಲೇರು ಇಂದೆರಡು ದುಂಬುರ್ದು ದುಂಬುದ ಅವಧಿಗೆ ಆಡಳಿತ ಸಮಿತಿದ ವ್ಯವಸ್ಥಾಪನಾ ಸಮಿತಿ ಅಧ್ಯಕ್ಷರ ಸೇವೆ ಸಂದಾದಿದ್ದರು. ಈತ ಎರಡನೇ ಅವಧಿಗೆ ಧಾರ್ಮಿಕ ಕ್ಷೇತ್ರದ ಸೇವೆದೊಟ್ಟಿಗೆ ಸಾಮಾಜಿಕ ಸೇವೆಗಳ ತೊಡಗಿಸುವುದರಲ್ಲಿ ಅರಿಗೆ ನಮ್ಮ ಮಾತುಗಳ ಪರವಾದ ಸ್ವಾಗತ ಗೌರವ ಸೊಲ್ಮೇಲು ಶ್ರೀಯುತ ತಿಮ್ಮಪ್ಪ ಪೂಜಾರಿ. ಅಂಚನೆ ನಮ್ಮೊಟ್ಟಿಗೆ ಪುನರ್ ಶ್ರೀ ರವೀಂದ್ರ ಶೆಟ್ಟಿ ದೊಡ್ಡಮನೆ ತಲಪಾಡಿ ಆಡಳಿತ ಮುಕ್ತೇಶ್ವರರು ಶ್ರೀ ಅಲಂಕಾರಗುಡ್ಡೆ ಮಲರಾಯ ಧೂಮಾವತಿ ದೇವಸ್ಥಾನ ಮೇರ್ಲಾಂಚನೆ ನಮ್ಮ ಮಾತ ಕೆಲಸೊಟ್ಟಿಗೆ ನಮ್ಮೊಟ್ಟಿಗೆ ಇದ್ದದ್ದು ನಂಗೆ ಪ್ರೋತ್ಸಾಹ ಕೊರಪನಾರು ಮೇರೆನು ನಮ್ಮ ರಡ್ಡು ಸಮಿತಿದೆಲ್ಲ ಪರವಾದ ಆರ್ಥಿಕವಾದ ಸ್ವಾಗತ ಮಲ್ತೊಂದಲ್ಲ. ಶ್ರೀಯುತ ರವೀಂದ್ರ ಶೆಟ್ಟಿ ದೊಡ್ಡಮನೆ ಇವರಿಗೆ ಚಂದ್ರಶೇಖರ್ ಶೆಟ್ಟಿ ಇವರ ಬತ್ತದ ಸ್ವಾಗತದ ಗೌರವಾರ್ಪಣೆ ಮನ್ಪೊಡು ವಿನಂತಿ ಮಂತದಲ್ಲ. ಶ್ರೀಯುತ ಚಂದ್ರಶೇಖರ್ ಶೆಟ್ಟಿ ಬತ್ತದ ಸ್ವಾಗತದ ಗೌರವಾರ್ಪಣೆ ಮನ್ಪೊಡು. ನಮ್ಮ ಕೈತಲ್ದ ನನಂಜಿ ಮಲ್ಲ ಕ್ಷೇತ್ರ ದೈವಸ್ಥಾನ ಶ್ರೀ ಅಲಂಕಾರಗುಡ್ಡೆ ಮಲರಾಯ ಧೂಮಾವತಿ ದೇವಸ್ಥಾನ ಇಂದತ ಆಡಳಿತ ಮುಕ್ತೇಶ್ವರರಾದ ಐತ ಅಭಿವೃದ್ಧಿಗೆ ನಿರಂತರವಾದ ಪೊಣೆಯಿನಾರು ಕಾರಣಕರ್ತರು ಉಪದಟ್ಲೆ ಮಾತ ಒಟ್ಟು ಮಾಡೋದು ಇನ್ನು ಅಭಿವೃದ್ಧಿ ಬಂದಿನಾರು ಈ ಕ್ಷೇತ್ರಗಳ ಕೊಡುಗೆ ಮಲ್ಲ ಉಂಟು. ಅರೆಗೆ ನಮ್ಮ ಮಾತೆರಳ ಪರವಾದ ಸ್ವಾಗತ ಗೌರವಲು ಶ್ರೀಯುತ ಚಂದ್ರಶೇಖರ್ ಶೆಟ್ಟರ್ಗೆ ಶಾಲೆ ಬಾರ್ದು ಸ್ವಾಣಿಗೆ ಕೊಡ್ತಾರೆ ಎದುಕೊಂದುಳ್ಳರು ಸೊಲ್ಮೇಲು. ತಲಪಾಡಿ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರಾದ ನಮ್ಮ ಮುಲ್ತಾನೆ ಸ್ಥಳೀಯರ ನೆಂಚಿನ ಶ್ರೀ ಪುಷ್ಪಾವತಿ ಶೆಟ್ಟರ್ ನಮ್ಮೊಟ್ಟಿಗೆಲ್ಲರು ಶ್ರೀಮತಿ ಪುಷ್ಪಾವತಿ ಶೆಟ್ಟಿ ಪಿಲಿಕೋರು ಮೇರೆಗೆ ನಮ್ಮ ಸಮಿತಿದ ಪರವಾಗಿ ಸ್ವಾಗತ ಕೊರೋನಲ್ಲ. ಶ್ರೀಮತಿ ಪುಷ್ಪಾವತಿ ಶೆಟ್ಟಿ ಪಿಲಿಕೋರು ಇವರಿಗೆ ರೂಪಾ ಗಣೇಶ್ ಇವರ ಬತ್ತದ ಸ್ವಾಗತದ ಗೌರವಾರ್ಪಣೆ ಮಾಡ್ಕೊಡೋದಕ್ಕೇನೋದಿಲ್ಲ. ಶ್ರೀಮತಿ ರೂಪಾ ಗಣೇಶ್ ತಲಪಾಡಿ ಗ್ರಾಮ ಪಂಚಾಯತ್ದ ಅಧ್ಯಕ್ಷರಾದ ರಾಜಕೀಯವಾದ ಸಾಮಾಜಿಕ ಸೇವಾ ಚಟುವಟಿಕೆಗಳ ಒಟ್ಟೊಟ್ಟಿಗೆ ಧಾರ್ಮಿಕ ಕ್ಷೇತ್ರಗಳ ಸಹಾಯ ಕೊರ್ಪಿನಾರು. ನಮ್ಮ ಕೈತಲ್ದಾರಾದ ಈ ಕ್ಷೇತ್ರದ ಇನ್ನಿತ ಕಾರ್ಯಕ್ರಮಕ್ಕೂ ಮಲ್ಲ ಭಿನ್ನರಾದ ನಮ್ಮೊಟ್ಟಿಗೆ ಶ್ರೀಮತಿ ಪುಷ್ಪಾವತಿ ಶೆಟ್ಟಿ ಬಿಲಿಕೂರು ಅವರಿಗೆ ಸ್ವಾಗತದ ಗೌರವಲು ಸೊಲ್ಮೇಲು ಶ್ರೀಮತಿ ರೂಪಾ ಗಣೇಶ್. ನಮ್ಮೊಟ್ಟಿಗೆ ಶ್ರೀ ಸಚ್ಚಿದಾನಂದ ಭಂಡಾರಿ ಪಂಜಾಲ ಮೇರುಲ್ಲೇರು ಮಾಜಿ ಆಡಳಿತ ಮುಕ್ತೇಶ್ವರರು ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ ತಲಪಾಡಿ ನಮ್ಮ ಮಾತ ನಂಗೆ ಮಲ್ಲ ಪ್ರೋತ್ಸಾಹಕ್ಕಿರಾದು ಮುಲ್ಪ ಆಪಿನಂಚಿನ ಮಲ್ಲ ಎದುರ್ದ ಒಂಜಿ ಕಾಮಗಾರಿದ ಒಂಜಿ ನಮ್ಮ ಶಾಸಕಿಯರನ್ನ ಬೆರಿಪತ್ತದು ಆ ಒಂಜಿ ಮಲ್ಲ ಕೆಲಸ ಹೊಡೆದಾಂಡ ಮೇರನ ಕೊಡುಗೆ ಮಲ್ಲ ಮೇರನು ಅಭಿಮಾನಪೂರ್ವಕವಾದ ಯಾನು ಸ್ವಾಗತ ಮಂತೊಂದಲ್ಲ. ಶ್ರೀಯುತ ಸಚ್ಚಿದಾನಂದ ಭಂಡಾರಿ ಇವರಿಗೆ ಶ್ರೀ ಗಣೇಶ್ ಸಾಲ್ಯಾನ್ ಇವರ ಬತ್ತದ ಸ್ವಾಗತದ ಗೌರವಾರ್ಪಣೆ ಮಾಡ್ಕೊಡೋದಕ್ಕೇನಂದಿಲ್ಲ. ಶ್ರೀ ಗಣೇಶ್ ಸಾಲ್ಯಾನ್ ಚಂದ್ರಶೇಖರ್ ಮಧುವನ ಇವರ ಬತ್ತದ ಸ್ವಾಗತದ ಗೌರವಾರ್ಪಣೆ ಮಾಡ್ಕೊಡು. ಶ್ರೀಯುತ ಚಂದ್ರಶೇಖರ್ ಮಧುವನ ಜಗನ್ನಾಥ ರೈಕಲು ಉಪಾಧ್ಯಕ್ಷರ ಕ್ಷೇತ್ರದ ಜಗನ್ನಾಥ ರೈ ಪಿಲಿಕೂರು ಯಾರ ಬತ್ತದ ಸ್ವಾಗತದ ಗೌರವ ಅರ್ಪಣೆ ಮಾಡ್ಬಿಡು ಬೇಗ ಬಲೆ. ನಮ್ಮ ತಲಪಾಡಿ ಶ್ರೀ ದುರ್ಗಾ ಪರಮೇಶ್ವರಿ ಕ್ಷೇತ್ರದ
ಮಾಜಿ ಆಡಳಿತ ಮುಕ್ತೇಶ್ವರರಾದ ಈ ಪರಿಸರಡು ಸಾಮಾಜಿಕ ರಾಜಕೀಯವಾದ ಹೆಬಲ ಅಭಿವೃದ್ಧಿಗೆ ನಿರಂತರ ಪಡೆಯುವುದುಪುನರು ಈ ಕ್ಷೇತ್ರದ ಅಭಿವೃದ್ಧಿಗೆ ಶಾಸಕರನ್ನ ಒಟ್ಟಿಗೆ ಸೇರಿದು ತನ್ನ ಕೊಡುಗೆಯನ್ನು ಕೊರಲಾರು ಅವರಿಗೆ ನಮ್ಮ ಮಾತನಾಡ ಪರವಾದ ಮೋಕ್ಯದ ಸ್ವಾಗತ ಸೊಲ್ಮೇಲು ಜಗನ್ನಾಥರಿಗೂ ಅಂಚನೆ ತಲಪಾಡಿ ಗ್ರಾಮ ಪಂಚಾಯತ್ ಸದಸ್ಯರಾಯಿನಂಚಿನ ವೈಭವ್ ಶೆಟ್ರುಲ್ಲೇರು ಆರ್ಲಾಂಚಿನ ನಮ್ಮ ಈ ಒಂಜಿ ಕ್ಷೇತ್ರದ ಕಾಮಗಾರಿಗೆ ಬಾರಿ ಮಲ್ಲ ಒಂಜಿ ಕೊಡುಗೆಯನ್ನು ಕೊಡ್ತೇರು ಅರೇನು ಈ ಒಂಜಿ ರಡ್ಡು ಸಮಿತಿದ ಪರವಾದಲ್ಲ ಯಾನು ಸ್ವಾಗತ ಕೊರೋದಿಲ್ಲ ವೈಭವ್ ಶೆಟ್ಟಿ ಇವರಿಗೆ ಗಣೇಶ್ ಕಿಲ್ಲೆ ಇವರ ಬತ್ತದ ಸ್ವಾಗತದ ಗೌರವಾರ್ಪಣೆ ಮಾಡ್ಕೊಡ್ಬಾರ್ದು ವಿನಂತಿ ಮತ್ತೊಂದಲ್ಲ ವೈಭವ್ ಶೆಟ್ಟಿ ಇಲ್ಲಿ ಜವಣೆ ಆದ ತಲಪಾಡಿ ಗ್ರಾಮ ಪಂಚಾಯತ್ ಸದಸ್ಯ ಆದ ರಾಜಕೀಯವಾದ ತನ್ನ ಬುಲೆಚಿಲ್ಡ್ ಮೆತ್ತು ಬರೋದಿಲ್ಲೇರು ಅಂಚನೆ ಸಾಮಾಜಿಕವಾದಲ ಧಾರ್ಮಿಕವಾದಲ ಮಾತ ಕ್ಷೇತ್ರಗಳ ತನ್ನದೇ ಆಯ್ನಂಚಿನ ಕೊಡುಗೆಯನ್ನು ಬರೋದಿಲ್ಲೇರು ಅವರಿಗೆ ಸ್ವಾಗತಲು ಸೊಲ್ಮೇಲು ಗಣೇಶ್ ಕಿಲ್ಲೆ ಅಂಚನೆ ಶ್ರೀ ಕಲ್ಲೋಟಿ ಕಲ್ಕುಡ ದೇವಸ್ಥಾನ ಪಿಲಿಕೂರು ಸೇವಾ ಟ್ರಸ್ಟ್ದ ಅಧ್ಯಕ್ಷರಾಯಿನ ರಾಮಯ್ಯ ಕಿಲ್ಲೇರು ನಮ್ಮೊಟ್ಟಿಗೆ ಎಲ್ಲರು ಅಂಚನೆ ನಮ್ಮ ಈ ಒಂಜಿ ಕೂಟಗೂ ಮಸ್ತ್ ಜನ ಊರ್ದ ಪರ ಊರ್ದ ಜನಗಳು ಬೈದೇರು ಮಾಜಿ ಅಧ್ಯಕ್ಷರಾಯಿನ ಶ್ರೀ ಸುರೇಶ್ ಆಡು ಒಳ್ಳೆಯರು ಪ್ರಭಾಕರ್ ಶೆಟ್ಟಿ ಸಂಕೋಳಿಕೆ ಒಳ್ಳೆಯರು ನಮ್ಮ ಬಾರಿ ಮಲ್ಲ ಒಂಜಿ ಕೊಡುಗೈದಾನಿ ಐನಂಚಿನ ರಾಮ್ ಮನೋಹರ್ ರೈಕುಲು ಒಳ್ಳೆಯರು ತಲಪಾಡಿ ದೊಡ್ಡ ಮನೆ ರಾಮಣ್ಣ ಶೆಟ್ಟಿ ಮರಿಕಳ ಒಳ್ಳೆಯರು ಅಂಚನೆ ಸುಮಾರು ಜನ ಬತ್ತಿನಗಳು ಒಳ್ಳೆಯರು ಕೆಲವರು ಪುದರ್ ಬಿಡ್ದುಬೋದು ಕ್ಷಮೆ ಕೊರೊಂದು ಮಾತೆರೆಲ್ಲ ಸ್ವಾಗತ ಮಂತೊಂದು ಏನೋ ಸ್ವಾಗತ ಭಾಷಣ ಮುಗಿತಂದಿಲ್ಲ ಅಂಚೆ ಪ್ರತಿಷ್ಠಾ ಕಲಶಾಭಿಷೇಕ ಆ ಒಂದುಂಡು ಈ ಪ್ರತಿಷ್ಠಾ ಕಲಶಾಭಿಷೇಕದ ಪಿರವುಡು ಏರ್ನ ಮಾತ್ರ ಶ್ರಮ ಉಂಡು ಎಂಚ ಈ ಕ್ಷೇತ್ರ ಬೆಳಗದು ಬತ್ತನ್ನು ಪಂಡೊಂದು ಇತ್ತ ಪ್ರಾಸ್ತಾವಿಕವಾದ ಪಾತ್ರ ಉಳ್ಳೇರು ನಮ್ಮರಾದ ಈ ಒಂದು ಕ್ಷೇತ್ರದ ಆಡಳಿತ ಸಮಿತಿಯ ಅಧ್ಯಕ್ಷರಾದ ಪುನಂತಿನ ಶ್ರೀಯುತ ರಾಮಯ್ಯ ಕಿಲ್ಲಟ್ಟಿ ಇವರಿಗೆ ಸ್ವಾಗತದ ಗೌರವಲು ಮೋಹನ್ ದಾಸ್ ಇವರ ಬತ್ತದ ಸ್ವಾಗತದ ಗೌರವಾರ್ಪಣೆ ಮಾಡ್ಕೊಡ್ಬಾರ್ದು ಏನೋದಿಲ್ಲ ಆರು ದುಂಬಾಗಿ ಈ ಕ್ಷೇತ್ರದ ಬುಳೆಚೀಲದ ಬಗೆಟ್ ಪ್ರಾಸ್ತಾವಿಕವಾದಲ ನಮ್ಮ ಎದುರು ಪಾತೆರೆಯರ ಉಳ್ಳೇರು ಈ ಕ್ಷೇತ್ರ ಆ ರೀತಿ ಬೆಳೆದು ಬತ್ತನ್ನು ಪಂಪಿನನ್ನು ತೆರಿಪಾಯರೆ ಈ ಕ್ಷೇತ್ರದ ಆಡಳಿತ ಸಮಿತಿಯ ಅಧ್ಯಕ್ಷರಾದ ನಿರಂತರವಾದ ಈ ಕ್ಷೇತ್ರದ ಅಭಿವೃದ್ಧಿಗೆ ಪುಣೆಯಿನಾರು ಅವರಿಗೆ ಸ್ವಾಗತದ ಗೌರವಲು ನಮ್ಮ ಊರ್ದ ಉಳ್ಳಾಲ್ದಿ ಒಡತಿ ಉಳ್ಳಾಲ್ದಿ ಅಪ್ಪೇನು ಮನಸ ಸ್ಮರಣೆ ಮಲ್ತೊಂದು ಗ್ರಾಮದ ಉಭಯ ದೈವಲು ರಡ್ಡು ಕಣ್ಣೆತ್ತಲ ಕೆತ್ತನದ ಮಲ್ರಾಯ ಧೂಮಾವತಿ ಧರ್ಮ ದೈವಗಳು ಪರಿವಾರ ದೈವಗಳು ಅವೇ ರೀತಿ ಈ ಕ್ಷೇತ್ರದ ಅಧಿದೇವತೆ ಕಲ್ಲುರ್ಟಿ ಕಲ್ಕುಡ ಪರಿವಾರ ಸತ್ತೂರು ಮೊಕ್ಲಿನ ಮಾತ ಸ್ಮರಣೆ ಮಲ್ತೊಂದು ಈ ಶುಭ ಸಂದರ್ಭವು ಸೇರ್ದಿನಂಚಿನ ಮಾತ ಗಣ್ಯರಿನ ಅದು ಸಾಮಾನ್ಯ ಮಾತೇರಿನ ಯಾನು ಈ ಪೊತ್ತುಡು ಮನಸ್ಸು ಗುಡಲ್ದಿಂಜಿನ ನೆಟ್ಟು ಸಂತೋಷಡು ಸ್ವಾಗತ ಮಲ್ತೊಂದು ಈ ಕ್ಷೇತ್ರದ ಬಗ್ಗೆ ಎಂಕ ತೆರಿನಂಚಿನ ಒಂಜಿ ರಡ್ಡಿಯನ್ನು ಅನಿಸಿಕೆಯನ್ನು ಪನೋಡು ಪಣದಿಯಾನು ನಿಖಲನ ಎದುರುಂತದೆ ಬಂದುಳೆ ತಲಪಾಡಿ ಗ್ರಾಮದ ಪಿಲಿಕೂರು ಪನ್ಪುಣ ಈ ಪ್ರದೇಶ ಬಹಳ ಅನಾದಿ ಕಾಲೋಡ್ದಲ ಈ ದೈವಲ್ನ ಸಾನ್ನಿಧ್ಯ ಎಂಚ ಬೈದಿನದ ಮನ್ಪದ ಬಗ್ಗೆ ಎಂಕ್ಲಿಗೆ ಹೆಚ್ಚಿಗೆ ಪಣಿನ ತೆರಿಯಂದು ಆಂಡ ಎನ್ನ ಪ್ರಾಯದ ನೆಟ್ಟು ಇತಿ ಮಿತಿಟ್ಟು ಒಂಜಿ 55 ವರ್ಷದ ಒಂಜಿ ಎಂಕ ತೂತಿನ ಒಂಜಿ ನೆನಪು ಪನೋಡ್ನ ಆಂಡ ಈ ಪ್ರದೇಶ ಒಂಜಿ ಕಾಡ್ದ ಲೆಕ್ಕೆತ್ತನ ಪ್ರದೇಶ ಯಾನು ಎಲ್ಲಿ ಒಪ್ಪುನಗ ಈ ದೈವಸ್ಥಾನ ಒಂಜಿ ಕೇವಲ ಒಂಜಿ ಮುಳಿ ಹುಲ್ಲುದ ಒಂಜಿ ಎಲ್ಲೆ ಮಾಡು ಐತ ಅಡಿಟ್ಟು ರಡ್ಡು ಗೋಳಿದ ಮರ ಎದುರುಡ್ದು ಒಂಜಿ ಪಿರಾಡ್ದೊಂಜಿ ಐತ ಮಧ್ಯಭಾಗೋಡು ಇತ್ತಿನಂಚಿನ ಒಂಜಿ ಎಲ್ಲೆ ಒಂಜಿ ಸುತ್ತ ನಾನಾ ಥರದ ಮರಗಳು ಕಾಯರದ ಮರದ ಬತ್ತನ ರೆಂಜದ ಮರದ ಬತ್ತಿನ ಇನ್ನೊಂಜಿ ವನ ಪ್ರದೇಶದ ಲೆಕ್ಕ ಇತ್ತಂಡು ಎಂಕ್ಲ ಹಿರಿಯಾಕಲು ಎಂಕ್ಲ ನೇಲ ಮೇರಿತೇರಿ ಮುಂಡಕ್ಕಿಲ್ಲದ ಬಣ್ದು ಆರು ಗಡ್ಡೆ ಅನುಭವದಾರು ಆರು ಬಣ್ಣ ಅಂತೀರಿ ಈ ಪ್ರದೇಶ ಪಿಲಿಕೂರು ಮನ್ಪ ಬುಧಾರು ಬರಿಯರೆ ಕಾರಣ ಎಂಚಿನ ಪಣ್ಣಂಡ ಒಂದು ಒಂಜಿ ಕಾಡು ಪ್ರದೇಶ ಮುಲ್ಪ ಪಿಲಿಕುಲು ಆ ಕಾಲೋಡು ಇತ್ತಾಗೆ ಈ ಕಾಲೋಡು ಮುಲ್ಪ ಕೊಂಡಾಣದಂಚಿನ ಧರ್ಮದೈವನ ಸ್ಥಾನ ಪಿಲಿಚಾಮುಂಡಿ ದೇವಿ ಇತ್ತನಂಚಿನ ಕ್ಷೇತ್ರ ಈ ಪಿಲಿಕುಲ್ನ ಆವಾಸ ಸ್ಥಾನದ ಮುಲ್ಪ ಸಂಚಾರ ಇತ್ತಂಡು ಮುಲ್ಪಡ್ದಿಂಚಿಗ ಆಮೇಲೆ
ಉದ್ಯಾವರ ಮಂಜೇಶ್ವರ ಆ ಸೈಡ್ಗೆ ಪೋಪುನಂಜಿ ಸವಾರಿ ಇತ್ತಿನ ಈ ಪ್ರದೇಶಡು ಅಂಚ ಅದು ಮುಲ್ಪ ಪಿಲಿಕುಲು ಪಗೆಳೆಲ್ಲ ನೆಲೆಸೊಂದು ಇತ್ತ ಅಂತ ಪನ್ಪೊಂಜಿ ಪೇಂದು ನೆನಪು ಎಂಕೊಂಡು ಆಂಡ ಧರ್ಮ ದೈವಗಳ ಸಾನ್ನಿಧ್ಯೋಡು ಈ ಕ್ಷೇತ್ರ ಒವೇ ಒಂಜಿ ತರತ ಏರಿಗಳ ತೊಂದರೆ ಆವಂದೆ ಈ ಕ್ಷೇತ್ರ ಬುಳೆದು ಬೈದಿಡು ಬಂದುಳೆ ಈ ಕ್ಷೇತ್ರದ ವಿಶೇಷತೆ ದಾದ ಬಂಡ ಕಲ್ಲೊಟ್ಟಿಕಲ್ ಕೂಡ ದೈವಡು ಎಂಕಲ್ನ ಹಿರಿಯರನ್ನ ಕಾಲೊಡ್ದಿಂಚ ಮುಲ್ಪದ ಜವಾಬ್ದಾರಿ ಎಂಕಲ್ನ ಇಲ್ಲಡೆಗಿತ್ತನ್ನು ಪನಿಯರೆ ಯಾನ್ ಬಹಳ ಸಂತೋಷ ಪಡೆಪೆ ಈ ಕ್ಷೇತ್ರಡು ಅಗೆಲು ಸೇವೆ ದುಮ್ಮುಡ್ದಿಂಚೆಲ್ಲ ನಡತೊಂದು ಬೈದಿನಿ ಐಕೆ ಒಂಜಿ ಮೂಲೆ ಆದಿಗೆ ಎಡ್ತನಕಲು ಎಂಕಲ್ನೇ ಒಂಜಿ ಪರಿಸರಡು ಎಂಕಲ್ನ ಜಾಗೆಡೆ ಇತ್ತೊಂದು ಐತ ಸೇವೆ ಎಲ್ಲ ಮಲ್ತೊಂತನಕಲು ಹಿರಿಯರಾಯನಂಚಿನ ಅಂತಮೂಲ್ಯ ತೋಮಮೂಲ್ಯ ಅನ್ನೋನಕಲು ಆಮೆ ಮಗಿತ್ತೇರು ಅಕ್ಕಲು ಇಡೀ ಗ್ರಾಮಡು ಸಂಚಾರ ಮಲ್ತದೆ ಇಲ್ಲ ಹಿಡ್ದು ಅಗೆಲ್ನ ಕಲೆಕ್ಟ್ ಮಲ್ತದೆ ಮುಲ್ಪ ಮಾಡ್ತದೆ ಐಕೆ ಮಧ್ಯಾಹ್ನದ ಹೊರತುಗು ಅಗೆಲ್ ಮಲ್ತದೆ ತಂದಿನ ಪಟ್ಟೊಂದುತ್ತೇರು ಈ ಕ್ಷೇತ್ರಡು ಅವೊಂದು ವಿಶೇಷತೆ ದಾದ ಬಂಡ ಮೂಲು ಒವ್ವೇ ಥರದ ಬೇತೆ ಎಂದು ಇಜ್ಜಿ ಖಾಲಿ ಆ ಒಂಜಿ ಕೋರಿದ ಕಜಿಪುಲ ಖಾಲಿ ಪೊಡಿ ನುಪ್ಪುಲ ಬೇತೆ ಒಂಜಿ ಸಾರ ಹೊಡೆದು ಮೂವಾಡು ದಾಲ ಇಜ್ಜಿ ಅವು ವಿಶೇಷತೆ ಬತ್ತಿನಕ್ಲೆಗೆ ಒವ್ಲ ಅಗತ್ಯ ಇಜ್ಜಿ ಐನು ಉಣೋಡು ನಾಡ ಬೇತೆ ದಾಲ ಬಡ್ಚಾಕ್ಲಿಕ್ಕೆ ಅವೇ ಯಾವೊಂದುತ್ತಾನೆ ಅಂಚಿನ ಒಂಜಿ ಸುಮಧುರ ವಾಯಿನ ಅಂಚಿನ ಒಂಜಿ ಭೋಜನದ ವ್ಯವಸ್ಥೆ ಆ ಒಂದುತ್ತಾನೆ ಹೆಚ್ಚಿಗೆ ದಾಲಕ್ಕೆ ಬಾಡ್ಯರಜ್ಜಿ ಖಾಲಿ ಪುಳಿ ಎಂದು ಮುಂಚಿ ಉಪ್ಪು ಈತೆ ತಂದು ದಾಲ ಸಂಬಾರ ಸಾಮಾನು ದಾಲಜ್ಜಿ ಆಂಡಲ ಈ ಪ್ರದೇಶ ನಂಕ್ಲೆಗೆ ಮಾಂಸಾಹಾರಿ ಆದ ನಂಗೆ ಬನ್ನೋಡು ನಾಂಡ ಘಮ ಘಮ ಬತ್ತೊಂತಾರೆ ಈ ಊರು 4 ಮೀಟ್ಲ ಅಂಚನೆ ಈ ರೀತಿ ನಡತೊಂದು ಬತ್ತಿನ ಕ್ಷೇತ್ರ ಎಂಕಲ್ನ ಅಮ್ಮೆರ್ನ ನೇಲಂಬೆರ್ನ ದಿನೋಡ್ದು ಬೊಕ್ಕ ಎಂಕುಲು ಎಲ್ಲಿ ಪುನಗನೆ ಅಕಲು ದಿವಂಗತರ ಅದು ಪುನಃ ಹೊರತುಡು ಎಂಕಲ್ನ ಎನ್ನ ಹಿರಿಯಣ್ಣೆ ಆದ ಅಂಚಿನ ಮೋನಪ್ಪ ಗೆಲ್ಲೇರು ಈ ಕ್ಷೇತ್ರವು ತನ್ನ ತನು ಮನ ಧನ ಪನ್ಪೊಂಡ ರೀತಿಡು ಸಂಪೂರ್ಣ ಅರ್ಪಣೆ ಮಲ್ತನಾರು ಎಂಕಲ್ನ ಹಿರಿಯಣ್ಣೆ ಆರು ಈ ಕ್ಷೇತ್ರದ ಬಗ್ಗೆ ಅಪಾರವಾದ ಒಂದು ಗೌರವ ಭಕ್ತಿ ಇತ್ತನರಿಗೆ ಏತು ಕಷ್ಟ ಆಂಡಲ ಈ ಕ್ಷೇತ್ರದ ಬಗ್ಗೆ ಒಂದು ಅಜೀರ್ಣಾವಸ್ಥೆಯಲ್ಲಿ ಇತ್ತಂಡಲ್ಲ ಗ್ರಾಮದ ಕ್ಲೀನ್ ಮಾತಲ್ಲಿ ಎತ್ತೊಂದು ಈ ಕ್ಷೇತ್ರವನ್ನು 1957 ಇಸ್ಬಿಡು ಒಂಜಿ ಓಡಬಾರ್ದು ಕಟ್ಟೋಡು ಐದು ಬೊಕ್ಕ ನಮ್ಮ ವಾ ಕೆಲಸತ್ತು ನಾನು ಪನ್ಪದ್ದು ಒಂಜಿ ನಿರ್ಧಾರದ ಎತ್ತೊಂದು ಒಂಜಿ ಸುಸಜ್ಜಿತವಾದ ಆ ಕಾಲೋಡು ಗಡ್ಡ ರೀತಿಯಲ್ಲಿ ತೋಜಿನಂಚಿನ ಒಂಜಿ ಗುಡಿ ನಿರ್ಮಾಣ ಆಂಡು ಈ ಕಾಲಗಾನಗ ಸಾಧಾರಣ ಹೆಚ್ಚು ಕಡಿಮೆ 50 ವರ್ಷದಲ್ಲ ಮಿತ್ತಾಂಡು ಇತ್ತೆ ಮುಲ್ಪ ಎಂಜಿನ ಪಂಡ ಒಂಜಿ ಉದಲದ ಉಪದ್ರ ದಯಬಂಡ ಮರತ್ತ ಸಾನ್ನಿಧ್ಯೋಡು ಇತ್ತಿನೆಡ್ದಾದು ಪ್ರತಿದಿನ ಎಟ್ಲ ಉದಲ್ ಒಂಜಿ ಸರ್ತಿ ಆಗೇಲಾದ್ಬೋದು ಪಿರ ಬನ್ನಗ ಆ ಜಾಗ ಎಡ್ತಂದು ಮಾತ ಉದಾಟ ದಿಂಜಿದ ಮುಚ್ಚೊಂದುತ್ತಾನೆ ಗೋಡೆ ಪೂರ ಮುಂಚೆ ಬರೋಂದುತ್ತಾನೆ ಇಂಚಿನ ಸಂದರ್ಭವನ್ನು ತೂದು ನಂಗೆ ಕೈಪಾಡ್ರೆ ಸಮಯ ಬೈದಿಜಿ ಈ ಕಾಲಗಾನಗ 6ನ ದಿನ ಆದ್ಕೊಂಡ್ಲ 6ನ ಒಂಜಿ ಕನಸುತ್ತಂಡು ಈ ಕ್ಷೇತ್ರವನ್ನು ಒಂಜಿ ಎಡ್ಡೆ ರೀತಿಯಲ್ಲಿ ನಡಪಾವಡು ಬಂಡದನು ಆಂಡ 6ನ ದಿನಟವು ಕೈ ಎತ್ತಿಜಿ ಅವೇ ರೀತಿ ಈ ಕ್ಷೇತ್ರ ಹತ್ತಂದೆ ಅಲಂಕಾರ ಗುಡ್ಡೆ ಮಲರಾಯ ಧೂಮಾವತಿ ದೈವಲ್ನ ಪರಮ ಭಕ್ತೆಯರು ಯಾನ್ ಪಣಿಯರ ಹೆಮ್ಮೆ ಪಡೆಪೆ ತಲಪಾಡಿ ದೊಡ್ಡ ಮನೆ ಮುಂಡಪ್ಪ ಶೆಟ್ರನ ಆಡಳಿತದ ಅವಧಿಡು ಅತಿ ಹೆಚ್ಚು ಕಾಲ ಆಡಳಿತ ಮಾಡ್ತಾರೆ ಮುಂಡಪ್ಪ ಶೆಟ್ರು 6ನ ಒತ್ತುಗು ಬೆರಿಸಾದ ಜಾಗದ 14 ಜಾಗಡಿ ಎಂಕಲ ಒಂಜಿ ಸೇರ್ನಕಲು ಅದು ಇತ್ತಂಡಲ ಅಲ್ತ ಒವೇ ಒಂಜಿ ಆಗು ಹೋಗಲು ಇತ್ತಂಡಲ ಅಲ್ತ ವಾ ಕಾರ್ಯ ಇತ್ತಂಡಲ ಐನು ಸುರುಡ್ದು ಬತ್ತನ ಕಡೆ ಮುಟ್ಟಲು ಅಲ್ಪ ಇತ್ತದ ಐತೊಟ್ಟಿಗೆ ಇತ್ತೊಂದು ಐನು ಅನುಭವಿಸ್ತಾರು ಎನ್ನ ಅಣ್ಣೇರು 6ನ ನಿಷ್ಠೆ ಇಂಜಿನ ಪಂಡ ಹೆಚ್ಚಿನಕ್ಲೇ ಗೊತ್ತುಂಡು ರವೀಂದ್ರನಾಥ್ ಶೆಟ್ಟಿಯಲ್ಲಿ ಗೊತ್ತುಂಡು 6ನ ಆಡಳಿತ ಅವಧಿಡು ಇತ್ತೇರು 6 ಮಲರಾಯನ ಒಂಜಿ ಮಧ್ಯಾಹ್ನದ ಆವಾರ ಪಂಚಾಮೃತ ಆವಂದೆ 6 ಬಂಜಿಗ ಆಹಾರ ದೆತ್ತೊಂದು ಪಣಿಯರ ಹೆಮ್ಮೆ ಪಡೆಪೆ ಖಾಲಿ ನೀರು ಮಾತ್ರ ಬರೆದು ಹೋಗಿರು ಅವು ಹೊರತು 2 ಗಂಟೆ ಆವಡು 3 ಗಂಟೆ ಆವಡು 6 ಬಂಜಿಗೆ ಒಣಸಿದೆ ತೊಂದಿಜೀರು ಬಜಿ ಕಾರಡು ನಡತದ ಬೋದು ಆಲ್ಪಡ್ದ ದೈವಲ್ನ ಸೇವೆ ಆದು ಪೂರ ಆಯ್ನಟ್ಲ ಉಂತದ ಏನು ಮಾಡ್ತಾರೆ ಜೀವನದ ಉದ್ಯೋಗಗಳು ಮಲ್ತೇರಾರು ಅವೇ ರೀತಿ ಅವರಿಗೆ ಭಾರಿ ಮಲ್ಲ ಒಂಜಿ ಆಶೆ ಎತ್ತಂಡು ಎಂಕಲ ಹಿರಿಯಾಕಲ ದಿನೊಟ್ಲ ಈ ಎಂಕಲ ಇಲ್ಲಡು ಒಂಜಿ ಅಕ್ಲೆ ಒಂಜಿ ಕೊಂಡ ಬೇರೆ ಕೊರ್ತೇರಿಗೆ ಎಂಕಲ ಅಜ್ಜೇರ್ನ ಕಾಲೋಡು ನಂಗೆ ಅಂಚಿನ ಒಂಜಿ ಬೋಡಾಣದ ಆವಡಾಣದ ಮನ್ಪ ಒಂಜಿ ಆಶಾರನ ಬಾಯಿಡಿತ್ತಂಡು ಆಂಡ 6ನ ಜೀವನೋಡರಿಗೆ ಅವು ಕೈ ಕುಡ್ದು ಬತ್ತಿಜಿ 6 ಬಾಯಿ ಬಿಡ್ದು ಏನಡ ಪಂತನ ಒಂಜಿ ಪಾತ್ರ ಎಂಕಿ ಇನ್ನಿಲ ಸ್ಮರಣೆ ಆವೊಂದುಂಡು ಧರ್ಮ ದೈವಣ್ಣ ಅವರಿಗೆ ಏತ್ ಕಷ್ಟ ಆಂಡಲ 6ನ ನಿಷ್ಠೆಯನ್ನು ಬಡ್ತಿಜೇರು 6 ಈತ್ ಮಾತು ಕಷ್ಟ ಬತ್ತಂಡಲ 6 ಕೇಳುತ್ತೆ ಈತ್ ಮಾತನ ಮಲ್ಪರು ಇರಗೆ ಈ ನಮ್ಮದ ಒಂದು ಆಂಡಲ 6 ಎದೆಗೊಂದಿಜೇರು ಯಾನ್ ಪಡೆ ಒಂದು ಬೈದಿನಂದು ದಾಯಿ ಪಂಡ ಎನ್ನ ಪೂರ್ವಾರ್ಜಿತ ಕರ್ಮ ಯಾನ್ ತೆರಿದ ತೆರಿಯರಿಗೆ ಅನ್ಯಾಯ ಮಲ್ತು ಕೊಡು 6 ಜೀವನ ಆತ ಕಷ್ಟವನ್ನು ಅನುಭವಿಸ್ತೀರಿ ಅವು 6ನ ಸಾಂಸಾರಿಕ ವಿಷಯ ಒಪ್ಪಡು ಅಂಚ ಅದು ಪುನಗ 6ನ ಪ್ರೀತ್ಯರ್ಥವಾದ
ಆರ್ನ ನಾವು ಮನವ ಸಂಕಲ್ಪ ಈಡೇರೋಡು ಬಂಡಿದ ಎಂಕುಲು ಆರ್ನ ಒಪ್ಪ ಪುಟ್ಟನಕಲು ಮೆಗ್ಗಿ ತಂಗಡಿ ಬಲಿ ಮೆಗ್ಗಿನಕಲು ಮಾ ಸೇರೊಂದು ಆ ಧರ್ಮ ದೈವಳಿಗೂ ಒಂಜಿಕೊಂಡ ಪೇರು ಕೊರಡೆ ಎಂದು ಬಂದ್ಕೊಂಡು ಒಂಜಿ ಆರು ನಂದಿಗೆ ಮಾಡಿದದು ಅವು ಇಂಕ್ಲೆ ಕೈಗೊಳ್ಳಾದ ಕೊರಿಯರು ಆರ್ನ ಒಂಜಿ ಆಶೆ ಈಡೇರ್ಲೆಕ್ಕ ಆದಿತ್ತದು. ಎರಡನೇದಾದ ಈ ಕ್ಷೇತ್ರ ನಮ್ಮ ಇಲ್ಲರಿದ್ದು ಮಲ್ಲ ಜವಾಬ್ದಾರಿ ಮುಲ್ತ ಪಂಚಪರ್ವ ಹೂ ಇತ್ತಂಡಲ್ಲ ನಮ್ಮನೆ ಮಲ್ಪೊಡು ಚೌತಿ ಪರ್ಬಾದುಪ್ಪು ಬಾಕಿ ಸೇವೆ ಎಂಚಿನೆತ್ತಲ್ಲ ಇಂಕುದು ಮುಂತುದ ಐತ ಭಂಡಾರದ ಪೆಟ್ಟಿಗೆ ಮತ್ತೊಂದು ಭತ್ತದ ಮುಲ್ಪದ ಇದು ಪ್ರಾರ್ಥನೆ ಮಲ್ತದ್ದು ಮಾತೆಗಳ ಪ್ರಸಾದ ಕೊರ್ಮ ವ್ಯವಸ್ಥೆ ನೆಕ್ಕೆ ಆರ್ನ ಒಂಜಿ ಆಶೆ ಇತ್ತನು ಅವೇ ರೀತಿ ಇನಿಕ್ಕಾಗದ ದಿನಕ್ಕೂ ಅವಲ ಒಂದು ಆರ್ನ ಆಶೆ ಈಡೇರ್ನ ಪಣಿಯರೆ ಅಂತ ಭಾರಿ ಸಂತೋಷ ಪಡೆಯೊಂದುಲ್ಲೆ ಬಂದುಳೆ. ಈ ಕ್ಷೇತ್ರದ ಅಭಿವೃದ್ಧಿಗೆ ಎಂಕಲ್ನ ಒಟ್ಟಿಗೆ ಇಂದಿನ ಪೂರ ಅಧ್ಯಯನ ಮಲ್ತನಾರು ಸನ್ಮಾನ್ಯ ವೇದಮೂರ್ತಿ ಬಾಲಕೃಷ್ಣ ಭಟ್ರು ಆರ್ನ ಹಿರಿಯರ ದಿನೋಡು ದಿಂಚಾಗಲ ಈ ಕ್ಷೇತ್ರಡು ಒವೇ ಒಂಜಿ ಕಾರ್ಯಕ್ರಮ ಆವಡ್ಲ ಸೋಣ ಬಾಕಿಲ್ ತೆಪ್ಪನ ಸಂಕ್ರಾಂತಿ ದಾನಿ ಅಣ್ಣೇರ್ನ ಇಲ್ಲಾಳದ ಜೋಡಾಗಿಯಲು ಸುರೂ ದೇವರಿಗೆ ಸೇವೆ ಸಂದಾಯ ತಾವೊಂದುಂಡು ಈ ಕ್ಷೇತ್ರಡು ಆರ್ನ ಅಮ್ಮೇರ್ನ ರಾಮಣ್ಣ ಭಟ್ರ ದಿನೋಡು ದಿಂಚಾಗ ಬತ್ತನ ಈ ಕ್ಷೇತ್ರಕ್ಕೆ ದಾನೆ ಹೆಂಚಿನ ಆವಡ್ದು ತಂಡಲ್ಲ ಆರು ಭತ್ತದ ಮೂಲ ಆಪನಂಚಿನ ಪಂಚಪರ್ವ ಚೌತಿ ಪರ್ವ ಹೆಂಚಿನ ಆರ್ನ ಮಾರ್ಗದರ್ಶನ ಆರ್ನ ಜೀವನದ ಕೊನೆ ಅವಧಿ ಇಡ್ಲಾರೆ ಎಂಕ್ಲ ಪಂತಿರೆ ಕಿಲ್ಲರೆ ಮಾತಾ ಅಭಿವೃದ್ಧಿ ಅಣ್ಣ ನಮ್ಮ ಗ್ರಾಮಡು ಧರ್ಮ ಕಲ್ಲುಟಿ ಕಲ್ಕೊಡ ಸತ್ಯೋಲ್ನ ಒಂಜಿ ಕೆಲಸ ಒಂಜಿ ಬಾಕಿ ಇವರಿದ ಒಂಜಿ ಆವಡಾಣದ ಪನ್ಪಣೆ ಎಂಕ್ಲೆ ನೆನಪು ಪುಟ್ಟಾದು ಬರ್ತೀರಿ ಇನಿಗಾನಗ ಆರ್ನ ಸಂಸಾರ ಗಣೇಶ್ ಭಟ್ರು ಪ್ರಾಯೋಡ್ ಎಲ್ಲಿಯಾರ ಅಣ್ಣ ಆರ್ನ ಅಣ್ಣಂದಿರು ರಾಮಚಂದ್ರ ಭಟ್ಟರು ಬತ್ತನ ಪ್ರತಿವರಿಲ್ಲ ನೆತ್ತ ಬಗ್ಗೆಡು ಅಕ್ಲು ಭಾರಿ ವಿಶೇಷ ಕಾಳ ಇದೆತ್ತೊಂದು ಈಡೆ ಬತ್ತೇರ ನಾಡ ಮುಲ್ತ ಸೇವೆ ಮಲ್ತ ಪೋನಗ ಅಕ್ಲು ದೆತ್ತೊಂತನ ಆ ಒಂಜಿ ಇಲ್ಲಿ ಸಂಭಾವನೆಗ್ಲೆ ಕೊರ್ನು ನಾಡ ಐದು ದೆತ್ತ ಐಕ್ಲು ಸೇರಿಸಾದ ಡಬ್ಬಿಗೆ ಬಾಡು ನಂಚಿನ ಒಂಜಿ ಪರಿಪಾಠ ಆನಿರ್ದಿನಿ ಮುಟ್ಟಲ್ ಮಲ್ತದ ಬೈದ ನಂಚಿನ ಒಂಜಿ ಸಂಸಾರ ಅಕ್ಲು ಭಾಳ ಸಂತೋಷ ಆವನುಂಡು. ಈ ದಿನೊಟ್ಟು ಎಂಕ್ಲೆಗೆ ಸಂತೋಷ ಅವನು ಈ ಕೆಲಸ ಆವಡ್ನಾಡ ಒಂದು ಭಾರಿ ಮಲ್ಲ ಒಂಜಿ ಶ್ರೀರಾಮಚಂದ್ರ ದೇವರನ್ನ ಸೇತುವೆ ಕಟ್ನ ಲೆಕ್ಕನೇ ಇಂದೆಟ್ಟು ಕೈ ಜೋಡಿಸಾದನಕ್ಲು ನಮ್ಮ ಊರ್ದ ಪರ ಊರ್ದ ಮಹಾಬಂಧುಲು ಮಾತೆರ್ಲ ಉಳ್ಳೇ ಇಂದೆಟ್ಟು ಒರಿಯರಿನ ಕೊಡುಗೆ ಹೆಚ್ಚ ಕಡಿಮೆ ಅಂತ ಪಣಿಯರ್ದು ಆಲಜ್ಜಿ ಅಂಚ ಅದು ಪುನಗ ಮಲ್ಲ ದೇಣಿಗೆ ಕೊಡ್ತನಕ್ಲ ಉಳ್ಳೇರಿ ನಮ್ಮ ಯಾನು ಹೆಚ್ಚಿಗೆ ತೀರ್ನೇ ಆಯ್ತು ಓದನೇ ಇಲ್ಲತ್ತೆ ರಾಮಾಯಣ ಕಾಲೋಡು ಸೇತುವೆ ಆಡು ಹೂವೆ ಹೊಡ್ದು ರಾಮನ ಬಂಟೆ ಹನುಮಂತೆ ಅಂತ ಮನ್ಪಂಜಿ ಮಾತೆರೆಲ್ಲ ಗೊತ್ತುಂಡು ಐತ ಮಧ್ಯೋಡು ಹೆಚ್ಚು ಜನ ಇತ್ತೇನೆ ಮನ್ಪೆತ್ತ ಬಗ್ಗೆ ಲೆಕ್ಕ ನಂಗೆ ತಿಕ್ಕುಜಿ ಕಡೆಗೆ ತಿಕ್ಕಿದ್ರೆ ಎಂಚರ ಬಂಡ ಒಂಜಿ ಅಳಿಲು ಸೇವೆ ಅವು ಒಂಜಿ ಬತ್ತದ ಬಂತ್ರಲ್ಲ ಅವು ಉಂಡು ಐತ ಮಧ್ಯೋಡು ಎಂಚೆಂಚಿನಕ್ಲು ಬದ್ದು ಪುನಃ ಅವೇ ರೀತಿ ಈ ಕ್ಷೇತ್ರದ ಅಭಿವೃದ್ಧಿಗೆ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಊರ್ದ ಪರ ಊರ್ದ ಅನೇಕ ಹಿರಿಯರು ಅದು ಅಪ್ಪನಕಲು ಮಾತೆಲ್ಲ ಕೈ ಜೋಡಿಸಾದರು ಒರಿಯರೆಡ್ದು ಆಪನ ಕೆಲಸತ್ತು ಸನ್ಮಾನ್ಯ ಎಂ.ಬಿ. ಪುರಾಣಿಕರ ಬಗ್ಗೆ ನಾನು ಹೆಚ್ಚ ಪನ್ನೊಂದು ದಾಯ ಉಂಡಾರು ನಮ್ಮರಿ ದೂರದ ಕಾಪುದ ಮಜೂರದ ಅಂಚಿನ ಊರು ಇತ್ತೊಂದು ನಮ್ಮ ಕ್ಷೇತ್ರ ಇಡೀ ಆರು ಮಾಸ ಅಧ್ಯಯನ ಮಾಡ್ತಾರು ಆರ್ನ ಬಗ್ಗೆ ಆರು ಬರ್ತದೆ ಈ ಊರುಡೇ ಅರಿಗೆ ಒಂಜಿ ದೇವರನ್ನ ಒಂಜಿ ಅನುಗ್ರಹಡು ಮುಲ್ಪನಂತ ಬರೋಡು ನಾಡವು ನಮ್ಮೊಂಜಿ ಪೂರ್ವದ ಪುಣ್ಯ ಅಂತ ಪಣಿಯರಿ ಅಂತ ಇಡೀಗೆ ತೋಜುಡು ಆರು ಮಲ್ತ ನಂಚಿನ ಒಂಜಿ ಆರ್ನ ಜೀವಿತಾವಧಿ ಇಡೀ ತಲಪಾಡಿ ಗ್ರಾಮದ ಈ ಪಂಜಾಲದ ಪ್ರದೇಶಡು ಈತ ಭವ್ಯವಾಯಿನ ದಿವ್ಯವಾಯಿನ ಒಂಜಿ ಶಾಲಾ ಕಟ್ಟಡ ಬಂಡ ಒಂದು ಸಾಮಾನ್ಯದತ್ತು ದೇಶ ವಿದೇಶದ ವಿದ್ಯಾರ್ಥಿಗಳು ಕಲ್ತೊಂದುಲ್ಲೇರು ನಮ್ಮ ಯುವಕುಲ ಮಾತಂದಿಟ್ಟು ಎನ್ನ ಪುಲ್ಯಲ್ಲೇ ನಿಂಚೆ ನೆಟ್ಟೆ ಬಂದಂತೆ ಕಲ್ತನಾಕ್ಲುಳ್ಳೇರು ಆತ ಮಾತ್ರ ತಂದೆ ಗ್ರಾಮಡು ಒಂಜನೆ ಇಲ್ಲದು ದಾಯ ಬಂಡ ತುಮ್ಮದ ಕಾಲಡು ಕುಂಜಡಮೆ ಗುತ್ತು ಬಂಡ ಪಂಜಾಲದ ಗುತ್ತು ಆ ಇಲ್ಲಾಡು ಆ ಜಾಗೆ ಅನ್ಯಮತಿಯರ್ನ ಪಾಲಾದ ಪೋಂಡಲ ಎಂಕ್ಲು ಭಾರಿ ಬೇಸರ ಉಡುಪನ ಪೊರ್ತುಡ್ಲ ಕಡೆಗೆ ತಿರುಗಿದು ಬತ್ತದು ಆರ್ನ ಕೈಗೆ ಬತ್ತದು ಹೊಡೆದು ಸೇರ್ನವು ಅಂಚಿನ ಜಾಗೆಡು ಇನ್ನು ಭವ್ಯ ಭಾರಿ ಒಂಜಿ ಪೊರ್ಲದ ಒಂಜಿ ಆರೋಗ್ಯ ಕೇಂದ್ರ ಅದೇ ಪನುಲೆ ಇಂಥ ಬಗ್ಗೆ ಯಾನು ಭಾರಿ ಸಂತೋಷ ಅವನುಂಡು ಒಂಜಿ ಮೇಡಿದ ವಿದ್ಯಾದಾನ ಒಂಜಿ ಮೇಡಿದ ಆರೋಗ್ಯದಾನ ಅವೇ ರೀತಿ ನಮ್ಮ ಧಾರ್ಮಿಕ ಚಟುವಟಿಕೆ ಎಂಕ್ಲೆಕ್ಕಂತ ನಮಗೆ ಸಾಮಾನ್ಯ ಜನಕ್ಕಲ್ಲ ಪೋದಾಡ ಪಾತ್ರ ಈ ಕ್ಷೇತ್ರಕ್ಕೆ ಇರು ಬರ್ತದೆ ಆರ್ನ ಒಂಜಿ ಕೊಡುಗೆ ಪಣ್ಣಕ್ಕೆ ಪ್ರೀತಿ ಸಂತೋಷ ಬರ್ತದೆ ಎಂಕ್ಲೆಗೆ ಒಂಜಿ ಬೆನ್ನೆಲುಬು ಲೆಕ್ಕ ಉಂಟದು ಬರ್ತದೆ ಆರು ಬತ್ತನ ಎಂಕ್ಲೆ ಒಂಜಿ ಆನೆ ಬಲ ಬತ್ತಲೆಕ್ಕ ಆತಂದು ಜೀರ್ಣೋದ್ಧಾರ ಸಮಿತಿ ಇತ್ತೊಂದು ಆರ್ನ ಕೊಡುಗಿನ ಕೊರ್ದು ಕೊರ್ಪ ಒಂದು ಆರ್ನ ಸಮಯ ಕೊರ್ದು ಎಂಕ್ಲೆನು ಪ್ರೋತ್ಸಾಹ ಮಲ್ತೊಂದುಳ್ಳೇರು ಅರಿಗೆ ಎಂಕುಲು ಅಭಾರಿ ಆದುಲ್ಲ ಬಂದುಳೆ ಉರಿಯ ಅಂದ ಉರಿ ಅತ್ತಂದು ಪನ್ಪುಜಿ ಈ ಕ್ಷೇತ್ರದ ಅಭಿವೃದ್ಧಿಗೆ ತನು ಮನ ಧನ ಕೊರ್ನಂಚಿನ ನಿಕ್ಲೇನು ಮಾತಿರಲಿ ಅಂತ ನೆನೆತೊಂದು ಎಂಕ್ಲೇಡ್ದ ಆಪುನಂಚಿನ ಸೇವೆ ಎಂಕುಲು ಸಂದಾಯದ ಮಲ್ತದ ಆತ ಮಾತ್ರತ್ತು ಈ ಪ್ರದೇಶೋಡು ನಂಗೆ ಯಾನೊಂದು ಪಣಿಯರ ಹೆಮ್ಮೆ ಪಡೆಪೆ ನೆತ್ತನೇ ಆಯ್ನೊಂದು ಸ್ವಂತ ಜಾಗಜ್ಜಾಡು ಆಂಚಿನ ಕಾಲೋಡು ಈ ಪ್ರದೇಶೋಡು ಅಕುಲ ಮುಂಡಪ್ಪ ಸಾಲಿಯಾನ್ ಆರ್ನ ಅಣ್ಣೆ ಸೇಸಪ್ಪ ಸಾಲಿಯಾನ್ ಬಂದು ಅಕುಲು ಈ ಪ್ರದೇಶೋಡು ಈ ಜಾಗ ಹಿಡಿತೊಂದಿತ್ತು ಇತ್ತೇರಲ್ಲ ಈ ದೈವನ ಸಾನ್ನಿಧ್ಯೋಗ ಬಾಡದೊಂದು ಗೋಡಾಪನಂಚೆ ಅಮೂಲ್ಯವಾಯಿನ ಜಾಗಿನ ಅಕುಲು ಇಂಕ್ಲೆಗೆ ದಾನ ಮಾಡ್ತಿದ್ದೀರಿ ಗೋಡಾಪನಂಚೆ ಸೌಕರ್ಯ ಗೋಡಾಪನ ಸಾಲಿನ ಕೊಡ್ತೀರಿ
ಪ್ರತಿ ಒಂಜಿನ ಸಹಕಾರ ಎಂಕ್ಲೆಗ್ ಕೊಡ್ತೀರಿ. ಇನ್ನು ಯಾರು ಪ್ರಾಯದ ಇಡೀ ಎಲ್ಲನೂ ಪ್ರಾಯದಾರ ಅನಾರೋಗ್ಯ ಉಳ್ಳೇರು ಆಡಲು ಆರ್ಲ ಉಪಸ್ಥಿತಿಂಡು ಅಕ್ಕನ ಆ ಫ್ಯಾಮಿಲಿದ ಕುಟುಂಬದ ಆ ಕೊಡುಗೆ ನೀವು ಏಪಲ ಮರುಪುಲಕ್ಕೆ ಇಜ್ಜಿ ಅಕ್ಕಲಿಗೆ ಆ ಅಪ್ಪೆ ಕಲುರ್ತಿನ ಸಂಪೂರ್ಣ ಅನುಗ್ರಹ ಪಡು. ಅವೇ ರೀತಿಯಿಂದ ಒಟ್ಟಿಗೆ ಈ ಪ್ರದೇಶ ಉಡುತ್ತಿನಂಚಿನ ಕೆಲವೇ ಜನ ಎನ್ನ ಸಮಕಾಲೀನ ಇರುತ್ತೇವೆ. ಸನ್ಮಾನ್ಯ ಶ್ರೀ ಕೋಚಣ್ಣ ಗಟ್ಟಿಯರ ಸಂಸಾರ, ಅವೇ ರೀತಿ ಕೋಚಣ್ಣ ಶೆಟ್ರು ಮುತ್ತಣ್ಣ ಶೆಟ್ರು ನಕಲು, ಅವೇ ರೀತಿ ಅನೇಕ ಜನಕ್ಕೂ ಎಂಕಲೊಟ್ಟಿಗೆ ತಂದು ಇನಿ ಅಕಲು ಇಜ್ಜೆಡ್ಡಲ ಅಕ್ಕಲ ಸಂಸಾರದ ಕುಲ್ಲ ಮತ್ತೊಂದೆಟ್ಟು ಭಾಗಿಯಾದ ಈ ಕೆಲಸ ಈತ ಪೊರ್ಲಾವಡ್ನಾಡ ಅಕ್ಕಲ ಕೊಡುಗೆ ಮುಲ್ಪ ಅಪಾರ ಅನ್ಕೊಂಡ್ಪಣಿ ಅಂತ ಪಣಿಯರ ಸಂತೋಷ ಪಡೆಯುವುದಿಲ್ಲ. ಹೆಚ್ಚಿಗೆ ಅಂತ ಪಾತ್ರೆ ಹೋಗಿ ದಯಪಂಡ ಸಮಯದ ಅಭಾವ ಉಂಡು ಬೈದಿನಂತರ ಭಿನ್ನರು ಮಾತ್ರ ವೇದಿಕೆ ಉಳ್ಳೇರು. ಸನ್ಮಾನ್ಯ ಪುರಾಣಿಕರನ್ನ ಒಂಜಿ ಆರೋಗ್ಯ ಸಂತೋಷ ನಂಗೆ ಒಂಜಿ ವಿಷಯ ಜನ ಪಂಡ ಆರಿಡೆ ಬತ್ತಿ ನಡೆದು ಬೊಕ್ಕ ಆರೋಗ್ಯದಲ್ಲ ಬೇತೆ ಒಡ್ಚಿ ಆರು ಪ್ರೊಫೆಸರ್ ಆದಲ್ಲ ಆರು ಮಲ್ತನ ಸೇವೆನೆ ಮಲ್ತದ ಇಡೆ ಬತ್ತಿ ನಡೆದು ಬೊಕ್ಕ ಆರೋಗ್ಯ ಒಂಜಿ ಏಪನಿ ಡಾಕ್ಟರೇಟ್ ಪದವಿಲ ಬತ್ತನ ಬಂತು ಎಂಕ್ ಪಣಿಯರ ಭಾರಿ ಸಂತೋಷ ಪಡೆಯೋದಿಲ್ಲ ಪಂಡ ಎಂಕ್ಲೆಗೆ ಒಂಜಿ ಭಾರಿ ಹೆಮ್ಮೆ ಎಂಕಲ್ಲ ಬಂದುಳೆ ಬೊಕ್ಕ ಗಣೇಶ್ ಭಟ್ರನ ಬಗ್ಗೆ ಎಲ್ಲ ಯಾವನಿಕೆ ಪಣೋಡ್ದಿಜ್ಜಿ ಗಣೇಶ ಅಣ್ಣೀರು ತೋಜಿನ ಆರು ಮಲ್ತೊಂದು ಪೋಪೇರು ಪಂಪಣಕ್ಕೆ ಈ ಕ್ಷೇತ್ರಡು ಆರ್ನ ಪ್ರೋತ್ಸಾಹ ಎಂಕ್ಲೆಗೆ ಮಲ್ಲ ಆಯ್ನ ಪನ್ಪೂಜಿ ಇನ್ನಿತ ಪೂಜಾ ವಿಧಿದ್ದು ಬತ್ತನ ಅನ್ನ ಸಂತಾಪಣೆ ಹಿಡಿದು ಬತ್ತನ ಎಂಚಿನ ಎಂಕ್ಲೆ ಗೊತ್ತು ಯಾರು ಮಲ್ತೊಂದು ಹೋಗಿಲ್ಲ ಎಂಕ್ಲೆ ದಾನಿಗಳು ಈರೇ ಪನ್ಪುಣ ದೃಷ್ಟಿ ಆರಂಭಿಸಿ ಮಾಡ್ತಾ ಇದ್ರು. ಅನೇಕ ದಾನಿಗಳು ಒರಿ ಇರುತ್ತೆ ಎಲೆ ಮರೆ ಕಾಯ್ದೆಲಕ್ಕೆ ಇರ್ತದೆ. ರಾಮನವರ ರೈತನ ಕೊಡುಗೆ ಒವ್ವೇ ಒಂದು ಪೂಜಾರಿಗೆ ಬಯಸಂದೆ ದೇವರಿಗೆ ಹೆಂಚಿನ ಕೊಡ್ತೀರ, ದೈವಸ್ಥಾನಕ್ಕೆ ಹೆಂಚಿನ ಆರ್ನ ಜೀವನ ಕೊಡ್ತೀರ, ಆರ್ನ ತೀರ್ಥ ರೂಪೇರ್ನ ಆ ಒಂದು ಕೊಡುಗೆ ಈ ಗ್ರಾಮಕ್ಕೆ ಅಪಾರವಾದ ಉಂಡು ಬಂದ್ಪೇಣಿ ಅಂತಂದರೆ ನೆನಪು ಮಲ್ಪಡ ಹಾಕೋದು. ಯಾನು ಶಾಲೆಗೆ ಹೆಚ್ಚಬಹುದು ಓದಿದಿನ ಎತ್ತು ವಿದ್ಯೆ ಕಲ್ತಿದಿನ ಎತ್ತು ಯಾನು ಹೆಣ್ಮನೆ ಕ್ಲಾಸ್ ಉಟ್ಕೊಂಡೇ ಎಂಕಲ್ನ ಕಲ್ಪವನ ಜನ ಅಮ್ಮೇರು ತೀರ್ಪಲ್ಲ ಅಣ್ಣನ ನೇತೃತ್ವಡು ಎಂಕಲು ಬೆಳೆದು ಬರ್ತನಕು ಎಂಕಲ ಹಿರಿ ಅಣ್ಣೆ ಆದಿತ್ತಾರ ಇಡೀ ಸಂಸಾರದಿಂದ ಮಲ್ತನಾರ ಎಂಕಲೇನು ಮಾತಾ ಅಂತೇಳಿ ಇನಿ ಆರ್ನ ಆತ್ಮಗೂ ಸಂಪೂರ್ಣ ತೃಪ್ತಿ ಯಾವ್ದು ಬಂದ್ಕೊಂಡು ಪಾತ್ರೆ ಕಂಡೊಂದು ನಿಕ್ಲೆ ಮಾತ್ರೆಗಳ ಕೈ ಮುಗಿದು ಜನರಟ್ಟು ಪಾತ್ರೆ ಬಂತ शत्रुबुद्धि विनाशाय दीपज्योतिर्नमोस्तुते दीपज्योतिर्नमोस्तुते शुभं कुरु त्वं कल्याणम् आरोग्यं धनसम्पदः ವಿಶೇಷವಾದ ಎಂಕುಲು ಈ ಜಾಗಗೆ ತಲುಪಾಡ್ದಪ್ಪನ ಜಾಗ್ರದಾಕಲು ಬತ್ತದು ಸೇವೆ ಮಲ್ಪನ ಒಟ್ಟಿಗೆ ಎಂಕಲ್ನ ಹಿರಿಯರನ್ನ ಕಾಲಡ ದಿಂಚಿ ಎಂಕಲ್ನ ಮನೆತನಕ್ಕೂ ಈ ಬಾಕಲ್ ದೆಪ್ಪಣ ಜಿತ್ನ ಸಂಕ್ರಾಂತಿದ ಪರ್ವಕಾರಡು ಜೋಡೆಗೆಲ್ನ ಆ ಸ್ವೀಕಾರ ಮಾಡ್ನ ಜಿತ್ನ ಸತ್ಯುಲ್ ನಕ್ಷತ್ರೋಡು ಎಂಕುಲು ಆ ಸತ್ಕರ್ಮ ಭಾಗ್ಯಾಪಣ ಜಿತ್ನ ಮಲ್ಲ ಯೋಗ ಯಾನೆಕಡು ಪಂಡೆ ಎಂಚಿನ ಕೇಂಡಗ ನಮ್ಮಾತ ಭಾಗ್ಯವಂತರು ನನವರಿಜ್ಜಿನ್ ದಾಯಕೆಂಡ 15ನೇ ಇಸಬಿಡು ನಮ್ಮ ಆ ತಲ್ಪಾಡ್ದಪ್ಪನ ಬ್ರಹ್ಮಕಲಶವನ್ನು ಮಾಡ್ತಾ ಒಂದು 4 ವರ್ಷಕ್ಕೂ ದುಂಬು ಗ್ರಾಮದ ಧರ್ಮದೇವಳನ್ನ ಪೂರ್ಣ ಪ್ರಮಾಣದ ಬ್ರಹ್ಮಕಲಶವನ್ನು ಮಾಡ್ತಾ ಅಂಜನೆ ತಲ್ಪಾಡ್ದಪ್ಪಗೆ ಸಂಬಂಧಪಟ್ಟ ಜಿತ್ನ ಆ ರಕ್ತೀಶ್ವರಿನ ಜೀರ್ಣೋದ್ಧಾರಣ ಮಾಡ್ತಾ ಬನಗ ತಲ್ಪಾಡ್ದಪ್ಪಗೆ ಸಂಬಂಧಪಟ್ಟ ಜಿತ್ನ ಕಲ್ರುಟಿ ಕಲ್ಕೊಡನದ ಪೂರ್ಣ ಪ್ರಮಾಣದ ಬ್ರಹ್ಮಕಲಶ ಮಾಡ್ತಾ ಕರಿ ಕಾಲೋಡು ಬ್ರಹ್ಮರಥಲ್ಲ ಮಾಡ್ತಾ ಅವನಗ ನನ್ನ ದುಮ್ಮು ದಾಖಲೆಲ್ಲ ತಿಕ್ಕಿದ್ಜಿ ನನ್ನ ಬೊಕ್ಕ ದಾಖಲೆಗಿಂಚಿತ್ತ ಅವಕಾಶ ಸಿಕ್ಕಿದ್ಜಿ ನಮ್ಮ ಮಾತು ಭಾಗ್ಯವಂತೇರು ಪುಣ್ಯವಂತೇರು ತಲ್ಪಾಡ್ದವರು ಕಿನ್ನಿದ ಗ್ರಾಮ ಇಜ್ಜೇರು ಅವನಗ ಮಸ್ತ್ ನಂಗೆ ಆ ಯೋಗನ ದೇವರು ಕೊಡ್ತೇವೆ. ಐತೊಟ್ಟಿಗೆ ಆ ನಮ್ಮ ಧರ್ಮದೇವನ ಸಾನ್ನಿಧ್ಯ ಏತು ಉಂಡು ಪಣ್ಣಾಗ ಆ ಧರ್ಮದೇವಳು ಸಾನ್ನಿಧ್ಯ ಸಂಕೋಚ ಸ್ಥಿತಿರಿತ್ತೇರೆ ಪುರಾಣಿಕರಿಗೆ ಐದುಂಬೆ ನಮ್ಮ ವಿಶ್ವವಿದ್ಯಾಲಯ ಹಿಡಿದು ಗೌರವ ಡಾಕ್ಟರೇಟ್ ಪದೇದು ಆರು ಎದುರುಡೊಳ್ಳೇರಾರು ಆರಿಗೆ ಸುರುಟು ಆ ಧರ್ಮದೇವಳು ಅನುಗ್ರಹ ಮಲ್ತದ ಆತನ ಆ ಬ್ರಹ್ಮಕಲಶಾಪಣೆಗೆ ದುಂಬೆ ಆರಿಗೆ ಅಡ್ವಾನ್ಸ್ ಆದ ಅನುಗ್ರಹ ಮಲ್ತದ ಆತ ನಮ್ಮ ಸತ್ಯವಳು ಅಂಜಿತ್ನ ಕಾರ್ಮಿಕದ ಮಣ್ಣೆ
ಅಂಚನೆ ಆರೆಗೆ ಆ ತಲಪಾಡದಪ್ಪೆಲ್ಲ ಮಂಜನಾಡಿದ ಮಹಾವಿಷ್ಣು ದೇವರೆಲ್ಲ ನಲ್ಲಾತು ಆ ದೇವರನ್ನ ಸಮಾಜದ ಸೇವೆ ಮಾಡಿದ ಭಾಗ್ಯನ ಅನುಗ್ರಹಿಪಡ ಬಂದ್ಯಾನು ದೇವರ ಪ್ರಾರ್ಥನೆ ಮಾಡ್ತೇವೆ ಅಂಚನೆ ವಿಶೇಷವಾದ ನೆಕ್ಕಿ ದೇವನಾಗ ಹಿರಿಯರ ನಾಕುಲು ರಾಮಯ್ಯ ಕಿಲ್ಲೇರು ನಾರಾಯಣ ಕಿಲ್ಲೇರು ಮಾತ ಜಟ್ಟು ಜವಾಬ್ದಾರಿಗೆ ತೊಂದಿತ್ತಿರಡಲ್ಲ ಪ್ರದೀಪ್ ಕಿಲ್ಲೇರ್ಲ ಗಣೇಶ್ ಕಿಲ್ಲೆ ಮಿಕುಲು ಎದುರು ತಂದು ಈ ಪರಿಸರದಾಗಲ ಮಾತ ಜನಕುಲ್ನ ಭಕ್ತಿಯರ್ನ ಸಹಕಾರಡು ಬಾರಿ ಪೊರ್ಲುದ ನಮ್ಮ ರಡ್ಡು ಗ್ರಾಮದಾಗಲೆಂದಿ ಒಂದು ಆ ಪೊರ್ಲುದ ಆಲಯನ ನಿರ್ಮಾಣ ಮಾಡಿದ್ದು ಧರ್ಮದೀವನ ಸನ್ನಿಧಾನಗೂ ಸಮರ್ಪಣೆ ಮಾಡಿದ್ದೀರಿ ನೆಕ್ಕಿ ಏರು ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಸಹಕಾರ ಕೊಡ್ತೀರ ಮಕ್ಕಳಿಗೆ ಮಂತ ತಲಪಾಡದಪ್ಪೆ ಗ್ರಾಮದ ಸುತ್ತಳು ಈ ಮಣ್ಣದ ಧರ್ಮದೀವಳು ಹೆಡ್ಡೆ ಮಲ್ಪಡು ಬಂದು ಎಂಕ್ಲೆಗೆ ಈ ವೇದಿಕೆಯಲ್ಲಿ ಪಾತ್ರೆ ಅವಕಾಶ ಕೊಡಲಿಕ್ಕೆ ನಿಮಗೆ ಸೊಲ್ಮೆನ್ ಸಂದ ಒಂದು ಹೆಣ್ಣ ಪಾತ್ರೆ ದೇವರನ್ನ ಪಾದಕ್ಕೆ ಅರ್ಪಣೆ ಮಾಡ್ತಾರೆ ಒಂಜಿ ನಿಧಿ ತಿಗದು ಪಣಿಯರ ಸಂತೋಷ ಪಡೆಯುವುದಿಲ್ಲ ಕೋಡೆ ತಾನೇ ಇಡೆ ಬತ್ತದ ಬೋಯರು ನಮ್ಮ ಜನಪ್ರಿಯ ಶಾಸಕರಾಯ ಸನ್ಮಾನ್ಯ ಯುಟಿ ಖಾದರ್ ಎಂಕುಲು ಈ ಕೆಲಸ ಪತ್ತೋಡು ನಾಂಡ ನಂಗೆ ದಾನೆಳ್ಳದ ಹಿಡಿದು ಸಹಕಾರ ತಿಕ್ಕುವ ಅಂದ ಬಣ್ಣದ ಆಲೋಚನೆ ಮಲ್ತದು ಆರ್ನ ಕೈತಡೆ ಪೋನಾಗ ಆರು ಪಂಡೇರಿ ಈ ವರ್ಷದ ಮಾತ ಅನುದಾನಗಳು ಕಮ್ಮಿ ಒಂದು ಬೈದಿರಿ ಆಡಲ ಪ್ರಯತ್ನ ಮಲ್ತು ಕೊರಪೆ ಪಡೆದು ಎದುರುಡು ನಂಗೆ ಕೊಂಚ ಜಾಗೆ ಸ್ಥಳಾವಕಾಶ ಇರಬೋಡದು ಎದುರುದ ತೋಡು ಒಂಜಿ ದಿಂಜಾದು ಐಕೆ ಮೋರಿ ಬಾಡ್ದು ಐತ ಮಿತ್ತಿಗೆ ಒಂಜಿ ನಂಗೆ ಬಂತದ್ದು ಒಂಜಿ 5 ಸೆಂಟ್ಸ್ ಆತು ಜಾಗೆ ನಂಗೆ ದಿಕ್ಕುಲೆಕ್ಕ ಒಂಜಿ ಕೆಲಸ ಕಾಮಗಾರಿ ನಡತೊಂದುಂಡು ಐಕೆ ಸುಮಾರು ಒಂಜಿ 15 ಲಕ್ಷ ರೂಪಾಯಿದ ಕೊಡುಗೆ ಆರ್ನ ನೇತೃತ್ವಡು ನಂಗೆ ಬೈದಿನ ಪನಿಯರೆ ನಾನು ಭಾಳ ಸಂತೋಷ ಪಡೆಯೋದಿಲ್ಲ ಒಂಜಿ ಎರಡನೇದಾದ ತಲಪಾಡಿ ಗ್ರಾಮ ಪಂಚಾಯತ್ ಮಾಜಿ ಅಧ್ಯಕ್ಷರಾಯನಂಚಿನ ಸುರೇಶ್ ಆಳ್ವೇರ್ನ ಅವಧಿಡು ಈ ಕ್ಷೇತ್ರಗೂ ಒಂಜಿ 5 ಲಕ್ಷ ರೂಪಾಯಿ ಒಂಜಿ ಮುಜರಾಯಿ ಇಲಾಖೆದು ಅಪಗದ ಸಚಿವರಾಯನಂಚಿನ ಕೋಟ ಶ್ರೀನಿವಾಸ ಪೂಜಾರಿಯರ್ನ ಅನುದಾನಡು ಈ ಕ್ಷೇತ್ರಗೂ ಒಂಜಿ 15 ಲಕ್ಷ ರೂಪಾಯಿದ ವೆಚ್ಚಡು ಬರ್ಪ ಒಂಜಿ ರಸ್ತೆ ಭಾರಿ ಜೀರ್ಣಾವಸ್ಥೆ ಇಡುತ್ತದೆ ಐಕೆ ಸಂಪೂರ್ಣ ಇಡಮುಟ್ಲ ಕಾಂಕ್ರೀಟ್ ಕಾಮಗಾರಿ ಆಯ್ರಂಜಿ ಸಹಕಾರ ತೆಗೆದ ಪಣಿಯರೆ ಭಾಳ ಸಂತೋಷ ಪಡೆಯೋದಿಲ್ಲ ದೈವಸ್ಥಾನಗೂ ಸುಮಾರು 13 ಸೆಂಟ್ಸ್ ಆದ ಜಾಗನು ಉದಾರವಾಗಿ ನಂಗೆ ದಾನ ರೂಪಡು ಸಂರಕ್ಷಿಸಿದ ಶ್ರೀ ಮುಂಡಪ್ಪ ಸಾಲ್ಯಾನ್ ಅಂಚನೆ ಆರ್ನ ಕುಟುಂಬಸ್ಥರೇನು ಮಾತೇರಿಲ್ಲ ಯಾನು ಈ ಸಂದರ್ಭದ ನನವರ ನೆನಪು ಮಲ್ತೊಂದು ಅಕ್ಲಿಗೆ ಆ ಸತ್ಯುಳ್ಳ ಅಕ್ಲಿಗೆ ಎಡ್ಡಾವಡಿ ಅಕ್ಲಿಗೆ ಈ ಜಾಗ ಅನುದಾನ ಕೊರ್ನೆಕ್ಕೆ ಐಕೆ 10 ಬಾಲ ಅಕ್ಲಿನ ಅಭಿವೃದ್ಧಿ ಮಲ್ತದ ಅಕ್ಲಿನ ನಡಪಾಡು ಪಡೆದು ಯಾನು ಪ್ರಾರ್ಥನೆ ಮಲ್ತೋನೆ ದೈವಸ್ಥಾನಕ್ಕೆ ಬೋಡಾಯಿನಂಚಿನ ಮರನು ನಂಗೆ ಭಾರಿ ಮಲ್ಲಂದಟ್ಟು ಶಿಲಾಮಯ ಗುಡಿಂದು ಪಂಡ ಪಾಷಾಣ ಮೂರ್ತಿ ಪಂಡ ಕಲ್ಲುಟಿ ಅಪ್ಪೆ ಕಲ್ಲಡೆ ಕಲ್ಲರಳಿ ಹೂವಾಗಿ ಇಂದು ಕವಿ ಪನ್ಲೆಕ್ಕನೆ ಇನಿ ಶಿಲಾಮಯವಾಯಿನಂಚಿನ ಗುಡಿನ ತೂನಗ ಎಲ್ಲಿ ಆಂಡಲ್ಲ ಭಾರಿ ಚೊಕ್ಕಾದು ಉಂಡು ಪನ್ಪೇರು 10 ಬಾಯಿಡಿ ಕೇನ್ನಾಗ ಎಂಕ್ಲೆ ಭಾಳ ಸಂತೋಷ ಆಗುಂಡು ಆ ಗುಡಿಗೆ ಅಣ್ಣೇರಿ ಉಳ್ಳೇರಿ ಗಣೇಶ ಅಣ್ಣೇರು ಆವಡು ರಾಮನವರೈಕ್ಲಾಡು ಅವೇ ರೀತಿಯ ಮಾತ ವೇದಿಕೆಡಿತನ ಗಣ್ಯರು ಮಾತೆಲ್ಲ ಕೈ ಜೋಡಿಸಾದೇರಿ ಇಂದೆತ್ತ ನೆಟ್ಟು ಪ್ರತಿಫಲವಾದ ಮಾತೆಲ್ಲ ಒಂದಂತೆ ಬೋರ್ದು ಆ ಶಿಲಾಮಯ ಗುಡಿನಿ ನಂಗೆ ಕೊಂಚ ಅರ್ಪಣೆ ಆಗ್ತದೆ ಇದಕ್ಕೆ ಬಾಡ ಮುಖ್ಯವಾಗಿ ಮರ ಜಾತಿ ಮರ ಅವಲ ಲಾಟ್ಪೋಟ್ ಮರ ಹತ್ತು ಭಾರಿ ಲಾಯಕದ ಮರವನ್ನು ನಂಗೆ ಒದಗಿ ಸಾಥ್ ಕೊಡ್ತೇನೆ ಮಾಜಿ ಆಡಳಿತ ಮುಖ್ಯಸ್ಥರಿಲ್ಲ ಅಂದು ಈ ಗ್ರಾಮದ ಸರ್ವತೋಮುಖ ಅಭಿವೃದ್ಧಿಗೆ ತನ್ನ ಜೀವನನೇ ಮುಡಿಪಾದೀನಂಚಿನ ಸನ್ಮಾನ್ಯ ಐತಪ್ಪ ರೈಕುಲನ ಸುಪುತ್ರಿ ರಾಮನವರ ರೈಕುಲು ಎಲ್ಲೇ ಪ್ರಾಡುತ್ತನಲ್ಲ ಒವ್ವೇ ಒಂಜಿ ಪ್ರಚಾರ ಬಯಸಂದೆ ಎಂಕ್ಲನ ಮನಸ್ಸು ಇಂಚ ದನಾಳ ಹೆಲ್ಪ್ ಮಲ್ಪಟ್ಟು ಪನ್ನಾಗ ಈಗ ಬೋಡಪ್ಪನ ಸಂಪೂರ್ಣ ಮರವನು ಎಂಕ್ಲೆಗೆ ಒದಗಿ ಸಾಥ್ ಕೊಡ್ತೀರಿ ಐನು ಎಂಕ್ಲು ಮರಪು ಲೆಕ್ಕಜ್ಜಿ ಅವೇ ರೀತಿ ಬೊಕ್ಕೊಂಜಿ ಮಲ್ಲ ಕೊಡುಗೆಂಚಿನ ಅಂತ ಪಂಡ ಇನಿ ಮರಡ ನಮ್ಮ ಕಣ್ಣೆದುರು ತೋಜೊಂದು ದೈವಸ್ಥಾನಗೂ ತೆನ್ಕಾಯಿ ಬಾಗೋಡು ಒಂಜಿ ಮೇಲ್ಛಾವಣೆಯನ್ನು ಒದಗಿ ಸಾಥ್ ಕೊಡ್ತೇರಿ ಸನ್ಮಾನ್ಯ ಶ್ರೀ ಕೃಷ್ಣ ಶೆಟ್ಟಿ ಕೆಳಗಿನ ಕೋಟೆಗಾರ ಗೊತ್ತು ಪನಿಯರೆ ಸಂತೋಷ ಪಡೆಯುವುದಿಲ್ಲ ಇದು ಭಾರಿ ಒಂಜಿ ಅವಶ್ಯವಾಯಿನ ಒಂದು ಕೆಲಸ ಎಂಕ್ಲೆಗೆ ದಾಯಪಂಡ ಮುಲ್ಪ ಇನಿ ವರ್ಷೋಡುವರ ಒಂಜಿ ಭಾರಿ ಮಲ್ಲ ಅಗೆಲು ಸೇವೆ ಹಾಕೊಂಡು ಹೆಚ್ಚು ಕಡಿಮೆ ಒಂಜಿ 500 ಅಗೆಲು ಮುಟ್ಟ ಎಲ್ಲ ಸಾಧ್ಯ ಉಂಟು ಮುಲ್ಪ ಕುಲ್ನ ಸ್ಥಳಾವಕಾಶ ಅಜ್ಜಿ ಬಳಸದ ವರ್ಷ ದಾಲ ಮಲ್ಪಲೆಕ್ಕಜ್ಜಿ ಐಕಿ ಬಾಳದ ಆರ್ತುಯರು ಸುರುಟಿ ಅಂಗ್ಲೊಂಜಿ 6ನ ಕಟ್ಟಿ ಒಂಜಿ ದ್ವಾರ ಮಲ್ಪವನಿ ಪಣದ ಒಂದು ಯೋಚನೆ ಇಡುತ್ತಾ ದ್ವಾರ ಹೊಡೆದಿಲ್ಲ ಇನ್ನಿಂದು ಭಾರಿ ಅವಶ್ಯಕತೆ ಉಂಟು ಅಂಚೆ ಅದು ಪುನಕ ಐನ ಪಂಡೆ ಕೂಡಲೇ ಮುರಣಿ ಅತ್ಯಲ್ಪ ಒಂಜಿ ವಾರದ ಉಲಾಯ್ಡು ಸ್ವತಃ ಉಂತುದು ಆ ಪೊರ್ಲುದ ಒಂಜಿ ನಂಗೆ ಕೊಂಚ ಒಂಜಿ ಸಭಾಗೃಹಂದೇ ಪನೋಳಿ ಒಂಚ ಮೀಟಿಂಗ್ ಮಲ್ಪೊಂಡ ಮಾತೆಗ್ಲ ಅನುಕೂಲ ಮಲ್ತು ಕೊಡ್ತೇರಿ ಅಂಚೆನೆ ಒರಿ ಅತ್ತು ಪ್ರತಿ ಒರಿ ಅನ್ನೋ ಶ್ರಮ ಉಂಡು ಪಂಡೊಂದು ಯಾನು
ಮಾತೆರೆಗಳ ಕೃತಜ್ಞತೆ ಸಲ್ಲಿಸಾದ ಜನರ ಪಾತ್ರ ಅರ್ಪಣೆ ಪ್ರದೀಪ್ ಕಿಲ್ಲೆ ಇಮೇರೆಡ್ದು ಶಾಲು ಪಾಡ್ದು ಸ್ಮಾಣಿಕೆ ಕೊಡ್ದು ಅರೇನು ಮೋಕೆಡು ಮಾತೆನಲ್ಲ ಪರವಾದ ಎದ್ಕೊಂಡುಲ್ಲ ಸೊಲ್ಮೇಲು ಪ್ರದೀಪ್ ಕಿಲ್ಲೆ ದುಂಬಗೆ ಅವಳು ರಾಜ್ಯದ ಅಧಿದೇವತೆ ಆರಾಧ್ಯ ಮಾತೆ ತಲಪಾಡಿದ ದುರ್ಗಾ ಪರಮೇಶ್ವರಿನ ಅಂಚನೆ ಈ ರಾಜ್ಯದ ರಾಜನ್ ದೈವಲೇನು ಮುಲ್ಪ ಆರಾಧನೆ ಮಲ್ಪನ ಧರ್ಮ ದೈವಲೇನು ಮನಸಾರ ಸ್ಮರಣೆ ಅಂತಂದು ಇಂಕೊಂಚ ಮಲ್ಲ ಜವಾಬ್ದಾರಿ ಕೊಡ್ತೇವೆ ಪುರಾಣಿಕರಿಗೆ ಗೌರವ ಡಾಕ್ಟರೇಟ್ ಮಂಗಳೂರು ವಿಶ್ವವಿದ್ಯಾನಿಲಯದ್ದು ಬೈದರು ಅದಕ್ಕೊಂಜಿ ಅಭಿನಂದನದ ನುಡಿ ಮಾಡೋದು ಒಂದು ಈ ಅಭಿನಂದನದ ನುಡಿ ಪನ್ನೋಡ್ನಾಡ ಯಾನೇನು ಇಂಚ ಪನ್ಪುಣಿಂದ ಇಂಕ್ ಆಲೋಚನೆ ಉಂಟಾಗ ಭಾರಿ ಕಷ್ಟ ದಯಪಣ್ಣನಾಡ ಕಡಲಿಗೊಂಜಿ ಉಪಮೆ ಕೊರೊಡ್ನಾಡ ಬೊಕೊಂಜಿ ಕಡಲು ಬೋಡು ಆಕಾಶಗೊಂಜಿ ಉದಾಹರಣೆ ಕೊರೊಡ್ಡ ಬೊಕೊಂಜಿ ಆಕಾಶ ಬೋಡು ಉದಾಹರಣೆ ಕೊರ್ರಬೇತೆ ಅವಳು ಅವಕಾಶನೇ ಇಜ್ಜಿ ಅಂಚಿನಾರು ಪುರಾಣಿಕರ ಬಗ್ಗೆ ಯಾನು ಪನ್ನೊಡೊಂದಿಜ್ಜಿ ತಲಪಾಡಿ ಗ್ರಾಮದಕ್ಲೆಗೆ ನಂಗೆ ಮಾತೆರೆಗಳ ಗೊತ್ತಿತ್ತು ನಾನು ಈ ಪ್ರದೇಶಡು ಒವೇ ಧಾರ್ಮಿಕ ಸಾಮಾಜಿಕ ಚಟುವಟಿಕೆ ತಂಡ ಐಟ್ ಪುರಾಣಿಕರ ಪಾತ್ರ ಉಂಟು ಪುರಾಣಿಕರನ್ನು ಅಭಿನಂದನೆ ಮನ್ಪೊಡ್ನಾಡ ಎಂಕ್ ಕಷ್ಟಾಪುರಿಂಚಿನೊಂದು ಪಂದು ವೇದಿಕೆ ಎಡುತ್ತಿನ ಡಾಕ್ಟರ್ ಏನು ಪನ್ಪುಡಿಂಚಿನವಂಡ 4 ಜನ ಕುರುಡರಿಗೆ ಒಂದು ಆನೆದ ಕೈ ತಲು ಉಂಟದು ಈ ಆನೆನ ಮುಟ್ಟುದು ನಿಕ್ಲ ಅನುಭವ ಪನ್ನೋಡು ಬಂಡೇರಿಗೆ ಒರಿ ಆಯ್ತಾ ಸೊಂಡಿಲನ್ನು ಮುಟ್ಟದ ಬಂಡೆಗೆ ಒಂದೊಂದು ಮಲ್ಲ ಪೈಪುದಲ್ಲೇ ಕಂಡು ಒಂದು ಒರಿ ಕಾರನ್ನು ಮುಟ್ಟದ ಬಂಡೆಗೆ ಒಂದೊಂದು ಮಲ್ಲ ಕಂಬದಲ್ಲೇ ಕಂಡು ಒಂದು ಉರಿ ಆಯ್ತಾ ಕೆಬಿನ ಮುಟ್ಟದ ಬಂಡೆಗೆ ಒಂದೊಂದು ತಡುಪದಲ್ಲೇ ಕಂಡು ಒಂದು ಉರಿ ಆಯ್ತಾ ಬೀಲೋಡು ಮುಟ್ಟದ ಬಂಡೆಗೆ ಒಂದೊಂದು ಬಲ್ಲದಲ್ಲೇ ಕಂಡು ಒಂದು ಅಂಚ ಪುರಾಣಿಕರಿನ ಅಭಿನಂದನ ನುಡಿ ಪನ್ನೋಡು ಯಾನೊಂಜಿ ಕುರುಡೇನಿ ದಯಪಣ್ಣದ ಪುರಾಣಿಕರನಂಚಿನ ಅಯೋಗ್ಯತವಂತನ ಅಭಿನಂದಿಸವನ ಸೌಭಾಗ್ಯ ತಿಕ್ಕದನೇ ಹೆಚ್ಚಿಗೆ ಪನ್ಪೆ ಏನು ಅವಕಾಶ ಮಂತ್ ಕೊರನ ಈ ಸಮಿತಿ ದಾಖಲೆಗೆನ್ನ ಗೌರವ ಸಲ್ಲಿಸುವ ಒಂದು ಪುರಾಣಿಕರನ ಬಗ್ಗೆ ರೆಡ್ಡು ಪಾತ್ರ ಇತ್ತೆ ಪ್ರಸ್ತಾಪ ದೂರದ ಉಡುಪಿದ ಕಾಪು ಪ್ರದೇಶದ ಮಾಜೂರದ ಒಂಜಿ ಮಧ್ಯಮ ವರ್ಗದ ಸುಸಂಸ್ಕೃತ ಕುಟುಂಬಡು ಪುಟ್ಟನಾರು ಪುರಾಣಿಕರು ಅಲ್ಪಾರ್ನ ಬಾಲ್ಯ ಜೀವನವನ್ನು ಕಳೆದು ಐದು ಪಕ್ಕ ನಮ್ಮ ಯೋಗನ ಭಾಗ್ಯಾನಂದ ಪನೋಲಿ ಮಂಗಳೂರದ ಕೆನರಾ ಕಾಲೇಜಿಡು ಆರು ಅಧ್ಯಾಪನ ವೃತ್ತಿಗೆ ಸೇರಿದು ಆರ್ನ ಮಂಗಳೂರನ್ನು ಆರ್ನ ಕೇಂದ್ರ ಸ್ಥಾನವನ್ನು ಮಂತೊಂಡಿರು ಆರು ಮೂಲತಃ ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ ಒಂದು ಸ್ವಯಂ ಸೇವಕ ಪರಿಹಾರವನ್ನು ಹೆಮ್ಮೆ ಪಡೆಪೆ ಸಂಘದ ಅನ್ಯಾನ್ಯ ಜವಾಬ್ದಾರಿಯನ್ನು ನಿರ್ವಹಿಸದು ಈ ಸಂದರ್ಭಡು ವಿಶ್ವ ಹಿಂದೂ ಪರಿಷತ್ತಿನ ಪ್ರಪಂಚದ ಮಲ್ಲ ಸಂಘಟನೆದ ನಮ್ಮ ರಾಜ್ಯದ ಅಧ್ಯಕ್ಷರು ಅಂಚಿನ ಪುರಾಣಿಕರು ಬೇತೆ ಬೇತೆ ಜವಾಬ್ದಾರಿಯನ್ನು ನಿರ್ವಹಿಸದು ನಮ್ಮ ಊರುಗದ ಭಾಗ್ಯಂಜಿನ ಬಣ್ಣದಂಡ ಆರು ತಲಪಾಡಿದಂಚಿನಂಜಿ ಪ್ರದೇಶನು ವಿಶ್ವದ ಭೂಪಟಡು ಗುರುತಿಸರೆ ಅರ್ನ ಕೊಡುಗೆ ಮಸ್ತುಂಡು ಮೂಲಂಜಿ ವಿದ್ಯಾ ಕೇಂದ್ರನು ಬುಕ್ಕೊಂಜಿ ಆಯುರ್ವೇದ ಆಸ್ಪತ್ರೆಯನ್ನು ನಿರ್ಮಾಣ ಮಂತಾರ್ನ ಮಿತ್ರನೊಟ್ಟಿಗೆ ಸೇರಿದು ನಿರ್ಮಾಣ ಮಂತದ್ದು ವಿಶ್ವದ ಭೂಪಟಡು ತಲಪಾಡಿದಂಚಿನ ಒಂಜಿ ಗ್ರಾಮನು ಗುರುತಿಸವನಂಚಿನ ಮಲ್ಲ ಕೆಲಸ ಬಂತಿರ ಅವು ನಮ್ಮ ಸೌಭಾಗ್ಯಂದೇ ಪನೋಡಿ ಅಂಚಿನ ಪುರಾಣಿಕರಿಗೆ ಇನಿ ಮಂಗಳೂರು ವಿಶ್ವವಿದ್ಯಾನಿಲಯ ಹಿಡಿದು ಗೌರವ ಡಾಕ್ಟರೇಟ್ ಆ ಒಂಜಿ ಪದವಿ ತಿಕ್ಕಿದ್ದೇನೆ ಇನಿ ಡಾಕ್ಟರೇಟ್ ಪದವಿ ತಿಕ್ಕೊಡುದಂಡ ಯಾನೇನು ಎಲ್ಲೇ ಮನ್ಪುಣೆ ಒಂಜಿ ಮಾರ್ಕೆಟ್ ಮಾರಾಟಕ್ಕೆ ತಿಕ್ಕೊಂಡು ಅಂಚಿನ ಸುತ್ತದಲ್ಲೇ ಇತ್ತಿನ ಅಂಡ ಪುರಾಣಿಕರು ವಾ ನೆಟ್ಲ ಏನು ಅಪೇಕ್ಷೆ ಪಡ್ತಾನ ಇನ್ನು ಒಂದು ವೇಳೆ ಆರ ಅಪೇಕ್ಷೆ ಅರ್ನ ಜೀವನಡು ಸಾಮಾಜಿಕ ಜೀವನಡು ಅಥವಾ ಇನ್ನಿತರ ಜೀವನಡು ಅಪೇಕ್ಷೆ ಪಡಪಡುಂಡ ಆರು ಲೋಕಸಭೆಗ ರಾಜ್ಯಸಭೆಗ ನಾಮಿನೇಟ್ ಆತೋಲಿ ಅಂದ್ರೆ ಅತನ ವಿಧಾನಸಭೆಗ ವಿಧಾನ ಪರಿಷತ್ತಿಗ ಆಯ್ತ ಉಲೈ ಪ್ರವೇಶವನ್ನು ಅರ್ಹತೆ ಇತ್ತಿನಾರು ಅಂಚಿನ ವೈಕ್ಲಾರು ಅಪೇಕ್ಷೆನೆ ಮಂತು ಈಗಿರಿ ಇನ್ನು ಯಾರೇನು ಮಂಗಳೂರು ವಿಶ್ವವಿದ್ಯಾನಿಲಯ ಗುರುತಿಸದನು ಡಾಕ್ಟರೇಟ್ ಪದವಿ ಪಡೆದಂಡ ಒಂಜಿ ಮಲ್ಲ ಸ್ಥಾನ ಓಡಿಮುಟ್ಟ ಬಂಡ ಪುರಾಣಿಕರನಂಚಿನಗಳಿಗೆ ಆ ಗೌರವ ಸ್ಥಾನವನ್ನು ಕೊರೆದು ಮಂಗಳೂರು ವಿಶ್ವವಿದ್ಯಾನಿಲಯ ಆಯ್ತು ಅಂತಸ್ತನ್ನು ಹೆಚ್ಚಿದಿಂದ ಪಡೆದು ಯಾನು ಈ ಸಂದರ್ಭ ಪನ್ನೀರ ಇಚ್ಛೆ ಪಡಬೆ ಅಂಚಿನ ಪುರಾಣಿಕರಿಗೆ ಗೌರವ ಡಾಕ್ಟರೇಟ್ ತಿಕ್ಕದಂಡ ಅವು ನಂಗೆ ಮಾತೆರೆಗಳ ಸಂತೋಷದ ವಿಷಯ
ಪುರಾಣಿಕರಿರ್ದು ನನಾತ್ ಈ ಸಮಾಜಡು ಎಡ್ಡೆ ಕಾರ್ಯಗಳು ಆವಡು ಅರಿದು ಈ ಸಮಾಜಗೂ ನನಾತ್ ಮಾರ್ಗದರ್ಶನ ತಿಕ್ಕಡು ಪಂಡದು ಆ ದೇವರಿಡ ಪ್ರಾರ್ಥನೆ ಮಂತೊಂದು ಏನ ರೆಡ್ಡು ಪಾತ್ರ ಉಂಟುವೆ ಜೈ ಭಾರತ್ ಮಾತಾ. ಇಂದು ಎಂಕ್ಲೆಗೆ ಬೇರೆ ಎಂಕೆಲ ಊರುಡಿತ್ತೊಂದು ಇದು ಶಾರದಾ ವಿದ್ಯಾಲಯದಂಚಿನ ಆ ಸಮೂಹ ಸಂಸ್ಥೆಲದ ಮೂಲಕ ಶಾರದಾ ಆಯುರ್ವೇದಿಕ್ ಆಸ್ಪತ್ರೆದ ಮೂಲಕ ವಿದ್ಯಾದಾನ ಕಡೆ ರಾಮಯ್ಯ ಕಿಲ್ಲರ್ ಬಂಡಿಲೆಕ್ಕನೆ ವಿದ್ಯಾದಾನ ಆರೋಗ್ಯದಾನದ ಸೇವೆದೊಟ್ಟಿಗೆ ಈ ಎಂಕೆಲ ಊರುಡಿತ್ತೊಂದು ಎಂಕೆಲ್ಲಾರೆ ಅದು ಈ ಪರಿಸರದ ಒವ್ವೇ ದೇವಸ್ಥಾನದ ಕ್ಷೇತ್ರಗಳಿಗೆ ಅಭಿವೃದ್ಧಿಗೆ ಮಲ್ಲ ಕೊಡುಗೆ ಕೊರೊಂದುಲ್ಲಾರು ಅಂಚಾದು ನಮ್ಮ ಊರುಡಿತ್ತೊಂದು ನಮ್ಮಾರೆ ಅದು ಈ ಕ್ಷೇತ್ರದ ಜೀರ್ಣೋದ್ಧಾರ ಸಮಿತಿದ ಅಧ್ಯಕ್ಷರಾದ ಈ ಮಂತಿನಂಚಿನ ಮಂತಿನಂಚಿನ ಬೇಲೆಗೆ ನಂಬಿಂಚಿ ನಂಬಿಂಚಿ ದೈವ ದೇವರು ಡಾಕ್ಟರ್ ರೂಪದ ಪ್ರತಿಫಲನೆ ಕೊಡ್ತೇವೆ. ಖಂಡಿತವಾದ ಕುಡ್ಲ ವಿಶ್ವವಿದ್ಯಾಲಯದಂಚಿನ ಅವರಿಗೆ ರಾಜ್ಯೋತ್ಸವದ ಪ್ರಶಸ್ತಿ ಬೈದನ್ನು ಬಂದರೆ ಈ ಸಂದರ್ಭ ನೆನಪು ಮಾಡ್ತಾರೆ ಹೆಮ್ಮೆ ಅವನುಂಡು. ಕುಡ್ಲ ವಿಶ್ವವಿದ್ಯಾಲಯದಂಚಿನ ವಿಶ್ವವಿದ್ಯಾಲಯದಲ್ಲಿ ಗೊರ್ಪಿನಂಚಿನ ಡಾಕ್ಟರೇಟ್ ಅವು ಮಲ್ಲ ಅರ್ಹತೆಯನ್ನು ಪಡೆಯ ನಾವು ಕರಿಸಾಲಡು ಪೂಜ್ಯ ಕಾವಂದೇರ್ನ ಧರ್ಮಪತ್ನಿ ಶ್ರೀಮತಿ ಹೇಮಾವತಿ ಹೆಗ್ಡೇರಿಗಳ ಈ ವಿಶ್ವವಿದ್ಯಾಲಯದ ಡಾಕ್ಟರೇಟ್ ತೆಗೆದು ಅಂಚಿತ್ತಿನ ಗೌರವದ ಡಾಕ್ಟರೇಟ್ ಕುಡ್ಲ ವಿಶ್ವವಿದ್ಯಾಲಯದವು ಅಂಚಿತ್ತಿನ ಗೌರವ ಡಾಕ್ಟರೇಟ್ ಪ್ರಶಸ್ತಿ ಪಡೆಯಿನಂಚಿನ ಪ್ರೊಫೆಸರ್ ಡಾಕ್ಟರ್ ಎಂ.ಬಿ. ಪುರಾಣಿಕ್ ಇವರಿಗೆ ನಮ್ಮ ಮಾತೆರ್ನಲ ಪರವಾದ ಉಡಲ್ದಿಂಜಿನ ಅಭಿನಂದನೆಗಳು ಮಾತ್ರ ಅಲ್ಲ ಅವರ ಜೋಡದ ತಾಟಿಮಟ್ಟದಾರಿಗೆ ಅಭಿನಂದನೆ, ನಮ್ಮ ಪ್ರೀತಿದ ಮೋಕ್ಷದ ಅಭಿನಂದನೆ ತೋಜಾವಡ್ ಮಾಡೋದಕ್ಕೆ ಏನೊಂದಿಲ್ಲ. ಈ ಪ್ರದೇಶದ ಇನ್ನಿತ ಈ ಕಲ್ಲುರ್ದಿ ಕಲ್ಕುಡ ದೈವಸ್ಥಾನದ ಆಡಳಿತ ಸಮಿತಿ ಅಂಚನೆ ಜೀರ್ಣೋದ್ಧಾರ ಸಮಿತಿಯ ಸರ್ವ ಸದಸ್ಯರಿಗಳ ಅವೇ ರೀತಿ ನಡೆ ವೈದ್ಯನ ಪೂರ ಭಕ್ತಾಭಿಮಾನಿಗಳ ಬಂದುಲೆ ನಮ್ಮ ಹಿಂದೂ ಧರ್ಮ ಪಂಪನ ನಂಬಿಕೆದ ಮಿತ್ತು ನಡ್ತೊಂದು ಬೈದಿನ ಅಂಚನೆಟ ಹತ್ರ ನಮ್ಮ ಓವೆಲ್ಲ ಮಲ್ಪನಾಡ ಪುರಾತ ಅಂಶ ನಮ್ಮ ಪಂಪ ದೇವರು ದೈವಲು ನಂದು ದೇವರನ ಅವತಾರನೇ ಈ ದೈವಲು ಅಂಚನೆಟ ಹತ್ರ ನಮ್ಮ ಇತ್ತ ಪ್ರತಿ ಒಂಜಿ ಕಾಲಘಟ್ಟೊಡಿತ ಎಡ್ಡೆ ಕಾಲಘಟ್ಟೊಡುಲ್ಲ ಎಕಡ್ತಾನೆ ಪನ್ನ ಲೆಕ್ಕನೆ ನಂಗೊಂಜಿ ಯೋಗ ಅಂದು ದಾಯ ಪನ್ನಗ ಈ ಒಂಜಿ 30-40 ವರ್ಷಡು ಹಲವು ದೇವಸ್ಥಾನ ಪುನರ್ ನಿರ್ಮಾಣ ಅದು ಬ್ರಹ್ಮಕಲಶ ಆದುಂಡು ಇದು ನಂಗೊಂಜಿ ಯೋಗ ನಮ್ಮ ಈ ಜನ್ರೇಷನ್ದಾಗಲೇ ಒಂಜಿ ಮಲ್ಲ ಒಂಜಿಂದು ನಮ್ಮ ಹಿರಿಯಗಳು ಕಟದ ವೈದ್ಯನ ಅಂಚಿನ ಈ ದೇವಸ್ಥಾನನು ಇತ್ತೆ ನಂಗೊಂಜಿ ಆ ಸಮಯಡು ಅವಧಿಡು ಒಂಜಿ ಪುನರ್ ನಿರ್ಮಾಣ ಮಲ್ಪರದಿಕ್ಕದುಂಡು ಅವೇ ರೀತಿ ಇನ್ನಿತ ಈ ಕಲ್ಲುಟಿ ದೈವಸ್ಥಾನ ಎಕಡ್ತಾನೆ ರಾಮೇ ಕಿಲ್ಲಿರ್ ತನ್ನ ಅಂತರ್ಯೊಡ್ದು ಕೆಲವು ಪುರ ಪಂಡೇರು ಪನ್ನಗ ವಾ ರೀತಿಡು ಆರ್ನ ಹಿರಿಯನಾರು ಒಂಜಿ ಸಂಕಲ್ಪ ಮಲ್ತೆರ ಅವೇನು ಇನ್ಯಾರು ಕೋಡಿ ಎತ್ತದ ಕೊಡ್ತಾರೆ ಅವು ಮಾತ್ರ ಅಕ್ಲುಂದತ್ತು ನಮ್ಮ ಅನ್ಬನೋಡು ಪೂರ ನೆಟ್ಟು ಬಣ್ಣಗ ಒರಿಯನ ಅಂದು ಹತ್ತು ಯಾನು ಎನ್ನ ಅಂದು ಅನ್ಪನ ಅಜ್ಜಿ ನಮ್ಮ ಅಂದ್ವನದು ಅಂಚೆ ಊರ್ದಕ್ಲು ಪೂರ ಸೇರೊಂದು ಅಕ್ಲಿನ ಪೂರ ಒಳಪಡಿಸೊಂದು ಈ ರಾಮಯ್ಯ ಕಿಲ್ಲೇರ್ನ ಸಂಸಾರ ಪೂರದ ಊರ್ದಕ್ಲಿಗೆ ಪ್ರತಿಯೊಂದನ್ನು ಕೊಡುಗೆಲ್ಲ ಆರು ತನ್ನ ಅಂತರ್ಯೋಡು ಪಂಡದ ಅಕ್ಲಿಗೆ ಕೃತಜ್ಞತೆಯನ್ನು ಸ್ವಲ್ಪ ನಿಜವಾದ ಮುಖ್ಯವಾದ ಓವಿಲ್ಲ ಮರಪರಬಲ್ಲಿ ನಮ್ಮ ಏರ್ಲ ಬೆರಿಸಾಯಂ ಕೊಂಡ ಅವಿನ ನಂಗೆ ಮರಪರಬಲ್ಲಿ ಅಂಚೆ ಆತರ ಅವಿನ ಮರ ತಂದ ಕುಡ ಬತ್ತದು ಅವೇನು ಅಕ್ಲಿಗೂ ಕೆಲವರಿಗೆ ಪೂರ ಸೊಲ್ಮೇನ ಸಂಧಿಸಾದಾರು ಮಲ್ತಿರು ಬಂದುಲೆ ನಮ್ಮ ಭಕ್ತಿ ಮಾರ್ಗಡು ಹೋನಾಗ ಭಕ್ತಿ ಮನ್ಪನ ನಮ್ಮ ಭಯವೇ ಭಕ್ತಿ ಮನ್ಪ ಆ ಭಕ್ತಿರ್ದು ಒಂಜಿ ಅದ್ಭುತವಾದ ಶಕ್ತಿ ಒಂಜಿ 10 ಜನ ಭಕ್ತಿ ಮಂತಿನ ಆ ಪ್ರದೇಶಡು ಒಂಜಿ ಅದ್ಭುತವಾದ ಶಕ್ತಿ ತಿಕ್ಕೊಂಡು ಆ ಅದ್ಭುತ ಶಕ್ತಿ ಇದ್ದೆ ನಮ್ಮ ಮುಕ್ತಿನ ಪಡೆಯನ್ನಿ ಅಂಚೆಟ ಹತ್ರ ನಮ್ಮ ಈ ಓವೇ ಒಂಜಿ ಭಕ್ತಿ ಮಾರ್ಗಡು ಹೋನಾಗ ನಮ್ಮ ಬಾಹ್ಯ ಶುದ್ಧಿಲ ಬೋಡು ಅಂತರ್ಯ ಶುದ್ಧಿಲ ಬೋಡು ಬಾಹ್ಯ ಶುದ್ಧಿ ಪಣ್ಣಾಗ ನಮ್ಮ ಎನ್ನೋನು ಅವರವರ ಬಾಹ್ಯ ಶುದ್ಧಿ ಪಣ್ಣದ ಆದ ಮೀದು ಪೊರ್ಲುಡು ಬರ್ಪುನಿ ಮಡಿ ಮೈಲಿಗೆದಲ್ಲ ಪತ್ತಂದ ಕೆಲವು ಪುರ ಒಂಜಿ ನಮ್ಮ ಒಂಜಿ ಆಚಾರ ವಿಚಾರ ಉಂಡು ಅವೇನು ಪತ್ತೊಂದು ಹೋಪುನ ಅಣ್ಣ ಅಂತರ್ಯ ಶುದ್ಧಿ ಮಣ್ಣದ ನಮ್ಮದು ಆದ ಅಂತರ್ಯ ಶುದ್ಧಿ ಬಣ್ಣಾಗ ಬೊಕ್ಕರಿಗೆ ನಮ್ಮ ಕೇಡುನು ಬಯಕಂದ್ರೆ ನಮ್ಮ ಆ ಒಂಜಿ ಧರ್ಮದ ಕೆಲಸವನ್ನು ಪೊರ್ಲುಡು ನಡಪೊಂದು ಪೋಂಡ ಖಂಡಿತವಾದ ನಂಗೆ ದೇವರು ಒಲಿಯೂರು ನೋಡ್ಲಿಕ್ಕೆ ದಾಲ ಒಂಜಿ ಸಂಶಯ ಇಜ್ಜಿ ಅಂಚೆ ಹತ್ರ ಇನ್ನಿತ ಈ ನೆಟ್ಟು ನಮ್ಮ ಪ್ರತಿ ಒಂಜಿ ವಿಷಯ ಇಡಲ್ಲ ಈ ಭಕ್ತಿ ಮಾರ್ಗೋಡು ಪೋನಾಗ ಅಂತೆರೆಲ್ಲ ఒక ಅಂಚನೆ ನಮ್ಮ ಬಾಹ್ಯ ಶುದ್ಧಿಲ್ಲದಿ ಒಂದು ಪೋಯಿ ದಾಯ ಬಣ್ಣಾಗ ದೇವರ ತೂಪನ್ಗೆ ಆಯ್ ವಾ ಇಲ್ಲರ್ದ ಬೈದೆ ಅತ್ತು ಏತು ಉತ್ಸವಲಿ ಉಂಡು ಏತು ಸಂಪತ್ತುಂಡು ಏತು ಭೂಮಿ ಮಲ್ದೇನು ಅಂದತ್ತು ದೇವರ ತೂಪನ ಆಯ್ನ ಅಂತರ್ಯನು ಅಂತರ್ಯನು ಶುದ್ಧಿ ದಿಯದು ಮಲ್ತದ ಅನ್ನೋದು ಖಂಡಿತವಾದ ದೇವರ ಒಳಿಯವರು ಮನ್ಪನಿಗೆ ದಾಲ ಒಂಜಿ ಸಂಶಯ ಇಜ್ಜಿ ಅವೇ ರೀತಿ ನಮ್ಮ ಇನ್ನಿತ್ತೆ ಮಸ್ತ್ ತೂಪ ಧರ್ಮ ಬಣ್ಣಾಗ ಅವು ಆ್ಯಕ್ಚುಲಿ ಮಸ್ಸರ್ದಿ 12
ಅವು ಬೋಧನೆಗಿತ್ತಿನ ಸತ್ತು ನಾನು ಧರ್ಮ ಪಂಡಗ ಅವು ಸಾಧನೆಗಿತ್ತಿನ ಇತ್ತ ನಮ್ಮ ಇತ್ತ ಬನ್ಪ ಈ ಕೆಲವು ಇತ್ತ ಮೇಲೆ ಎಂಬಿ ಪುರಾಣಿಕರು ಆ ರೀತಿಯ ಸಾಧನೆ ತನ್ನ ನೆಟ್ಟದ ಮಲ್ದಿರೋದು ಒಂದು ಜೀವನೋಡು ಪಂಡಗ ಈ ಜೀವನ ಬನ್ಪುನ ಸತ್ಯವಾದ ಬನ್ಪೆ ನಾಟಕ ಅನ್ನೊಂಜಿ ಜೀವನೋಡು ಒಂಜಿ ನಾಟಕ ಬಂದಾಗ ನಮ್ಮ ಜೀವನನೇ ಒಂಜಿ ನಾಟಕ ನಮ್ಮನ್ನು ದೇವರು ಒಂಜಿ ರೀತಿ ನಮ್ಮನ್ನು ಕಡಪುಡುವೇರು ಈ ಆರ್ವತ್ತಿ ಜೀವನ ಮಲ್ಪ ಈ ರೀತಿ ಜೀವನ ಮಲ್ಪುನು ಇನ್ನಿತ ಎಂಬಿ ಪುರಾಣಿಕರು ಮುಲ್ಪ ಈ ಪ್ರದೇಶಕ್ಕೆ ಬರ್ತದ ವಿದ್ಯಾಲಯ ಕಟ್ಟಿಯರು ಅವೇ ರೀತಿ ಆಸ್ಪತ್ರೆ ಕಟ್ಟಾಯರು ಇನ್ನು ಒಂಜಿ ಎಡ್ಡೆ ಅಂಚನೆಟ ಹತ್ರ ಈ ಧರ್ಮದ ನೆಟ್ಟು ನಮ್ಮ ನಡಪುನಾಗ ಪೊರ್ಲುಡೆ ಒಂಜಿ ಓವೇ ಒಂಜಿ ಮಲ್ಪಂದೆ ಓವೇ ನಮ್ಮ ಕೇಡನ್ನು ಬಯಸಂದೆ ಸತ್ಯ ಅಹಿಂಸೆ ಒಂದು ಈ ರೀತಿಯ ನಡವಳಿ ನಡತಂಪೋಂಡ ಖಂಡಿತವಾದ ಧರ್ಮಗೊಂಜಿ ಅರ್ಥ ಬರ್ಪಿಡಿಕದಾಲ ಸಂಶಯ ಇಜ್ಜಿ ಅವೇ ರೀತಿ ನಮ್ಮ ಈ ಜೀವನದ ನಾಟಗಳು ನಂಕ್ ನೆಕ್ ಮೌಲ್ಯ ಕಟ್ಟುನಿ ದೇವೇರು ಆಂಡ ಅವೇ ರೀತಿ ನಮ್ಮ ಒಂಜಿ ಕುಡೊಂಜಿ ನಾಟಕ ದೂಪ ಈ ನೆಟ್ಟು ಕಲೆ ತಂಜಿ ನಾಟಕ ಐಕ್ ಮೌಲ್ಯ ಕಟ್ಟುನಿ ನಿಕ್ಕುಲು ಪ್ರೇಕ್ಷಕರಿಗೆ ಆಂಡ ಈ ಜೀವನದ ನಾಟಕಕ್ಕೆ ನಂಕ್ ಮೌಲ್ಯ ಕಟ್ಟುನಿ ನಮ್ಮ ದೇವೇರು ಅಂಚನೆಟ ಹತ್ರ ನಮ್ಮ ಈ ಜೀವನ ಮಾರ್ಗಡು ಪೋನಗ ಎಡ್ಡೆ ರೀತಿದ ಧರ್ಮ ರೀತಿ ನಡ್ತಂದು ಪೋಯಿ ಅವೇ ರೀತಿ ಒಬೇ ಒಂಜಿ ದಾಲ ಒಂಜಿ ಬುಕ್ಕರಿಗೆ ಕೇಡು ಬಯಸಂದೆ ನಮ್ಮ ಪೊರ್ಲುಡೆ ನಮ್ಮ ಧರ್ಮನ ಅಳವಡಿಸೊಂದು ಪೋಯ್ದೊಂದೆ ಅನ್ಕೇನೊಂದು ಅವೇ ರೀತಿ ಇನ್ನಿತ ಒಂಜಿ ಭಾರಿ ಒಂದು ಸಂತೋಷ ಆಪುನ ದಾಯ ಪಣ್ಣಗ ಎಂಬಿ ಪುರಾಣಿಕರು ಎಂಕಲ್ನ ಅಜ್ಜರ್ನ ಜಾಗಿಗೆ ಬತ್ತದು ಒಂಜಿ ಎಡ್ಡೆ ರೀತಿದ ಶಾರದಾ ಆಸ್ಪತ್ರೆ ಕಟ್ಟದಾದಿರು ದಾಯ ಪಣ್ಣಗ ಒಂದು ಎಂಕ್ಲಿಗೆ ಒಂಜಿ ಗೌರವ ದೊಡ್ಡ ಮನೆಗೆ ಒಂಜಿ ದಾಯ ಪಣ್ಣಂದು ಎನ್ನ ಅಜ್ಜರ್ನ ಸುಬ್ಬಯ್ಯ ಮಾರ್ಲಿರ್ ನೊಂದಿತ್ತರು ಎನ್ನ ಅಜ್ಜಿನ ಫಲೆ ಮೆಗ್ಗಿ ಆಂಡ ಆರು ಕಟ್ಟದ ನಂತರ ಒಂಜಿ ಪಂಜಳದ ಇಲ್ಲಡು ಅವೇನು ಅನ್ಯಮತಿಯರಿಗೆ ಪೋಂಡಲ್ಲ ಅವೇನು ತನ್ನ ಒಂಜಿ ನೆಟ್ಟು ಅವೇನು ಹಿಂದೂ ಧರ್ಮದ ಒಂಜಿ ಚೌಕಟ್ಟು ಕೊನೋಡು ಅನ್ಪನ ಒಂಜಿ ಎಡ್ಡೆ ಉದ್ದೇಶದ ಇದು ಎಂಬಿ ಪುರಾಣಿಕರು ಅವೇನು ಕ್ರಯ ತಂದು ಆ ಜಾಗಿಡಿನ ಎಡ್ಡೆ ರೀತಿದ ಒಂಜಿ ಆಸ್ಪತ್ರೆ ಕಟ್ಟಾದುಲ್ಲೇರು ನಿಜವಾದ ನಂಗೆ ಊರ್ದಗ್ಲಿಗೆಲ್ಲ ಒಂಜಿ ಹೆಮ್ಮೆ ಅವೇ ರೀತಿ ಎಂಕ್ಲಿಗೆ ತಲಪಾಡಿ ದೊಡ್ಡ ಮನೆದಗ್ಲಿಗೆಲ್ಲ ಒಂಜಿ ಮಲ್ಲ ಗೌರವ ಅನ್ನೊಂದು ಇನ್ನೊಂದು ಆರೆಗೆ ಈ ಎನ್ನ ರೀತಿದ ಮುಖ್ಯವಾದ ಆ ಮುರಡಿ ಗೌರವ ಡಾಕ್ಟರೇಟ್ ಪಡೆದು ಬೈದರು ಆರೆಗೆ ಒಂಜಿ ಸೊಲ್ಮೆಲ್ಲ ಸಂದಾವನು ಅವೇ ರೀತಿ ನನ್ನ ಹೆಚ್ಚಿನ ಪಾತ್ರಂದ ನನ್ನದ ಈ ಆಪನ ಪೋಪನ ಮುಲ್ಪದ ಈ ಕಾರ್ಯಭಾಗಗಳು ಪೊರ್ಲುಡಿ ನಡ್ತಂದು ಬರಡು ಅವೇ ರೀತಿ ಈ ಕಲ್ಲು ಕೊಡ ದೇವಸ್ಥಾನದ ನನಲಾತು ನನ್ನ ಕಟ್ಟುನ ಮಲ್ಲ ಸಂಗತಿ ಇತ್ತು ಅವೇ ನಡಪೊಂದು ಓಪನ ಮಲ್ಲ ಸಂಗತಿ ದಾಯ ಪಣ್ಣಗ ಟೈಮ್ ಐಕು ಪರ್ವ ಕೊರ್ಪುನಾಡು ಪ್ರತಿ ಒಂಜೆಲ್ಲ ನಮ್ಮ ಪೊರ್ಲುಡು ನಡಪ ಒಂದು ಬರಡು ನಂದು ಯಾನ್ ಕೇರೊಂದು ಎನ್ನ ಈ ರಡ್ಡು ಪಾತ್ರೆನು ಮುಗಿಪಾವೆ ಜೈ ಹಿಂದ್. ವೇದಿಕೆಗೆ ಅತ್ಯಂತ ಗೌರವಡು ಅತ್ಯಂತ ಮೋಕೆಡೆ ಎದ್ಕೊಂಡಿಲ್ಲ ಅದನ್ನು ಗೌರವ ಅರ್ಪಣೆಗೆ ಅವಳು ಎದ್ಕೊಂಡು ಆತ್ಮೀಯ ಬಂಧುಲೆ ಎಕಡು ಪ್ರಾಸ್ತಾವಿಕ ಪಾತ್ರೆಗಳು ಪಂಡೇರು ಎತ್ತೆ ಈ ಕ್ಷೇತ್ರದ ಬೆಳೆಚಲ್ಗೆ ಜಾಗೇನು ಕೊರದು ಶ್ರೀಯುತ ಮುಂಡಪ್ಪ ಸಾಲ್ಯಾನ್ ಕಾರಣ ಇಲ್ಲದ ಸಹಕಾರ ಕೊರಿಯರು ಬಂಡದು ಅಂಜಾದು ಅರ್ನ ಬಗೆಟ್ ನನ್ನ ಪನ್ಪುನಂಚಿ ನಾವು ಮಾತೆರೆಲ್ಲ ಗೊತ್ತು ಈ ಕ್ಷೇತ್ರದ ಬೆಳೆಚಲ್ಡರ್ನ ಕೊಡುಗೆ ಮಲ್ಲ ಅಂದು ಅಂಚಿತ್ತಿನ ನೆಲ ಸಾನ್ನಿಧ್ಯನು ತಂಗಡಿಯಿಲೆ ದೈವಲೆಗೆ ಕೊಡ್ತೇರು ಅರೆಗೆ ಅಭಿನಂದನೆಗಳು ಇತ್ತೆ ಗೌರವಾರ್ಪಣೆ ವೇದಿಕೆ ಪುನಂಚಿನ ಮಾತ ಹಿರಿಯರು ಸೇರಿದು ಅರೇನು ಗೌರವಾರ್ಪಣೆ ಮಂದದು ಅರ್ನ ಈ ಕೊಡುಗೆ ಎಪ್ಪಲ ನಂಗೆ ನೆನ್ನೆಪ್ಪಡು ಉಪ್ಪುಳೆ ಕಾವಡು ಅರೆಗೆ ಆರು ನಂಬಿಂಚಿ ದೇವರು ನಮ್ಮ ನಂಬಿಂಚಿ ದೇವರು ಈ ಕ್ಷೇತ್ರದ ತಂಗಡಿ ದೈವಳು ನಿತ್ಯ ಅನುಗ್ರಹ ಮನ್ಪಡು ಬದುಕಡು ನನ್ನಲಾತ ನೆಮ್ಮದಿ ಶಾಂತಿನ ಒದಗಾವಡು ಅನ್ನ ಇಲ್ಲದಕ್ಲಿಗಿಲ್ಲ ಸುಖ ಶಾಂತಿ ನೆಮ್ಮದಿ ಆರೋಗ್ಯ ಭಾಗ್ಯ ಒದಗಾವಡು ಪಂಡದು ನಟ್ಟೊಂದು ಅರೆಗೆ ಮಾತೆರ್ನಲ ಪರವಾದ ಉಡಲ್ ನಿಂಜಿ ದಿನ ಮೋಕೆದ ಅಭಿಮಾನದ ಅಭಿನಂದನೆಗಳು ಮಾತೆರ್ಲವರ ಜೋಡದ ತಾಟಿಬಡುದರಿಗೆ ಅಭಿನಂದನೆ ಸಂದಾಗ ಈ ಕ್ಷೇತ್ರ ಈ ನೆಲ ಸಾನ್ನಿಧ್ಯಗೂ ಒಂದು ಜಾಗಿನ ಒದಗಾದ ಕೊರ್ನಾರು ಅಭಿನಂದನೆಗಳು ಸಂದಾಯನಾರು ಶ್ರೀಯುತ ರಾಜೇಶ್ ಮಂಜನಾಡಿ ಮೂಜಿ ಜನನ ವೇದಿಕೆಗಳೆತ್ತಂದುಳ್ಳೆ ವಾಸ್ತು ಶಿಲ್ಪಿಲು ಶ್ರೀಯುತ ರಾಧಾಕೃಷ್ಣ ಆಚಾರ್ಯ ಕುಂಜತ್ತೂರು ಕಪ್ಪು ಕಲ್ಲದ ಆಲಯದ ಶಿಲ್ಪಿಯಾದ ಸೇವೆ ಸಂದಾಯನಾರು ಶ್ರೀಯುತ ಅಣ್ಣಪ್ಪ ಅರೆಲ್ಲ ಅತ್ಯಂತ ಗೌರವದ ವೇದಿಕೆಗೆ ಎದ್ಕೊಂದುಳ್ಳೆ ಅಂಜನೆ ಕಾಷ್ಟ ಶಿಲ್ಪಿಯಾದ ಈ ಕ್ಷೇತ್ರಕ್ಕೂ ಸೇವೆ ಸಂದಾಯಿನಾರು ಶ್ರೀಯುತ ರಾಜೇಶ್ ಮಂಜನಾಡಿ ಅರೆಲ್ಲ ವೇದಿಕೆಗೆ ತಂದುಲೆ ಮೂಜಿ ಜನಗಳ ಕ್ಷೇತ್ರದ ಪರವಾದ ಅಭಿನಂದನೆ ಸಂದಾವೊಂದು ಮಾತಾ ಬಿನ್ನೆರ್ನಕಲು ಅಕ್ಲೆಗೆ ಅಭಿನಂದನೆದ ಗೌರವಾರ್ಪಣೆ ಮನ್ಪಡು ಬಣದಕ್ಕೆ ಏನಂದಿಲ್ಲ ಸುರುಕು ವಾಸ್ತು ಶಿಲ್ಪಿಯಾದ ಸೇವೆ ಸಂದಾಯಿನಾರು ಶ್ರೀಯುತ ರಾಧಾಕೃಷ್ಣ ಆಚಾರ್ಯ ಕುಂಜತ್ತೂರು ಅರೆಗೆ ಗೌರವಾರ್ಪಣೆ
ಐಕ್ ವಾಸ್ತುಶಿಲ್ಪಿಗಳ ಮಾರ್ಗದರ್ಶನ ಭಾರಿ ಅಗತ್ಯ ಉಂಟು. ಅಂಚಿನ ವಾಸ್ತುಶಿಲ್ಪಿಯಾದ ಈ ಕ್ಷೇತ್ರದ ಅಭಿವೃದ್ಧಿಗೆ ತನ್ನನೇ ಆಯ್ನ ಸೇವೆಯನ್ನು ಒದಗಾಯಿನಾರು ಶ್ರೀಯುತ ರಾಧಾಕೃಷ್ಣ ಆಚಾರ್ಯ ಕುಂಜತ್ತೂರು ಅವರಿಗೆ ಅಭಿನಂದನೆಗಳು. ವಿಶೇಷವಾದಿ నేను అక్కడ పంట మద్దతు పోయే దాదాకెన్నగా కొంచెం ఖుషిత విచాರ ತಲ್ಪಾಡ್ ದೇವರನ್ನ ಕೆಲಸ ಮಾಡ್ತೀನಿ ಇದು ಅಣ್ಣಪ್ಪ ಶಿಲ್ಪಿ ಅಂಚನೆ ರಾಜೇಶ್ ಅಣ್ಣೆ ಅಂಚನೆ ಅಲಂಕಾರ ಗುಡ್ಡದ ಕೆಲಸ ಮಾಡ್ತೀನಿ ಇದು ರಾಜೇಶ್ ಅಣ್ಣೆ ಅವೇ ಸಂಬಂಧಪಟ್ಟ ಚಿತ್ರ ಧರ್ಮದೇವನ ಕೆಲಸ ಮಾಡ್ತೀನಿ ಅಣ್ಣಪ್ಪಣ್ಣೆಲ ರಾಜೇಶ್ ಅಣ್ಣೆಲ ಮೆಕ್ಕಲ್ನ ಕೆಲಸ ಹೆಂಚಾಕಿ ಎನ್ನಗ ಎಂಕುಲು ತಲಪಾಡು ದೇವಸ್ಥಾನಕ್ಕೂ 4 ಗಂಟೆಗೆ ಪೂಜೆಗೆ ಹೋಗೋನಾಗ ಮೆಕ್ಕಲು ಮಾಡೋದು ಜಪ್ಪುಣಿ ಕಾಂಡ ಪಿರ 8 ಗಂಟೆಗೆ ಬರ್ತದೆ ಪಿರ ಇಡೀ ಬಗೆಯ ಕೆಲಸ ಮಾಡ್ತದೆ. ಆ ತಲಪಾಡು ದೇವಸ್ಥಾನ ಎನಮ್ಮ ತಿಂಗಳದ ಮಲ್ತಾರೆ ಅಲಂಕಾರ ಗುಡ್ಡಿನ 48 ದಿನ ಮಲ್ತಾರೆ ಸಾಧಾರಣ ಮಟ್ಟ ಚಿತ್ರ ಮನುಷ್ಯರು ಈ ಜಾಗಕ್ಕೆ ಬರ್ತದೆ. ಆ ಕಲ್ರೊಟ್ಟಿ ಕಲ್ಕುಡನ ಆ ಸೇವೆನೇ ಆ ಪ್ರಾಮಾಣಿಕವಾದ ಆ ಧರ್ಮದೇವಿಗಳ ಪ್ರೀತಿ ಅಪಲಾಗ ಮಾಡ್ತಿದ್ದಾರೆ. ಅಕ್ಕಳಿಗೆ ಆ ತಲಪಾಡದಪ್ಪೆ ಅಲಂಕಾರ ಸತ್ಯಗಳು ಈ ಮಣ್ಣದ ಧರ್ಮದೇವಳು ಶ್ರೇಯಸ್ಸನ್ನು ಮಲ್ಪಾಡು ಬಂದು ದೇವರ ಪರವಾದ ವೇದಮೂರ್ತಿ ಶ್ರೀ ಗಣೇಶ್ ಭಟ್ ಈ ಮೇಲೆ ಅಭಿನಂದನದ ಪಾತ್ರ ಪಂಡಿವಾಗ ನಮ್ಮ ಪನೋಡುಂದ ಅಜ್ಜಿ ಅಪ್ಪನ ಅನುಗ್ರಹ ಏಪಲ ಪಡಬಣ್ಣದಕ್ಕೆ ಏನಂದರೆ ಅಕ್ಲಿಗೆ ದುಂಬಗೆ ಶಿಲ್ಪಿ ಶ್ರೀಯುತ ಅಣ್ಣಪ್ಪ ಈ ಮೇರೆಗೆ ಗೌರವಾರ್ಪಣೆ ಮಾಡ್ಬಿಡು. ಕಪ್ಪು ಕಲ್ಲದ ಆಲಯದ ಶಿಲ್ಪಿಯಾದ ಸೇವೆ ಸಂದೈನಾರು ಅಣ್ಣೇರು ಪೊರ್ರೋಡೆ ಬಂಡೇರು ಅಕಲ್ನ ಬೇಲೆ ಹೆಂಚಾಂದು ಅಂಚಿತ್ತಿನ ಎಡ್ಡ ಬೇಲೆಯನ್ನು ಮಂತಿನಂಚಿನ ಶ್ರೀಯುತ ಅಣ್ಣಪ್ಪ ಈ ಮೇರೆಗೆ ಅಭಿನಂದನದ ಗೌರವಾರ್ಪಣೆ. ಶಾಲು ಮಾಲೆ ಸ್ಮರಣಿಕೆಯನ್ನು ಕೊಡ್ದು ಅಭಿನಂದನೆ ಮಾಡ್ಬೋದು. ಅಂಜನೆ ದುಂಬಗೆ ಕಾಷ್ಟ ಶಿಲ್ಪಿಯಾದ ಸೇವೆ ಸಂದಾಯಿನಾರು ಶ್ರೀಯುತ ರಾಜೇಶ್ ಮಂಜನಾಡಿ ಸುರು ಶಾಲು ಹಿಡಿದು ಪಕ್ಕ ಮಾಲೆ ಹಿಡಿದು ಪಕ್ಕ ಫಲವಸ್ತು ಹಿಡಿದು ಪಕ್ಕ ಸ್ಮರಣಿಕೆ ಕೊರಡು ಬಣ್ಣದಕ್ಕೆ ಏನೊಂದಿಲ್ಲ ಶಾಲು ಪಾಡ್ದು ಮಾಲೆ ಪಾಡ್ದು ಫಲವಸ್ತು ಕಾಣಿಕೆ ಕೊಡ್ದು ಐದು ಪಕ್ಕ ನೆಂಪುದ ಕಾಣಿಕೆ ಅದು ಆ ಸ್ಮರಣಿಕೆ ಮೂಜಿ ಜನಕಲ ನಮ್ಮ ಮಿಂಚಿ ಕ್ಷೇತ್ರದ ಆರಾಧ್ಯ ದೈವಲು ತಗೆ ತಂಗಡಿ ದೈವಲು ಶ್ರೀ ಕಲ್ಲುಟ್ಟಿ ಕಲ್ಕುಡ ಅಂಚನೆ ಸಾನ್ನಿಧ್ಯ ಉಡುಪುನಂಚಿನ ಶ್ರೀ ಗುಳಿಗ ದೈವ ಪರಿಸರದ ಮಾತ ದೈವ ದೇವರು ನಮ್ಮ ತಲಪಾಡಿದ ಅಪ್ಪೆ ಶ್ರೀ ದುರ್ಗಾ ಪರಮೇಶ್ವರಿ ಅಪ್ಪೆ ಮಾತ ದೈವ ದೇವರು ಅನುಗ್ರಹ ಕೊರಡು ಬಣ್ಣದು ಮಾತರೆಗಳ 3 ಜನಗಳ ಜೋರ್ದ ಅಭಿನಂದನೆದವರ ತಾಟಿ ಕೊಡ್ದು ಮೊಗಲ ಸೇವೆ ಇಂಚನೆ ಕ್ಷೇತ್ರಗಳಿಗೆ ಒದಗಿದು ಬರಡು ಬಣ್ಣೊಂದು ಅಕ್ಕಳಿಗೆ ಅಭಿನಂದನೆಗಳು. ಅರೆಗೆ ಅಕಡೆ ಗೌರವ ಡಾಕ್ಟರೇಟ್ಗೆ ಬರೋದು ಅಭಿನಂದನೆ ಸಂದಾಯ ಹಿಡಿದೋಕೆ ರಾಮ್ ಮನೋಹರ್ ರೈಕುಲು ದಯವಿಟ್ಟು ವೇದಿಕೆಗೆ ಬರಡು. ರಾಮ್ ಮನೋಹರ್ ರೈಕುಲು ವೇದಿಕೆಗೆ ಬರಡು. ಅರೆಗೊಂಜಿ ಗೌರವ ಅರ್ಪಣೆ ಮಾತೆಲ್ಲ ಒಂಜಿ ಜೋರ್ದ ತಾಟಿ ಬಟ್ಟುದಾರಿಗೆ ಅಭಿನಂದನೆ ಸಂದಾಲೆ ಶ್ರೀಯುತ ರಾಮ ಮನೋಹರ್ ರೈ ತಲಪಾಡಿ ದೊಡ್ಡ ಮನೆ. ಅವಳು ಅಧ್ಯಕ್ಷರನ್ನ ಇಟ್ಟುಕೊರ್ಲೆ ಪ್ರೊಫೆಸರ್ ಎಂ ಬಿ ಪುರಾಣಿಕರು ಅಂಜನೆ ವೇದಮೂರ್ತಿ ಶ್ರೀ ಗಣೇಶ್ ಭಟ್ರು ಅವರಿಗೆ ಶಾಲು ಪಾಡ್ದು ಸ್ಮರಣಿಕೆಯನ್ನು ಕೊಡ್ದು ಅವರಿಗೆ ಇನ್ನು ನಮ್ಮ ಒಂದು ಗೌರವಾರ್ಪಣೆ ಈ ಕ್ಷೇತ್ರಕ್ಕೂ ಕೊಡುಗೆ ಇಂಚಿತ್ತಿನ ಕೊಡುಗೆಯಲ್ಲಿ ಕೊರ್ಪಣಂಚಿನ ಶಕ್ತಿನೂ ಆ ದೈವ ದೇವರಿಗೆ ನಿತ್ಯಲ ಒದಗ ಬಣ್ಣದು ಅಭಿನಂದನೆ ಸಂದವುದಿಲ್ಲ. ದುಂಬಗ್ ಪ್ರಭಾಕರ್ ಶೆಟ್ಟಿ ಕಿನ್ನೆಗುತ್ತು ಅರೇನು ವೇದಿಕೆಗೆ ಆಹ್ವಾನ ಬಂದೋದಿಲ್ಲ. ಪ್ರಭಾಕರ್ ಶೆಟ್ಟಿ ಕಿನ್ನೆಗುತ್ತು ಅರೆಗೆಲ್ಲ ನಮ್ಮೊಂದು ಗೌರವಾರ್ಪಣೆ ಮಹಾಪೋಷಕರಾದ ಈ ಕ್ಷೇತ್ರದ ಬುಳಿಚಲಿಗೆ ಮಲ್ಲ ಕೊಡುಗೆ ಕೊರ್ನಾರು ಶ್ರೀಯುತ ಪ್ರಭಾಕರ್ ಶೆಟ್ಟಿ ಕಿನ್ನೆಗುತ್ತು ನಮ್ಮ ಕೈತಲ್ದ ಗುತ್ತು ಮನೆತನದಾರಾದು ಕುಡ್ಲಾಡು ಉದ್ಯಮಿಯಾದ ಇಂಜಿನ ಧಾರ್ಮಿಕ ಕ್ಷೇತ್ರದಲ್ಲಿ ಗೆಡ್ಡ ಸೇವೆ ಕೊರ್ಪಿನಾರು ಅರೆಗಳ ಮಲ್ಲ ಅಭಿನಂದನೆಗಳು. ಮಹಾಪೋಷಕರಾದ ಈ ಕ್ಷೇತ್ರಕ್ಕೂ ಮಲ್ಲ ರೀತಿಯ ಕೊಡುಗೆ ಕೊಡ್ತಾರೆ ಶ್ರೀಯುತ ಪ್ರಭಾಕರ್ ಶೆಟ್ಟಿ ಕಿನ್ನೆಗುತ್ತು ಸೋಲ್ಮೇಲು ಅಭಿನಂದನೆಗಳು. ದುಂಬಗ್ ಶ್ರೀ ಟಿ ರಾಮಯ್ಯ ಕಿಲ್ಲೆ ಈ ಕ್ಷೇತ್ರದ ಐದು ಬಗ್ಗ ರವಿ ಶೆಟ್ಟಿ ದೂರದ ಗುಜರಾತಲ್ಲಿ ಇತ್ತೊಂದು ಈ ಕ್ಷೇತ್ರದ ಬುಳೆಕೆಲ್ಗೆ ಮಲ್ಲ ರೀತಿಯ ಕೊಡುಗೆ ಕೊರ್ನಾರು ಶ್ರೀಯುತ ರವಿ ಶೆಟ್ಟಿ
ಗುಜರಾತ್ ತನ್ನಂಚಿನ ಸಮಾನ ಮನಸ್ಕರೆಯನ್ನು ಪೂರ ಒಟ್ಟು ಸೇರಾದು ಸಂಗ್ರಹ ಮಂತದು ಈ ಕ್ಷೇತ್ರದ ಬೆಳಚಲಿಗೆ ಮಲ್ಲ ಕೊಡುಗೆ ಕೊಡ್ತಾರೆ. ಅರ್ನ ಪರವಾದ ಅರ್ನ ಧರ್ಮಪತ್ನಿ ಶ್ರೀಮತಿ ಪುಷ್ಪಾ ಶೆಟ್ಟಿ ಈ ಮೇಲೆ ಬತ್ತದ ಗೌರವದ ಅಭಿನಂದನೆಯನ್ನು ಸ್ವೀಕಾರ ಮಾಡ್ಕೊಡು. ಶ್ರೀಮತಿ ಪುಷ್ಪಾ ಶೆಟ್ಟಿ ಗುಜರಾತ್ ಮರಿಯಣ್ಣನ ಪಾಲ್ದಾಗಲು ಕೊಂಡಾಣ ಮರಿಯಣ್ಣನ ಪಾಲ್ದಾಗಲು ಅದು ಈ ಕ್ಷೇತ್ರಕ್ಕೂ ಮಲ್ಲ ರೀತಿಯ ಕೊಡುಗೆ. ಶ್ರೀಯುತ ರವಿ ಶೆಟ್ಟರು ದೂರದ ಗುಜರಾತ್ ಇತನಲ್ಲ ತನ್ನ ಊರ್ದ ಈ ಕ್ಷೇತ್ರ ಬೆಳಗೊಡು ಪಂಡದು ತನ್ನಂಚಿನ ಸಮಾನ ಮನಸ್ಕರ ಕೊಡುಗೆಯನ್ನು ಸಂಗ್ರಹಿಸಾದು ಈ ಕ್ಷೇತ್ರದ ಕೊಡುಗೆಗೆ ಮಲ್ಲ ರೀತಿಯ ಸಹಾಯ ಕೊಡ್ತಾರೆ. ಅರ್ನ ಪರವಾದ ಅರ್ನ ಧರ್ಮಪತ್ನಿ ಶ್ರೀಮತಿ ಪುಷ್ಪಾ ಶೆಟ್ಟಿ ಗುಜರಾತ್ ಈ ಮೇರೆಗೆ ಗೌರವ ಅರ್ಪಣೆ ಕ್ಷೇತ್ರದ ಹುಟ್ಟಿದ್ದು. ಶ್ರೀ ಡಿ ರಾಮಯ್ಯ ಕಿಲ್ಲೆರುವ ಅಭಿನಂದ್ ತನ್ನ ಪ್ರಾಸ್ತಾವಿಕ ಪಾತ್ರಗಳು ಮೋನಪ್ಪ ಕಿಲ್ಲೆರನ್ನು ನೆನಪು ಮಂದಿರ ಅಂಚಿತಿ ಕೀರ್ತಿಶೇಷ ಮೋನಪ್ಪ ಕಿಲ್ಲೆರನ ಮಗಳು ಶ್ರೀಮತಿ ಪುಷ್ಪಾವತಿ ಶೆಟ್ಟಿ ತನ್ನ ಖಂಡನೆಯ ಮೂಲಕವಾದ ಈ ಕ್ಷೇತ್ರದ ಬುಳೆಚಲ್ಗೆ ತನ್ನ ಅಮ್ಮೆರನ ವಾವಜಿ ಕಣ ಇತ್ತು ಆ ಕಣನು ನಿಜ ಮನ್ಪರೆ ಈ ಕ್ಷೇತ್ರಕ್ಕೆ ಮಲ್ಲ ಕೊಡುಗೆ ಕೊಡ್ತಾರೆ. ಅವರಿಗೆ ಅಭಿನಂದನೆಗಳು ದುಂಬಗೆ ಈ ಕ್ಷೇತ್ರದ ಬುಳೆಚಲಿಗೆ ಕೊಡುಗೆ ಕೊಡೋರು ಶ್ರೀಯುತ ಕಿರಣ್ ಕುಮಾರ್ ಅವರಿಗಳ ಗೌರವಾರ್ಪಣೆ ಆಡು ಆರು ಕುಲ್ದುನೆಲ್ತಿದ್ದೆ ತನ್ನ ಸಹಕಾರ ಏಪಲ ಉಂಡು ಪಂಡ ತೆರಿಪೈರು ಸೊಳ್ಮೇಲೆ ಸಂದ ಒಂದು ಕಾರ್ಯಕ್ರಮವನ್ನು ದುಂಬರಿಸ ಒಂದಿಲ್ಲ. ತಲಪಾಡಿ ಶ್ರೀ ದುರ್ಗಾ ಪರಮೇಶ್ವರಿ ವ್ಯವಸ್ಥಾಪನಾ ಸಮಿತಿಯ ಅಧ್ಯಕ್ಷರು ಶ್ರೀ ಡಾಕ್ಟರ್ ಮೋಹನ್ ದಾಸ್ ರಂಕುಲು ಇನಿತ ವೇದಿಕೆ ಡುಪ್ಪುನ ಅಧ್ಯಕ್ಷ ಸ್ಥಾನವನ್ನು ವಹಿಸಿದ ಡಾಕ್ಟರ್ ಎಂ ಬಿ ಪುರಾಣಿಕರಿಗೆ ಯಾನು ಒಂಜಿ ಎನ್ನ ಸ್ವಂತ ದಯಪಂಡ ಎನ್ನ ಗುರುಲಾರು ಅರ್ನ ಅಂಡರಡೆ ಅನ್ನ 3 ವರ್ಷ ವಿದ್ಯಾಭ್ಯಾಸ ಮಲ್ತದೆ ಅಂಚ ಎಂಕಿನಿ ಅರ್ನ ಗುರು ಒಕ್ಕ ಶಿಷ್ಯರ್ನ ಇದೇ ವೇದಿಕೆಡು ಎಂಕರೆಗೆ ಒಂಜಿ ಮಾಲೆ ಪಾಡ್ನ ಒಂಜಿ ಅವಕಾಶ ತಿಕೊಂಡು ಅಂಚಿತ್ತನ ಎನ್ನ ಗುರುಗಳಿಗೆ ಅಭಿನಂದನೆ ಸಲ್ಲಿಸಾವಂದುಲ್ಲ. ಬೊಕ್ಕ ನಮ್ಮ ಹೊಸತ್ತು ದೈವಸ್ಥಾನ ಕಟ್ಟು ನೆಡ್ದು ನಮ್ಮ ಹಿರಿಯಕುಲು ಪಂತೇರು ಒವ್ವೇ ಅಜೀರ್ಣ ಸ್ಥಿತಿನ ದೈವ ದೇವಸ್ಥಾನಗಳೇನು ಜೀರ್ಣೋದ್ಧಾರ ಮಲ್ಪುನ ಬಾರಿ ಮಲ್ಲ ಎಡ್ಡೆ ಕೆಲಸಗೆ ಅಂಚ ನಮ್ಮ ಈ ಪರಿಸರ ಹೊಡಿತನ ಕಾರಣಿಕದ ಕ್ಷೇತ್ರ ಇನ್ನು ಜೀರ್ಣೋದ್ಧಾರ ಆತಂಡು ನಮ್ಮ ತುಳುವೇರು ದೈವಾರಾಧನೆ ದೇವತಾರಾಧನೆ ರಡ್ಡೆನ್ನ ಒಂಜೇ ನಿಟ್ಟಿಡು ತುಂಡಲ ನಂಗೆ ದೈವಾರಾಧನೆ ಪನ್ಪುನ ಒಂಜಿ ಮುಟ್ಟು ದೇವತಾರಾಧನೆ ಕೈತಾರೆ ನಮ್ಮ ತುಳುವೇರಿನ ಬದುಕಡು ದೈವಾರಾಧನೆ ಇಜ್ಜಂದೆ ಓವೇ ಕೆಲಸ ಇಜ್ಜಿ ಅಂಚಾದ ನಮ್ಮ ದುಂಬುದ ಕಾಲಡು ರಾಮಯ್ಯ ಕಿಲ್ಲೇರು ಪ್ರಸ್ತುತ ಭಾಷಣ ಪಂಡ್ಲಕ ಒಂಜಿ ಮುಲಿತ ನೆಟ್ಟು ಗೀತಂಡು ಆಪಣ ನಮ್ಮ ಹಿರಿಯಾಕುಲು ಒಂಜಿ ಕಲ್ಲು ಪಾಡ್ದು ಪತ್ತೇ ಸಲ ಪೂಪತ್ತು ನಮ್ಮುಡಲ ನಮ್ಮ ದೈವಲು ನಮ್ಮನ್ನು ಓಕೊಂದಿತ್ತೇರಿಗೆ ಅಪ್ಪಣ ನಮ್ಮಡೆ ಇತ್ತೆ ಭಕ್ತಿವಂತೆ ಕಂಬೆ ಆತನ ಅಂದು ಅಂಚಾಂತನ ನಮ್ಮ ಪೂರ ತುಳುವೇರು ನಮ್ಮ ಹಿರಿಯಾಕುಲು ಪಾಡ್ದನ ಆ ಸಾದಿಡು ದೈವಲೇನ ಪುರಾತನವಾಯಿನ ಪದ್ಧತಿಡೆ ಒಂಜಿ ಆರಾಧನೆ ಮಲ್ತಂಡ ನಂಗೆ ಮಾತ್ರ ಶ್ರೇಯಸ್ಸುಪುಂಡು ಅಂಚಿತ್ತನ ಈ ಸಾನ್ನಿಧ್ಯದ ದೈವಲು ನಮ್ಮನ್ನು ಮಾತ್ರ ಕಾಪುತಿ ಇದು ಕಾಪಾಡು ಗ್ರಾಮಲ್ಲಿನ ಒಗ್ಗಟ್ಟನ್ನು ಕಾಪಾಡು ಪಂಡದಕ್ಕೇನೊಂದು ಎನ್ನ ರೆಡ್ಡು ಪಾತ್ರೆಯನ್ನು ಮುಗಿಪು. ಪುರಾಣಿಕೇರು ಶಾರದಾ ವಿದ್ಯಾ ಸಂಸ್ಥೆದ ಮಾಲಕತ್ವ ವಹಿಸಿದು ಈ ನಮ್ಮ ಪಿಲಿಕೂರುದ ಈ ಮಣ್ಣಿಗೆ ಒಂಜಿ ಬಾರಿ ಎಡ್ಡೆ ಕೀರ್ತಿ ನಮ್ಮ ಒಂಜಿ ಇಡೀ ಪ್ರಪಂಚದ ಒಂಜಿ ನಕ್ಷೆಡೆ ಒಂಜಿ ಪುದರ್ ಬರ್ಪುನಂಚಿತ್ತನ ಒಂಜಿ ಕಾಲಮ್ ನಾಡ್ನ ಸರ್ಚ್ ಮಲ್ತದಾನಾಗ ಗೂಗಲ್ ತೋಜು ನಂಚಿತ್ತನ ವಿಷಯ ಮಲ್ತೀರು ಮಾತೇರಿಗಳ ವಿದ್ಯಾದಾನ ಅಂತ ಪಂಡ ಐದು ಮಲ್ಲ ದಾನಜ್ಜಿಗೆ ಅಂಚಾದ ಪುನಗ ಈ ವಿದ್ಯಾದಾನ ಕೊರ್ಪುನಂಚಿತ್ತನ ಶಾಲೆ ಕಾಲೇಜಿ ಇನ್ನು ಪೂರ ಮಲ್ದೇರು ಅಂಚಾದ ಪುನಗ ಇನಿತಾದ ದಿನೊಟ್ಟು ಆರೆಗೆ ಡಾಕ್ಟರೇಟ್ ಪ್ರಶಸ್ತಿ ತಿಕ್ಕನ ಈ ಒಂಜಿ ಸುಸಂದರ್ಭ ಈ ಕಲ್ಲುಟ್ಟಿ ಕಲ್ಕೊಡನ ಈ ಸಾನ್ನಿಧ್ಯೋಡು ಇನಿ ಇತೆ ಫಸ್ಟ್ ಆದ ಎಂಕ್ಲೆಗೆ ಗೊತ್ತಾಯಿನಿ ಹೆಂಗೆ ಗೊತ್ತು ಜಾಣ ಅಂಚಾಯ್ದೋಡು ಆರೆಗೆ ಅಭಿನಂದನೆಯನ್ನು ಪಣೊಂದು ಹಾಲು ಕೊಡು ಬೊಕ್ಕ ಮಾತ ಈ ಹೂ ಪಂಡ ಡಾಕ್ಟರ್ ಜಯಪಾಲ್ ಶೆಟ್ಟಿ ಪನ್ಲೆಕ್ಕನೆ ನೆಟ್ಟು ಉಪ್ಪುನಿ ನಂಬಿಕೆ ಏನು ಪನ್ಪಣ ನಂಬಿಕೆ ನಮ್ಮಡ ಏಪೈ ಉಟ್ಟ ಉಂಡ ಅಡೆ ಮುಟ್ಟವುಲು ಮಾತಲುಂಡು ನಮ್ಮ ವಿಶ್ವಾಸ ನಮ್ಮ ನಂಬಿಕೆ ಒಯ್ಟು ದಿಯನ ಆ ನಂಬಿಕೆನೇ ನಮ್ಮ ದೈವ ನಂಬಿಕೆನೇ ನಮ್ಮ ದೇವರು ನಂಬಿಕೆನೇ ನಮ್ಮ ಗುರು ಹಿರಿಯಾಕಲು ಪಾಡ್ದು ಕೊರ್ತನಂಚಿತ್ತನ ವ್ಯವಸ್ಥೆ ಎಂಚಿನ ಉಂಡ ಐಕ್ಕು ಲೋಪ ಬರಂದ ಲೆಕ್ಕ ನಮ್ಮ ಮಲ್ಪುನಂಚಿತ್ತನ ವಿಷಯ ಆ ಸತ್ಯಲ್ನ ಸಾನ್ನಿಧ್ಯವು ಪಾದವು ಸಮರ್ಪಣೆ ಮಲ್ಪುನಂಚಿತ್ತನ ವಿಷಯ ನಮ್ಮ ಭಕ್ತಿ ನಮ್ಮ ಮಲ್ಪನ ಕೆಲಸ ಅಂಚಾದ ನಾವು ಮಲ್ತನ ಕೆಲಸ ಎಂಚ ಮಲ್ತ ಇತ್ತೆ ಕಾಲಚಕ್ರ ಬದಲಾವಣೆ ಆಪನಂಚಿತ್ತನ ವಿಷಯಡು ನಮ್ಮ ಮಲ್ತೊಂದು ಪೋಪನಂಚಿತ್ತನ ವಿಷಯ ಕಾಲಚಕ್ರಿಗೆ ಪರಿವರ್ತನೆ ನಮ್ಮ ಆವಡು ಅಂಡ್ ಅಪನಾತೆ ಆವಡ ತಂದ ಹಿಡ್ದೆಚ್ಚಾಯರ ಬಲ್ಲಿ ಅವು ದೈವದೇವರೆಗಳ ಮನಸ್ಸು ಸಮಾಧಾನ ಪೂಜಿ ನಮ್ಮ ಹಿರಿಯಾಕಲು ನಂಗೆ ನಮ್ಮಡ್ದ ಅಗಲ್ದು ಪೋತನಂಚಿತ್ತನ ಹಿರಿಯ ಚೈತನ್ಯಗಳ ಅವು ಆತ್ಮಲ್ಲ ಮನಸ್ಸಿಗೆ ಸಮಾಧಾನ ಒಂದು ಎನ್ನ ಕಿರಿಯ ಏನಕ್ಕೆ ಇಂಚ ಮಲ್ಪು ಇರುವನ್ಪಣ ವಿಷಯ ಐದು ಮಾತ ನಮ್ಮ ಅರ್ಥ ಮಲ್ತೊಂದು ಇನಿ ಬೊಕ್ಕೊಂಜಿ ಡಾಕ್ಟರ್ ಈತೆ ಎನ್ನ ಹಿರಿಯರು ಡಾಕ್ಟರ್ ಜಯಪಾಲ್ ಶೆಟ್ಟಿ ಪಂಡಿರು ಎನ್ನೊಂಜಿ ನಿವೇದನೆ ಇಂಚಿನ ಪಂಡ ಡಾಕ್ಟರ್ ಪುರಾಣಿಕೇರಡ ದಯಪಂಡ ಎಂಕಲ್ನ ಈ ಜಾಗೆದ 14 ಜಾಗೆಲು ಈ ದೈವೊಂಜಿ ಲೆಪ್ಪು
ಮನ್ಪುಣಂಜಿಂದುಂಡು ಜಪನ ಈ ಲೆಪ್ಪುಡು ಕುഞ്ഞടಮೆ ಎಂದು ಮನ್ಪುಣಂಜಿತ್ತನ ಗುತ್ತು ಈ ಕುഞ്ഞടಮೆ ಎಂದು ಮನ್ಪುಣ ಮನೆತಾನನು ಎಂಕುಲು ಯಾನು ಈ ರಾಮಾಯಕಿಲ್ಲೇರು ಪನ್ಲೆಕ್ಕನೆ ನಾನು ಪಾತೆರ್ಜಿ ಕಮ್ಮಿ ಮಲ್ಪೆ ಪನ್ಪುಣಂಚಿತ್ತನ ಈ ಸಮಯಡು ಮೊನಪ್ ಕಿಲ್ಲೇರು ಬಂಡ ಭಾರಿ ಒಂಜಿ ನಂಬಿಕೆಗೆ ಒಂಜಿ ಪ್ರಧಾನ ವ್ಯಕ್ತಿ ಸೂಕ್ತ ವ್ಯಕ್ತಿ ಒಂಜಿ ನಾಲು ಬಾತೆ ಬಾಯಿಡು ಪೊಗಾರು ನಂಚಿತ್ತನ ವ್ಯಕ್ತಿ ಪೊಗಾರೊಟ್ಟಿಗೆ ಯಾರು ಬಯಕುನರತ್ತು ದಯಪಂಡ ಒಂಜಿ ನೇಮ ದೆಚ್ಚಿ ಮೂಲು ನಮ್ಮ ಮಕ್ಯಾರ ಮಂಟ ಮೇಡೆಂಗ್ಲಿ ಬುದ್ಧವಾರ ದೆಚ್ಚಿ ನೇಮ ಆಡಲ ಆರ್ನ ಇಲ್ಲಾಡು ಸಂದ್ವಾರ ಆಪನ ಅಂಚಿತನ ಬೊಂಡಾವಡ ತಿರಿನಾವಡ ಆ ಸಾನ್ನಿಧ್ಯ ರಡ್ಡನೇ ಎಂಚಿನ ಮಂಡ ಆರ್ನ ಇಲ್ಲಲ್ಲ ಆಪನ ಎಂಚಿನ ಸಂಪಿಗೆದ ಪೂದಾರ್ನ ಇಲ್ಲಲ್ಲ ಅವೊಂದಿತ್ತನು ಅಂಜಿ ರಡ್ಡು ಪೂನಾಳ ಕೊಣತದಾರ ಮಲ್ರಾಯನವಳು ಕೊಣತದ ಅಡಿಗೆ ಕೊರಿಯರುಂಡು ಅಲ್ಪ ಎಂಕುಲು ಬನ್ನಾಗ ಅಪಗ ಮಾತ ಇತ್ತದಲೆಕ್ಕ ಕಾಲ ಮಿತ್ತಿಟ್ಟು ಬೋಲಜ್ಜಿ ಊಲ ಅವರಿ ವಾದ್ಯದೇ ಬರ್ಬೇಕು ಆ ಸಮಯಡು ಆ ರೌಲೆ ಜೆತ್ತದು ಉಂತುದು ಆ ಕಾರ್ಯಕ್ರಮ ಪೂರ ಮಲ್ತದು ಒಂಜಿ ನರಮಾನೆಡ ಆರ ಒಂಜಿ ತತ್ತದ ಪಾತೆರ್ನ ವ್ಯಕ್ತಿ ಹತ್ತು ಒಂಜಿ ಬಾಯಿಡು ಒಂಜಿ ಮಲ್ಲ ಸ್ವರ ಹರಡ ಬರಂದ ಅಂಚಿತ್ತನ ಒಂಜಿ ವ್ಯಕ್ತಿ ಆವಡ ಆರ್ನ ಒಂಜಿ ಮನಸ್ಸದ ಇಚ್ಛೆ ಇಂಚಿನ ಇತ್ತನ ಐನ ಮಾತ ಐನ ಕಿರಿಯಾಕ್ಲಾರ್ನ ಮೆಗ್ಗೆಲ್ಲು ಐನ ಇತ್ತದು ಪೂರೈಸಿ ಮಲ್ತೆರ ಅವು ಅಭಿನಂದನಾರ್ಹ ಅಂಚಾಯನ ಹಿಡ್ದ ಅವರ ವಾ ಕೆಲಸಲ ಅಂಚ ಯಾನು ಪುರಾಣಿಕೇರ್ನ ವಿಷಯ ದಯವಂಡ ಒಂಜಿ ಲೆತ್ತೊಂದಿತ್ತನ ಲೆಪ್ಪು ನಡುಟ್ಟು ಉಂತು ಅವ್ರ ರಾಮಾಯಕಿಲ್ಲೆರೆಲ್ಲ ಗೊತ್ತುಬಹುದು ಆದ ಗೊತ್ತು ಜಿಂಕ್ ಆಂಡ ಆ ಕ್ಷೇತ್ರದ ನೆಟ್ಟು ಮುರಾಣ್ಲೆಂಕ್ಲ ಸಾನ್ನಿಧ್ಯ ಒಂಜಿ ವಿಷಯ ಬತ್ತನು ಒಂಜಿ ಕುಟುಂಬವು ದಯವಂಡ ನಮ್ಮ ನಂಬಿಕೆ ಇಂಚಿನ ಅಂದ್ಮಂಡ ನಂಗೆ ಪ್ರಧಾನವಾದ ನಮ್ಮ ದೈವ ದೇವರು ತೈತಿ ಮಲ್ಲ ಕಾರ್ಯಕ್ರಮ ಮೂಲ ಮಲ್ತಲ್ಲ ಒರಿಯತ್ತನ ಒರಿಯಾಗ ಆಯ್ತ ಮಾನಸಿಕ ಎದುರಾದ ನಮ್ಮ ಪನ್ಪುಜ ನಂಗೆ ಆಯ್ತ ತೊಂದರೆ ಹಣ ಮಾತ್ರ ನಮ್ಮ ದೇವೇರನ ದೈವನ ಕೈ ತಡೆ ಪೋಪುನ ಎತ್ತಂದೆ ಈ ಇಜ್ಜಿಡ ಎಂಕ್ ದಾಲ ಆತಜಿ ಮಾರೆ ಪಾಪ ದೇವರಿ ಬತ್ತು ದೂರ ಕೊರ್ನಲ್ಲ ಎಂಕ್ ದಾಲಜಿ ಕುಟುಂಬದ ಕರ್ನಲ್ಲ ಐಕ್ ಕೆಬಿಗೋರ್ ಪಣಕ್ಲೆ ಇರಲ್ಲ ಪೂಜೆ ಅವು ಏರಾಣ್ಲ ಐಕ್ ಬೊಕ್ಕ ಐಕ್ ಅವು ದೈವ ಹಾಗೆ ಪನಿ ಕಿನ್ಕೊಡು ಅನುಕೂಲದ ಹೇಗೆ ಅನುಕೂಲ ಕಿನ್ಕನಾಗನೇ ಅವು ಶುರುವಾಪನಿ ಜೀರ್ಣೋದ್ಧಾರ ಒಂದು ಪಂಡದು ಅಂಚಾಯನ ಹಿಡ್ದವರ ನಮ್ಮ ಈ ಇನಿದ ದಿನೊಟ್ಟು ಪುರಾಣಿಕೆಯನ್ನ ಗಮನೋಗಿ ಯಾನ್ ಕೊರ್ಪುನಿ ದಯಮಂಡ ದಿಂಜ ಆರಡ ಇಂಕ್ ಪರಿಚಯ ಔದಾಲ ಏನಡ ಇಜ್ಜಿ ದಯಮಂಡ ಯಾನ್ ಆರಡ ಸಕ್ರಿಯವಾದ ರಾಜಕೀಯ ಇಟ್ಲ ನಿಟ್ಲ ಯಾನ್ ದಾಲ ಜಾನಡ ಆರಡ ಏನೊಂಜಿ ರಿಕ್ವೆಸ್ಟ್ ಏನ ಐತ ಬಗೆಡ್ ಒಂಚು ದಯಂಡ ಮುರಣಂಜಿ ಇಂದು ಬತ್ತನೆ ಇನ್ನ ಪ್ರಶ್ನೆ ಗಿಶ್ನೆ ಅದು ಬತ್ತದು ಎಂಕ್ಲೆ ಮೂಲು ಒಂದು ಕೊರುಡು ಅವಾಗ ಯಾನ್ ಪಂಡೆ ಅಂದೇನು ಎಂಕ್ಲೆ ಮೂಲು ಸುಧಾಕ್ಪೇರೆ ಬಲ್ಲಿ ದಯಬಂಡ ಐತ ಪ್ರಧಾನ ಒಂಜಿ ವೇದಿಕೆ ಅವಲೊಂಜಿ ಉಂಡು ಅವು ಇಡ್ತ ಮುಖಾಂತರ ಹೌದು ಅದಾಂಡ್ಲ ಆವು ದಯಬಂಡ ಐಟ ಇತೆ ಒಂಜಿ ಗಣ್ಯ ವ್ಯಕ್ತಿ ಐತ ಇಟ್ಟು ಉಲ್ಲೇರು ಆರ ಐಕದ ಅದಾಂಡ್ಲ ಐಕು ವ್ಯವಸ್ಥೆ ಮಲ್ಪೇರು ಮಲ್ತನ ತುರುಕ್ಲು ಬರೋಡತ್ತ ನಿಂಚದ ಅನ್ನ ಒಂಜಿ 10-40 ವರ್ಷ ದುಂಬು ಇಂತ ಜಾಗೆದೆ ತೊಂದು ಅಕ್ಲೆಗ್ ದಾನ ದೋಷ ಬಾರಿ ಮಲ್ಲ ಅಂಚಾಯನ ಹಿಡಿದವರ ಪೂ ಅಪ್ಪ ದೈವಲ ಅವಳು ಐಕ್ ಎಂಕ್ಲೆಗ್ಲ ಅವಳು ಸಮಸ್ಯೆ ಬತ್ತನು ಅಂಚಾಯನ ಹಿಡಿದವರ ಈ ಇನಿದ ಈ ಶಕ್ತಿ ರಡ್ಡನೇ ಅಪ್ಪೆ ಉಲ್ಲಾಲ್ದಿ ಬೊಕ್ಕ ಈ ಮಲ್ರಾಯ ಧೂಮಾವತಿ ಅವೇತಡಿ ಈ ಶಕ್ತಿ ಓವು ಮೂಲು ತಲಪಾಡಿದ ಮಣ್ಣಡು ಈರ್ ಬನ್ಲೆಕ್ಕ ಮುಡಿಕೊಣೆಯರೆ ಬತ್ತನೆ ಕುರುಂಟುಕೊಣೆಯರ್ಲ ತಿಕ್ಕದಿಜಿಗೆ ಅಂತ ಪನ್ಪುಣ ಅಂಚಿತ್ತನ ಶಕ್ತಿಲು ಮೂಲು ಏರೆಲ್ಲ ಉಮಿಟ್ಟು ಬಾರ್ದನ ತೂಗುಂದು ಏರೆಲ್ಲ ಮಲ್ಲ ಸೊರ್ಕುದು ಪಾಯರ್ಲ ಬೊತ್ತುಜಿ ಕುಗ್ಗುದು ಸೋತುದೊಂಜಿ ಮೂಲೆ ಮಲ್ಪೆರ್ಲ ಬುಡಂದನ ಅಂಚಿನ ದೇವೆರ್ಲ ಸತ್ಯವಲ್ಲ ಅಂಚಾಯನ ಹಿಡಿದವರ ನಮ್ಮ ಮಾತ ಇನಿ ಮಲ್ತನಂಚಿತ್ತನ ಕಾರ್ಯ ಮಾತ ಯಶಸ್ಸಾವಡು ಏರೆಗೆ ಕಷ್ಟ ಸುಕ್ಕೋಟು ಮಾತೆರೆಗ್ಲ ತೊಂದರೆ ದೈವ ದೇವರ ದೇರೆಗಾತನ ಅಕ್ಲೆ ಮಾತ ಅಕ್ಲ ಕಷ್ಟ ಕಾರ್ಪಣ್ಯ ಪರಿಹಾರ ಅದು ತಿಕ್ಕಾಡು ದೇವೇರು ಮಾತ್ರ ದೇವೇರು ಸತ್ಯಗಳು ಇತ್ತ ಇನಿ ಪ್ರತಿಷ್ಠೆ ಮಲ್ತನ ಈ ಶಕ್ತಿಲು ಮಾತೆರೆಗ್ಲ ಆಶೀರ್ವಾದ ಕೊರದು ಸದಾ ಅಕ್ಲ ಬೆರಿಸಾಯ ಕೊರದು ದೈವಲು ಪನಿಯರೆ ಉಂಡುಗೆ ಯಾನು ಪತ್ತಜ್ಜೆ ನಿನ್ನ ಮದಿಪ್ಪು ಪತ್ತಜ್ಜೆ ಎದುರುದೆ ತೊಂದು ಎನ್ನ ಮಾಯನು ಪತ್ತಜ್ಜೆ ಪಿರದೆ ತೊನ್ವೆ ನಂಬುದ ನಂಚಿತನಾಗಿ ಇಂಬು ಕೊರುವೆ ಅಂದ್ ಎರಡನೇ ಇಂಚಿನ ಅಂದ್ ಪಂಡ ಪರತನ ನಿಗಿಪಾಡ ಪೊಸತ್ತನ ತೋಡಾಡ ಅಂದ್ಬಿಡಿ ಇಂದು ಮಾತ ದೈವದ ನಡೆಟ್ಟು ನುಡಿಕುಲು ಅಂಚಾಯ ನಡೆದಾರ ಮಾತೆಗ್ಲ ತರೆ ಬಗ್ಗಾದು ನಮ್ಮ ಇನ್ನು ಪೋರ್ಲು ಶಿಸ್ತೋಡು ಆ ಕ್ರಮಬದ್ಧವಾದ ದೈವ ದೇವರೇ ಗುರು ಹಿರಿಯಾಕಳಿ ಮಾತೆಗ್ಲ ಸಮಾಪಲೆಗ ನಡತೋನುಗ ಮನಸ್ಸು ವ್ಯತ್ಯಾಸಗಳು ದಾದಾಳ ನಮ್ಮಡೆತನ ಇನ್ನು ತಿದ್ದೋನುಗ ದೇವರೇ ನಂಗೆ ಸಮಾಧಾನ ಮಾತಾರೂಪಗಳ ಕೊರದು ನಮ್ಮ ಪೊರ್ಲುಡು ನೆಮ್ಮದಿ ಬದುಕ ಈ ಮಣ್ಣಿಡಿದು ಮನ್ಪಣೆ ಪಣೊಂದು ಎಂಕ ಅವಕಾಶ ಹೊಂದಿಸೊಂದು ರೆಡ್ಡು ಪಾತ್ರೆ ನಮಗೆ ಅಧಿದೇವತೆ ದುರ್ಗಾ ಪರಮೇಶ್ವರಿ ಅಪ್ಪ ಅಂಚನೆ ಈ ಗ್ರಾಮದ ಮಾತ ದೈವ ದೇವರಿಗಳ ಮಂಡೆ ಬಗ್ಗಾದ ಎನ್ನ ಪಾತ್ರ ಸ್ವಲ್ಪ ವೇದಿಕೆಡೆ ಜಿಂಜ ಜನ ಗಣ್ಯ ವ್ಯಕ್ತಿಲು ಸಾಮಾಜಿಕವಾದ ಸಾಂಸ್ಕೃತಿಕವಾದ ಬೇತೆ ಬೇತೆ ಕ್ಷೇತ್ರಗಳು ಅಕಲ್ನ ಕಾಣಿಕೆ ಉಂಡು ಯಾನಿನ ಪ್ರತಿವರಿಯನ್ನ ವೇದಿಕೆಡು ತೂವಂದಿಲ್ಲ ಈ ಒಂಜಿ ಪುಣ್ಯದ ಭೂಮಿ ಜಿಂಜ ಪುಣ್ಯ ಮಲ್ತನು ಯಾನೇ ಎಂಕಲೆ ದಾತಲ ಸಂಬಂಧಜಿ ದೂರದ ಕುಡ್ಲಡಿತ್ತನೆ ಎಂಚಿನ ಒಂಜಿ ವಿದ್ಯಾಕ್ಷೇತ್ರ ಮಲ್ಪಡೊಂದು ಪಣ್ಣಗ ಕನಿಷ್ಠ ಪಕ್ಷ ಯಾನ್ಲ ಎನ್ನ ಗುರುಕುಲ ಆಯ್ನ ಹರಿದಾಸಾಚಾರ ಲಕ್ಷ್ಮೀದಾಸ ಪತ್ತು 75 ಜಾಗ ಬೋತ ಇಡೀ ಮಂಗಳೂರು ತಾಲೂಕು ಪೂರಲ ಕಡೆ ಕನಗ ಆ ದೇವಿ ಅಂಕ್ಲನಿಡೆಗೆ ಹೋಯ್ತ ಎಂಚ ಒಯ್ತಲು ಪಣ್ಣಂದ ಆ ದೇವಿನೇ ಆ ಯಜಮಾನ ವಹಿಸೋಂದನ ಆ ಒಂಜಿ ಗುತ್ತುದ ಅಕಲ್ನ ಅನುಭವಡಿತ್ತಿನ ಒಂದು ಜಾಗ ಒಂಜಿ ಪರಕೀಯರ್ನ ಪರಮತಿಯರ್ನ ಕೈವಶ ಆತಂಡು ಅವು ಎಂಕಲೆಗೆ ಒದಗಿ ಬರ್ತನು
ಐಡ್ದು ದುಂಬು ಯಾನು ಪೋದು ಬಂಗಾರ ಭಟ್ರ ಕೇಂಡೆ ಗಣೇಶ ಭಟ್ರನ ತೀರ್ಥರೂಪಿರು ದೈವ ಸ್ವರೂಪಿಲಿ ಯಾನು ಇನಿ ಈ ಊರುಡು ಒಂಜಿ ದೇವರನ್ನು ಬುಡ್ದು ಯಾನು ಗೌರವ ಕೊರ್ಪುಂಡು ಅಂಡ ಯಾನು ಮಾತ್ರ ಇಡೀ ಸಮಾಜ ಬಂಗಾರನ ಆರಡ ಬದುಕೇಂಡ ಎಂಚ ನಮ್ಮ ಈ ಜಾಗಲ್ ದೇತೋನ್ಯ ಮಿತ್ತದ ಗುಡ್ಡೆ ದೇತೊಂಡ್ಲೆ ಆ ಇಲ್ಲದೆ ತೊಂಡಾಗ ಒಂತೆ ಯೋಚನೆ ಮಲ್ಪಲೆ ಅವು ಜಿಂಜ ದೇವರು ಮತ್ತು ಇತ್ತಿನ ಜಾಗ ಅಲ್ಪ ಈತ ಪೂರ ಚಲನ ಆತಂಡು ಆ ಒಂದು ಪಣದು ಎಂಕಲ್ ಐಕ್ ಕೈಪಾಡಿಜ ಒಂಜಿ 10 ಎಕರೆ ಜಾಗ ಒಂಜಿ ನಮ್ಮ ಮುಸ್ಲಿಂ ಬಂಧುಡದೆ ತೊಂಡ ಐಡ್ದ ಅದು ಆ ಇಲ್ಲಿಲ್ಲ ಗುತ್ತದ ಇಲ್ಲಿಲ್ಲ ಅಗಲು ಮಾರ್ವೇರಿ ಎಂದು ಗೊತ್ತಾಂಡು ಯಾಕಂದ್ರೆ ಅದಾಗ ಹೋದು ಮಾತೆಲ್ಲ ಬಂಡೇರಿ ಐಕನು ಮಾರ್ವೇರಿ ಎಂತಲ್ಲಿ ನಿಗಲಿಗೆ ಜಾಗ ಬೋಡವೆನ್ನದೇ ತೊಂಡೇನು ಕೇಳಿನಾಗ ಹೆಚ್ಚಿನ ಒಂಜಿ ಕಾರಣ ನಡೆದ ಅವರ ಅನ್ಯ ಧರ್ಮೀಯರೇ ಕೊರ್ರೆಗೆ ಅರೆಗೆಯರ ಮತ್ತು ಪಂಪಾಡಿಯರು ಬೊಡ್ಚಿ ಆಗಲೇ ಕೊರ್ಪಿನ ಬೊಡ್ಚಿ ಮಣ್ಪಿನ ಎಂಕಲ್ ಕಾಂಪಿಟೀಷನ್ ಪೋಯಿಜಿ ಬುಡ್ದು ಬುಡಿಯ ನನೊಂಜಿ ಜನಕ್ಕೂ ಕೈ ಉಂದಾಂಡು 3 ಜನ ವ್ಯಕ್ತಿನ ಕೈ ಕುಪ್ಪುಂಡು ಒಂಜಿ ದಿನ ಬಂಗಾರಣ್ಣನ ಲೆತ್ತದ ಪಂಡೇರಿ ಪುರಾಣಿಕೆರೆ 2-3 ಜನ ಬತ್ತದ ಕೇಂಡೇರಿ ಎಂಚ ಈ ಜಾಗ ಅಂದು ಯಾನು ಪಂಡ ದೇವರೇನು ನಮ್ಮನಗಲು ನಾಗನ ನಮ್ಮನಗಲು ಮಾತ್ರ ದೆತ್ತೊಡ್ಡ ಐಕ ಫಲಿತಾರ್ಥ ಉಂಡು ಬಾಕಿ ದಗಲಿ ದೆತ್ತಂಡ ಫಲಿತಾರ್ಥ ಇಜ್ಜಿ 6 ಪಣ್ಣೆ ಲೆಕ್ಕನೆ ಅವೇನು ಒಂಜಿ ಮಲ್ಲ ಒಂಜಿ ಹಾಲಿಡೇ ಹೋಮ್ ಮಲ್ಪಡು ಪಡೆದು ನಮ್ಮ ಗೋವೆಡ್ದು ಇಂಜಿನಿಯರ್ಸ್ ನಕ್ಲೆಲ್ಲ ಎತ್ತೊಂಬತ್ತದು ಇತ್ತಿನ ಕಂಡಿ ಬಾಕಿಲಿ ಮಾತ ದರ್ತದ ಎಂಚಿನ ಬದಲಾವಣೆ ಮಲ್ಪಡೋದು ಮಲ್ತಂಡಲ್ಲ 2-3 ವರ್ಷ ಆಂಡಲಾಗಲಿ ದುಂಬು ಪೋರೆಗೆ ಆಯ್ತು ಬೊಕ್ಕ ಪಂಡೇರಿ ಮುಲ್ಪ ಕೆಲವು ಸಾನ್ನಿಧ್ಯ ಉಂಡು ನಿಗಲಿ ಎಂಚಿನ ಮಲ್ತಂಡಲ್ಲ ದುಂಬ ಅಮೇರಿಕಾದವರಿ ಡಾಕ್ಟರ್ ಆಯ್ತಾ ಪಾರ್ಟ್ನರ್ ಒಡ್ಡೆ ಸಂಪತ್ತು ಉಂಟು ದಾಳ ತೊಂದರೆಜಿ ಒರಿ ಪಾರ್ಟ್ನರ್ಗೂ ಚಿಕ್ಕಮಂಗ್ಳೂರು ಒಂದು ಎಸ್ಟೇಟ್ ಉಂಡು ಒಂಜಿ ನಮ್ಮ ಮುಸ್ಲಿಂ ಧರ್ಮೀಯರು ಮಗಳು 3 ಜನ ಸೇರಿದು ಮಲ್ಪನಾಗ್ಲಿ ಕೈ ಎತ್ತಾರೆ ಆಯ್ಜಿ ಕಡೆಗೆ 6 ಬಂಗಾರ ಮಣ್ಣೇರು ಪಂಡೇರಿ ಅವು ನಮ್ಮಗಳಿಗೆ ಸೇರೋಡೊಂದು ಒಂಜಿ ಹಿಡಿದು 10 ಪಾಲಾಂಡಲ್ಲ ನಮ್ಮ ದುಡ್ಡು ಕೊರಿಯ ದೇಗಿನಾಗ ಎನ್ನ ಗುರುಸ್ಥಾನ ಹುಡುತ್ತಿನಾರು ಏರಿಯ ಲಕ್ಷ್ಮೀನಾರಾಯಣ ಆಳ್ವೇರು ಇದು ಇಜ್ಜೇನ ಹೆಂಗೆ ವಿಶ್ವ ಹಿಂದೂ ಪರಿಷತ್ತಿಗೆ ಅದರಲ್ಲಿ 19 ಈ ನಿಕ್ಕಲ ಯಾನು ಎನ್ನ ಅಪ್ಪಮ್ಮ ಎಡ್ಬೋಕೆ ಎನ್ನ ಪರ ಎಡ್ಬೋಕೆ ಅವನ ಸ್ಥಾನ ಕೊರ್ಕೊಂಡು ಅಂಡ ಏರಿಯ ಲಕ್ಷ್ಮೀನಾರಾಯಣ ಆಳುವ ಮಲ್ಲ ತಿಕ್ಕ ತಪಸ್ವಿಯರು 6 ಪಂಡೇರಿ ಪುರಾಣಿಕೆರೆ ಅವನು ಮಲ್ಲ ಗುತ್ತದ ಇಲ್ಲಿ ಅವು ದರಿದು ಪೋರ ಬಲ್ಲಿ ಸಾಧ್ಯ ಇತ್ತು ನಾಲ್ಕು ಬತ್ತಿನಾರ ಎಂಗೆಲ್ಲ ಕೈಟಿತ್ತಿದ್ದೆವು ಆ ತೋಟ ಒಂದು ಮಾತ 6 ಪಂಡೇರಿ ಮಲ್ಲ ಕೆಲಸ ಪುಣದೆ ತೊಂಡೇನು ಇಂಜಿ ಬಂಗಾರಣ್ಣೇರು ಪಂಡೇರಿ ಇಂಚಿಡೆ ಏರಿಯ ಲಕ್ಷ್ಮಣ ಆಡ್ವೇರು ಪಂಡೇರಿ ಬೊಕ್ಕ ಮಲ್ಲ ಧೈರ್ಯ ಮಲ್ತದೆ ಎಂಕಲ್ ದುಂಪೋಯ ಎಂಕಲಡ ಆತ ಆರ್ಥಿಕ ಸಂಪತ್ತು ಜೀನಿಕಲ ಪಂಪೆ ಬಂದುಲ ಯಾನಂದೇ ನಾ ಅಹಂಕಾರ ಪಂಪು ಎಂಕಲ್ ದಾಲಣ ಮೂಲ ಕೆಲಸ ಮಲ್ತಂದಾಂಡ ಅವು ಆ ಅಪ್ಪನ ಆಶೀರ್ವಾದ ಮಾತ್ರ ಇನಿಕಲ ಯಾನು ಗಟ್ಟಿ ಹಿಡಿದು ನಂಬದಂಚನ ಅನ್ನಗ ನಮ್ಮ ಉಳ್ಳಾಲ್ದಿ ಅಪ್ಪ 6ನ ಆಶೀರ್ವಾದ ನನಂಜಿ ಯಾನು ಪಡ್ಪ ಎನ್ನ ಅನುಭವ ಉಲ್ಪ ಮುಲ್ತ ಜನಕ್ಕಲು ಯಾನಿತ್ತ ಎನ್ನ ಸ್ವಂತ ಊರು ಮಜೂರು ಕಾಪು ಅಲ್ತ ದೇವಸ್ಥಾನದಲ್ಲ ಮುಕ್ತೇಶ್ವರಿ ಆನೆ ಇಲ್ಲದ ತರವಾಡದ ಇಲ್ಲದಲ್ಲ ವ್ಯವಸ್ಥೆ ಆನೆ ಮಲ್ಪೋಡು ಎಂಕೆ 78 ವರ್ಷ ಆಂಡಿ ಯಾನು ಬಾಲೆತ್ ಆಂಡಲ ದೇವರಿಗೆ ಶಕ್ತಿ ಕೊಡ್ತೇರಿ ಮನಸ್ಸು ಕೊಡ್ತೇರಿ ನನ್ನ ಅಪ್ಪಮ್ಮ ಎಂಜಿ ಎಗ್ ಬಾಲ್ಯಡ್ ಎಡ್ಡೆ ಸಂಸ್ಕಾರ ಕೊಡ್ತೇರಿ ಉದೇನು ಮಾತ ಪ್ರಾಮಾಣಿಕತೆ ನೋಡು ಯಾನು ಮಲ್ತೊಂದಿಲ್ಲ ಈ ವಿದ್ಯಾಕ್ಷೇತ್ರವಿದ್ದು ಮಲ್ಪನಾಗ ಜಿಂಜ ತೊಂದರೆಗಳು ಬತ್ತಂಡು ಆರ್ಥಿಕವಾದ ಬೇತೆ ಒತ್ತಡಗಳು ಬತ್ತಂಡು ಅವಿನ ಅಪ್ಪ ಪೂರ್ಣ ಪರಿಹಾರ ಮಲ್ತೊಂದುಲ್ಲರು ಬಂಗಾರಣ್ಣೆ ಎನ್ನ ಅಣ್ಣೆರ್ನ ಸಾನುಡಿ ತಂದು ಎಂಗೆ ಜಿಂಜ ಸಹಕಾರ ಕೊಡ್ತೇವೆ ನನಂಜಿ ಅನ್ಪಣ್ಪಿನ ಹೆಂಚಿನ ಅನ್ನಗ ಎಂಗೆಲ್ಲ ರಾಮಯ್ಯ ಕಿಲ್ಲೆ ಮನತನ ಅಂದು ಯಾನು ಎಲ್ಲಿಡ್ದು ಕೇಂಡ ಅಲ್ಪ ಯಕ್ಷಗಾನ ಅಂಚನೆ ಕವಿಕುಲು ಮಲ್ಲ ಜನಕ್ಕುಲು ಇತ್ತಿನ ಒಂಜಿ ಬೂಡುದ ಸ್ಥಾನ ಐಟೆ ರಾಮಯ್ಯ ಕಿಲ್ಲೆರ್ನ ಒಂಜಿ ಪ್ರಾಮಾಣಿಕತನ ಪಂಪೆ ಅರೇನು ಎದುರುಡು ಪೊಗೊರ್ನತ್ ಗೊತ್ತಾಂಡದ ಆರ್ನ ಒಂಜಿ ಪಾತೆರಯ್ಯಾವ್ ಆ ವಿನಯ ಅಂಚನೆ ಪ್ರದೀಪ ಆರ್ನ ಮಗೆ ಆರ್ನ ಮೆಗ್ಗಿ ಅಗಲಿಕ್ಕೆ ಬಾಲ್ಯಡು ದಿಕ್ಕಿದ್ದಿನ ಹಿರಿಯರು ದಿಕ್ಕಿನ ಒಂದು ಸಂಸ್ಕಾರ
ಆಗಲು ಏನಡ ಮತ್ತು ಪಂಡೇರು ಇರುಂಜಿ ಅಧ್ಯಕ್ಷ ಆಡು ಜ್ಞಾನ ಪಂಡ ಏನಡ ಅನುಭವಲ ಇಜ್ಜಿ ಆತ ಪಣವಲ ಏನಡ ಇಜ್ಜಿ ಪುರಾಣಿಕರ ಈ ಆಸಾನ್ ಸಂತೋಷಡು ಒಪ್ಪಂಡೆ ಯಾನು ಮಲ್ಲ ಕೆಲಸದಾಲ ಮಲ್ತಿಜ್ಜಿ ಜಗನ್ನ ನೆತ್ತ ಈ ಕಂಡದ ಆ ಪೇಟ ಬಿತ್ತಡಿ ಅಂಕಲ್ನ ಶಾಲೆಲುಂಡು ಊರ್ದ ಜನಕುಲು ಜಿಂಜೆ ಜನಕುಲು ಎಂಕಲೆ ಜಾಗ ಕೊರಿಯರು ಸಾಮಾನ್ಯ ಎಣ್ಪ ಎಕರೆ ಜಾಗ ಇನ್ನು ನಮ್ಮ ವಶ ಉಂಡು ನಮ್ಮ ಆರಂಭ ಮಲ್ತಿನ ಮಾತ ವಿದ್ಯಾಕ್ಷೇತ್ರಲ್ಲ ವಿದ್ಯಾಸಂಸ್ಥೆ ಎಲ್ಲ ಪೊರ್ಲು ನಡತ್ತೊಂಡು ಐಕ್ ಈ ಊರ್ದ ಜನಕುಲ್ನ ಸಹಕಾರ ಮಲ್ಪ ಪಂಚಾಯತ್ದ ಅಧ್ಯಕ್ಷರುಳ್ಳೇರಿ ಗೊತ್ತು ಜಂಗೆ ಮಾತ ಜನಕುಲು ಎಂಕಲಿಗೆ ವಿಶೇಷ ಸಹಕಾರ ಕೊರಿಯರಿ ಸುತ್ತಮುತ್ತದ ಜನಕುಲು ನಮ್ಮ ಹಿಂದೂ ಬಾಂಧವರಾಡು ಎರಡಾಡು ವಿಶೇಷವಾಯಿನ ಎಂಕ್ ಜಿಂಜ ಜನ ಪೊಡಿಗೆಟ್ಟಾರ ಈರು ಪೂದು ಒಳ್ಳೆ ಥರ ಕೆ.ಸಿ. ರೋಡನ್ನು ಭಯಂಕರ ಜಾಗ ಈರು ಪೋದು ಯಾನು ಪಂಡೆ ಯಾನು ಸಂಗುಡು ಬಲಿತಿನಾಯಿ ವಿಶ್ವ ಹಿಂದೂ ಪರಿಷತ್ ಹೇಳ್ತಿನ ಯಾನು ಪಾಕಿಸ್ತಾನ ಅಥವಾ ಒಂದೆರಡು ವೈದ್ಯನ ಅಫ್ಘಾನಿಸ್ತಾನ ವೈದ್ಯನ ಹತ್ತಿ ಮೂಲೆ ಪುಟದು ಯಾನು ಬಲಿತೀನಿ ದಾಲ ತೊಂದರೆ ಒಂದು ಹೆಂಗೆ ಸಹಕಾರ ಉಂಡು ಜನಕುಲ ಅಂದ್ ಇನಿ ಈ ಊರ್ದ ಮಾತ ಕೆಲವರಿಗೂ ಎಲ್ಲೆಕ್ಕೆಲ್ಲೇ ಮತ್ತು ತೊಂದರೆ ಆಪುಂಡು ಈತ ಮಲ್ಲ ಸಂಸ್ಥೆ ಕಟ್ಟಿನಾಗ ಕೆಲವು ತರ್ತೆ ನೀರಿಡು ಬಡ್ತಾ ಗಲೀಜು ಹೋಪುಂಡು ಅವೇನು ಮೂರ ಒಂಜೊಂಜನೆ STP ಟ್ಯಾಂಕ್ ಮಲ್ದೆ ಸರ್ 7 ಕೋಟಿ ಖರ್ಚು ಮಲ್ತದೆ ಸುತ್ತಮುತ್ತಲಗಳಿಗೆ ನೀರು ಪೋದು ತೊಂದರೆ ಅವರ ಬಲ್ಲಿ ಪ್ರತಿಯೊಂದಿಲ್ಲ ಸಾಧ್ಯ ಆದ ಊರದಗಳಿಗೆ ತೊಂದರೆ ಆಪಲಕ್ಕ ಯಾನು ಮಲ್ತಿಜ್ಜಿ ಎನ್ನ ನಮ್ಮ ಈ ಸಂಸ್ಥೆ ಬತ್ತಿನ ಹಿಡ್ದು ಅವರ ಎನ್ನ ಸಂಸ್ಥೆ ಈ ಸಂಸ್ಥೆ ಸಾಮಾನ್ಯ 450 ಜನ ಉದ್ಯೋಗಗಳು ಅಕ್ಕಲಿಗೆ ಇನ್ನು ರಡ್ಡು ಬರ್ತದ ನುಪ್ಪು ತಿಕ್ಕೊಂಡು ಅಂಚೆನೆ ಸಮಾಜಕ್ಕೂ ಬೋಡ ಯಾನಿತ ಇಂಜಿನಿಯರಿಂಗ್ ಕಾಲೇಜಿಗೆ ಅಥವಾ MBBS ಕಾಲೇಜಿಗೆಲ್ಲ ಮಲ್ಪಡ ತಾಕತ್ತು ಯಾನ್ ಪೋತುಜಿ ಹೆಂಗೆಲ್ಲ ಆರೋಗ್ಯಕ್ಕೆ ಬೋಡ್ತನ ಒಂದು ಕಾಲೇಜ್ ಅಂಚೆನೆ ನನಗೆ ನ್ಯಾಚುರೋಪತಿ ಯೋಗ ಒಂದು ಐಕು ಬೋಡುತ್ತನ ಈ ರಡ್ಡು ಕಾಲೇಜಿನ ಅಂಚನೆ ವಸತಿ ಶಾಲೆ PUC ಡಿಗ್ರಿ ಕಾಲೇಜ್ ಮಾತ್ರ ಮೂಲ ಮಲ್ತೊಂದುಲ್ಲ ಕುಡ್ಲಡ್ಲ ಅಂಚನೆ ವಾಮಂಜೂರುಡ್ಲ ಎನ್ನ ವಿದ್ಯಾಸಂಸ್ಥೆಲುಂಡು ಎಂಕ್ ಏತು ದಿನ ಒಂದೇನೆ ಮಲ್ಪಂದು ಎಂಕ್ ದಾಲ ಅತಿ ಉತ್ಸಾಹ ಆಂಡ ಒಂಜಿ ಭಗವಂತೆ ಈತ ಆರೋಗ್ಯ ಕೊರತೆ ಎಂಕ್ ಐತ ಒಟ್ಟಿಗೂ ಒಂಜೇ ಪಾತ್ರನ ಪ್ರಾಮಾಣಿಕವಾದ ಪಂಪ ನೆಟ್ಟೆಯನ್ನ ದಂಬಾಚಾರ ನಿಗಲೇನು ಮೆಚ್ಚಿ ಸಾವಡೊಂದು ದಾಲ ಪಂಪುಜಾನು ಪ್ರಾಮಾಣಿಕವಾದ ಪಂಪ ಯಾನು ಪ್ರೊಫೆಸರ್ ಆದ ಉದ್ಯೋಗ ಮಲ್ತೆ ಹೋಟೆಲ್ ಮಲ್ತೆ ಕೃಷಿ ಮಲ್ತೆ ಮುಡಿಪುಡು ಪ್ರತಿ ಒಂಜಿ ಜಾಗಡ್ಲ ದೇವರಿಗೆ ಕೈಪತ್ತದೆ ರಡ್ಡು ಹೋಟೆಲ್ ಮಲ್ತೆ ರಡ್ಡು ಹೋಟೆಲ್ಗಳ ಎಡ್ಡೆ ಬೇರಾಣು 30-35 ವರ್ಷ ಮಲ್ತೆ ಕಾಲೇಜ್ ಪ್ರೊಫೆಸರ್ ಆದಿತ್ತೆ ಅಂಚನೆ NCC ಆಫೀಸರ್ ಆದಿತ್ತೆ ಯಾನು ವೈಕ್ ಕೈಪಾಡ್ಯನ ಎನ್ನ ಹಿರಿಯರು ಎನ್ನ ಗುರುಕುಲು ದೇವರೇ ಇಂಕ ಸಹಕಾರ ಕೊಡ್ತಾರೆ ಅಂಚನೆ ಈ ಜಾಗಡ್ಲ ಅದಕ್ಕೆ ಕೆಲವು ಸಮಸ್ಯೆಗಳು ಮತ್ತು ಬರ್ಪುಂಡು ಸಮಸ್ಯೆಯನ್ನು ಬರ್ಪುಣವೇನೆ ಅವನ ಎದುರಿಸಾವಿನ ತಾಕತ್ತನ ಅಪ್ಪೆ ಕೊಡ್ತೇಲೆ ಐತೆ ಜಿಂಜ ಸಂತೋಷ ಪಂಪ ನಿಗಲೇನೆ ಒಂದಕ್ಕೋಸ್ಕರ ಪಂಪಿನತ್ತು ಎಂಕ್ ಇವ್ರದ ಬಂದುಲ್ನ ಮಲ್ಲ ಸಹಕಾರ ಉಂಟು ಮಲ್ಲ ಪ್ರಾಮಾಣಿಕ ಪಂಪೆ ಎಂಕೆಲ್ಲ ಬಂಡಾರಿಲ್ಲ ಗೊತ್ತಾಡುತ್ತೆ ಬಂಡಾರಲು ಎಂಕ ಕೈತರು 6 ಪಾತೆರ 6ನ ವಿನಯ ತೋಡು ಪುರಾಣಿಕರು ಎಂಚೆ ಬೊಡ್ಡ ಮಲ್ಪಗ ರಸ್ತೆನ ಎನ್ನ ರಸ್ತೆ ಇರ್ಕೊಳಲೆ ನೀರ ಯಾನು ಕೊರ್ಪ ಈ ರೀತಿ ಪ್ರತಿ ಒಂಜಿ ವ್ಯಕ್ತಿ ಇಲ್ಲ ಎನ್ನ ಪರಿಸರದ ವ್ಯಕ್ತಿಲು ಪುರಾಣಿಕರೇ ಅಕಲ್ನ ಈ ಒಂಜಿ ಕೂಟ ನಮ್ಮ ಊರಿಗೂ ಹೊತ್ತಿನ ಎಡ್ ಆ್ಯಂಡ್ ಕಿರಣ್ ಕುಲ್ದೇರ್ ಈಗ ಜಿಂಜ ಸಹಕಾರ ಕೊರೊಂದಿಲ್ಲಾರ ಆ ವ್ಯವಸ್ಥೆ ಇರ್ತದೆ ಅಕ್ಕಲು ಮಾತ ಪಂಡರಿ ಪುರಾಣಿಕೇರಿ ಮುಲ್ಪ ಸಂಸ್ಥೆ ಮಲ್ತಿನ ಹಿಡ್ದು ಅವರ ಎಂಕಲ್ ಉಲ್ಲ ಇಜಿದನ ಏಪನೆ ಮಾಡ್ದು ಬೋತ್ವ ಸತ್ಯ ಮಣ್ಪ ಕೆಲವು ಜನ ಬಂದು ಎರಡು ಬರ್ತದ್ದು ಪಂಡೇರು ಆಯ್ನ ಹಿಡ್ದವ್ರ ಎಂಕ್ ಮನಸ್ಸಿಡು ತೃಪ್ತಿ ಉಂಡು ಮುಲ್ಪ ದೈವ ದೇವರ ಪ್ರಶ್ನೆ ದೀನಾಗ ಕಲ್ಗೊಟ್ಟಿ ಕಲ್ಕುಡನ ವಿಚಾರ ಬರ್ತದೆ ಎಂಕೆಲ್ಲ ವಾಯುವ್ಯ ಭಾಗಡು ದಾದನ ಒಂಜಿ ಕ್ಷೇತ್ರ ಉಂಡು ಯಾನು ಅಂಚಿ ಇಂಚಿದ್ದು ಬೆಂಕದಾಲೆ ಗೊತ್ತುಜ್ಜಿ ಅಥವಾ ಬಂಗಾರಣ್ಣೇರು ಒಂದು ಪುರಾಣಿಕರ ಆಯ್ತೊಂಜಿ ಕಲ್ಕುಡ ಕಲ್ಲುರುಟಿ ಸ್ಥಾನ ಉಂಡು ಅಡಿಗೆ ನಮ್ಮ ಸೇವೆ ಸಲ್ಲಿಸೋಡು ಅಲ್ಲಿ ಪರ್ವ ದಿನದೊಡ್ದು ಇನ್ನ ಸಂಸ್ಥೆ ಪೋಡು ಅಂಚೆನೆ ಎನ್ನ ಕಿಂಚಿತ್ ಮಲ್ತೆ ನನ್ನಲ್ಲ ಬೇರೆ ಪಂಡ್ಲಕ್ಕನೆ ಆ ನಮ್ಮ ಆ ಬೂಡುದ ಇಲ್ಲುಂಡತ್ತ ಪಂಜು ಆ ಬೂಡುಡು ಪ್ರಶ್ನೆ ದಿನಾಗ ಜಿಂಜ ಮಾತ ಕೆಲಸ ಆವಡುಂದು ತೋಜಿದಂಡು ಆ ದೇವರೇ ಆ ದೈವ ಎಂಕೆಲಿಗೆ ಸಹಕಾರ ಮಲ್ಪಡೆ ಎಂಕೆಲೆ ಕೈ ಕೂಡ ಆವಡೆ ಒಂಜಿ ಕಾಲಡು ಏತು ವೈಭವಡ ಗುತ್ತಿತ್ತಂಡ ಅವೇ ರೀತಿಯ ವೈಭವಡು ದೈವ ದೇವರಿಗೆ ಚಾಕರಿ ಮಲ್ಪನ ಅವಕಾಶ ಆ ಭಗವಂತೆ ಆ ದೇವಿ ಅಪ್ಪೆ ನಂಗೆ ಕೊರಡು ಎಂಕಿನಿ
ಒಂಜಿ ಗೌರವದ ಡಾಕ್ಟ್ರೇಟ್ ತೆಕ್ಕೊಂಡು ಹೆಂಗೆ ದಾಲ ಮಲ್ಲ ಕಿರೀಟ ಅಂದ ಹೆಂಗೆ ತೋಜಿನೇ ದೇಗಿನಾಗ ಯಾನ ಅಪೇಕ್ಷೆ ಮಲ್ತೈತಿ 2015 ಇಸ್ವಿಡ್ ರಾಜ್ಯೋತ್ಸವ ಪ್ರಶಸ್ತಿ ಮಾತೆಲ್ಲ ಅವು MLA MP ಬೊಕ್ಕ ಏರೇರಡೆ ಮಾತ ಪಾದೊಂಡು ಆಗಲೆಡೆ ಪೂರ ಶಿಫಾರಸು ಮಲ್ಪಾದ ಪಿರಾವುಡು ದುಂಬುಡು ಮಾತ ಮಲ್ಪೇರು ಎಂಕ್ ದಾಳ ಗೊತ್ತಂದೆ ಎನ್ನ ಬಯೋಡೇಟಾ ಗೆತ್ತದು ಪರಿಹಾರ ಮೂರನೇ ಜನ 15 ದಿನೋಡು ದುಂಬು ಎನ್ನ ಪ್ರಿನ್ಸಿಪಾಲ್ ಹೆಡ್ ಪಂಡೇರಿಗೆ ಪುರಾಣಿಕರದ್ದೊಂದು ಬಯೋಡೇಟಾ ಕೊಡಿ ಅಂತ ಆಗಲೇ ಗುರ್ತು ಏನಡಿಕೆ ಇಂಚ ಬಯೋಡೇಟಾ ಕೊರೋಲಿ ನಮ್ಮ ಯೂನಿವರ್ಸಿಟಿದ ಸಿಂಡಿಕೇಟ್ ಮೆಂಬರ್ ವರಿ ಎಂಕಲ್ ಬುಡುತ್ತಿನಾರು ಆರು ಬಂಡೇರು ಸರ್ ಎಂಕಲ್ ಏತೈತು ಮತ್ತು ಕೊರಿಯಾ ಮುಂದೆ ಕೊರೋಡು ವೈಸ್ ಚಾನ್ಸಲರ್ ಎಲ್ಲ ಹಿಂಗೆ ಫೋನ್ ಮಲ್ತು ಬಂಡೇರು ಪುರಾಣಿಕರ ಇರಾಗ ಏಪನೆಯನ್ನು ಮಲ್ತದೋಡು ಎನ್ನ ಅಧಿಕಾರ ಏಪ್ರಿಲ್ ಮುಗಿಪುಂಡು ಐದು ದುಂಬು ಇರಗೆ ಆ ಒಂಜಿ ತಿಕ್ಕನ ಒಂಜಿ ಗೌರವವನ್ನು ಕೊರದು ಪೋಪ ಯಾನ್ ಬಂಡ ಯಾನ್ ಅಪೇಕ್ಷೆ ಮಲ್ಪುಜಿ ಅಂಚೆನೆ ಉಪೇಕ್ಷೆಲ ಮಲ್ಪುಜಿ ದಾದ ಮೂಜಿಕ ಪರ್ಕು ಕೊತ್ತಿನ ಒಂಜಿ ಮಂಗಳೂರು ಯೂನಿವರ್ಸಿಟಿ ಅಂಚಿನ ಒಂಜಿ ಯೂನಿವರ್ಸಿಟಿ ಒಂಜಿ ಕೊರೋನಾಗ ದಾಲಾಯನ್ನ ಶಿಫಾರಸದಂತೆ ಬೇತೆ ದಾದಲ ಆಕಲಿಗೆ ಸಹಕಾರ ಕೊರಂದ ಕೊರನು ನಾಂಡ ಏನ ಭಾಗ್ಯ ಏನ ಅಪ್ಪಮ್ಮೆ ಮಲ್ತಿನ ಆಶೀರ್ವಾದ ಅಂದ ತೆರಿಯೊಂದಿಲ್ಲ ನಿಗಲ ಪೊರ್ಲುಡಿಯನ್ನು ಲೆತ್ತದು ಆಶೀರ್ವಾದ ರೂಪಡು ಎಂಕ್ ಕೊಡ್ತಾರೆ ಯಾನು ಒಂಜಿ ಮಾತ್ರ ಯಾನ್ ದೇವರಡೆ ಕೇಳುವೆ ಎಂಕ್ ಅಹಂಕಾರ ಅಂದ ಏನ ಮನಸ್ಸಡು ಬರ್ರವಲ್ಲಿ ಏನಡ ದೈನ್ಯ ಅಥವಾ ಏನ ಪ್ರಾಮಾಣಿಕತನ ಯಾನೊಂಜಿ ಬಡವೆಡ್ದು ಬಡವೆ ಅತ್ಯಂತ ಕೀಳು ಜಾತಿದಾಯೆ ಎಂಕ್ ಅಂಚಿನ ಎಂಕ್ ಸ್ಥಾನ ತೆಕ್ಕಡೆ ವಿಶ್ವ ಹಿಂದೂ ಪರಿಷತ್ ಸಂಘ ಎಂಕ್ ಎಡ್ಡೆ ಪಾತ್ರೆ ಪಂಡು ಕೊಡ್ತೇರು ಎನ್ನ ಪರೆಯೇ ಎನ್ನ ಅಪ್ಪಮ್ಮೆ ಎನ್ನ ಗುರುಕುಲು ಎಂಕ್ ಎಡ್ಡೆ ವಿಚಾರನು ಕೊಡ್ತೇರು ಆಯ್ನ ಹಿಡ್ದು ಅವರ ಆ ಅಹಂಕಾರ ಅಥವಾ ಎಂಕ್ ಪ್ರಚಾರ ಬೋರ್ಡು ಪ್ರಸಿದ್ಧಿ ಬೋರ್ಡು ಪುದಾರ್ ಬೋರ್ಡು ಬಣ್ಪಿನ ಆ ಅಪೇಕ್ಷೆ ಒಂಜಿ ಲೇಷಲ ಏನ ಮನಸ್ಸಿಡು ಬರ್ರೆಬಲೆ ಐಕೋಸ್ಕರ ಏರಾಂಡಲ್ಲ ಇರೆಗ್ ಒಂದು ಸಮಾರಂಭಗಳಿರ್ತದೆ ಇರೆಗ್ ಒಂದು ಮಲ್ಪ ಬಣ್ಣ ಬೊಡ್ಚಿದ್ ಬಣ್ಪ ಆಂಡ ಕಡೇತ ಒಂಜಿ ಪಾತ್ರ ಮಾತ ಊರುದ ಅಪ್ಪೆನಗಲು ಹಿರಿಯರು ಮಾತ್ರ ಎನ್ನ ಪ್ರಾಮಾಣಿಕ ಬಣ್ಪ ಯಾನ್ ಎಂಕ್ 78 ವರ್ಷ ಅಂಟೀನಿ ಎಂಕ್ ದಾಲ ವಯಸ್ಸಾತಂಡು ಎಂಕ್ ಮುಪ್ಪು ಬತ್ತಂಡು ಎಂಕ್ ತೋಜುಜಿ ಆರೋಗ್ಯ ಉಂಡು ಆಂಡ ಮನುಷ್ಯಗೆ ಸಹಜ ಆದ ವೃದ್ಧಾಪ್ಯ ಬರ್ಪುಂಡು ಆಂಡ ಯಾನು 34 ವರ್ಷ ಒಂಜಿ ಕಾಲೇಜಿದ ಉಪನ್ಯಾಸಕ್ಕೆ ಅದಿತ್ತೊಂದು ಇನಿ ಡಾಕ್ಟರ್ ಆರ್ ಬಣ್ಪೇರು ಎನ್ನ ಗುರುಕುಲೊಂದು ಸ್ಮರಣೆ ಮಲ್ತೊಂದು ನನ್ನ ಗುರುತಿಸ ಅವ್ರು ಯಾನವಲ್ಲ ಪಟ್ಟಿಗೆನ ಪೋಲಿಯೋ ತಂಡ ಬಂತೇರು ಆಯನ ಆಯ ಪೂರ ಬುಡ್ಚಾಂದಿನ ಬಂತೆ ಅಂಚಿನ ಮಲ್ಪಂದ ಎಂಕ್ ಮಲ್ಲ ಒಂಜಿ ಕುಟುಂಬ ಉಂಡು ಅವು BJP ಇಪ್ಪಡು ಬೇತೆ ಸಂಘ ಇಪ್ಪಡು ಊರ್ದಗಳು ಇಪ್ಪಡು ಪಕ್ಷ ಬೇದೆ ನಮ್ಮ ಮುಲ್ತ MLA UT ಕಾದರು ಏನಮಿತ್ತು ಹೆಚ್ಚಿನ ಪ್ರೀತಿ ಆರಾರೆ ಮೆಗ್ಗೆ ನಾನು ರಾಜಕೀಯದ ದಾಲ ಸಂಬಂಧ ಗಿಜ್ಜಿ ಎನ್ನ ಕ್ಷೇತ್ರಡು ಈ ವಿದ್ಯಾಸಂಸ್ಥೆ ಬರ್ಪುಂಡು ಐಕ್ ಬೋಡಿತ್ತಿನ ಸಹಕಾರ ನಾನು ಮಲ್ಪ ಬಣ್ಪೇರು ಆಯ್ನ ಹಿಡ್ದವರ ಈ ಪರಿಸರದ ಈ ಊರ್ದ ಮಾತ ಜನಕಲ್ನ ನಿರಂತರ ಸಹಕಾರ ಹೆಂಗಿಪ್ಪಡು ಆಂಡ ಯಾನು ಇಲ್ಲಡ ಆರಾಮ ಜೆತ್ತದು ಆರಾಮ ಎನ್ನ ಕೆಲಸ ಮಲ್ತಂದು ಎಂಕ್ ಏನನ್ನು ತಾಂಕು ನೀರು ಗೊತ್ತುಂಡೆ ನಿಖಲ್ ಕೊರಿನ ಟ್ಯಾಕ್ಸ್ದ ದುಡ್ಡು ಎನ್ನ ಏರೆ ಅಧಿಕಾರಿ ಹಿರಿಯರು ನಿಗಲು ಮಾತ್ರ ಸಮಾಜ ಏನನ್ನು ತಗೊಂಡು ಅದಕ್ಕೆ ಪ್ರತಿಯೊಂದು ನಿಮಿಷಡ್ಲ ಯಾನು ಯೋಚನೆ ಮಲ್ಪ ಎಂಕ ಆ ದುಡ್ಡು ಎಂಕ ದಕ್ಕೋಡು ನಾಂಡ ಎನ್ನ ನೆತ್ತರಿಗೆ ಅವು ತೇರೋಡು ನಾಂಡ ಯಾನು ಸಮಾಜಗೂ ದಾಲಾಣ ಮಲ್ಪಡು ಐಕ್ಯ ಹಿರಿಯರು ಪಣ್ತೇರೆ ಋಣವೆಂಬ ಸೂತಕವು ಬಹುಬಾಧೆ ಪಡಿಸುತ್ತಿದೆ ಗುಣನಿಧಿಯೇ ನೀಯನ್ನು ಋಣವ ಪರಿಹರಿಸು ಓ ದೇವರ ಎಂಕ್ ಮಾತ್ರ ಋಣ ಉಂಡು ಅಪ್ಪಮ್ಮನ ಋಣ ಉಂಡು ಎಂಕಲ ಗುರುಕುಲನ ಋಣ ಉಂಡು ಸಮಾಜ ಋಣ ಉಂಡು ರಾಷ್ಟ್ರ ಋಣ ಉಂಡು ದೇವರನ ಋಣ ಉಂಡು ಮಾತ ದಿಕ್ಕಡ್ಲ ಎಂಕೊಂಜಿ ಋಣ ಉಂಡು ಯಾನಿ ಈ ಸ್ಥಾನಕ್ಕೂ ಬರಡು ನಾಂಡ ಏತ್ ಜನ ಅಪ್ಪೆಡ್ದು ಅಮ್ಮೆರೆಡ್ದು ಪತ್ತದು ಏತ್ ಜನ ಎನಂಗೆ ಎಂಕ್ ಸಹಕಾರ ಮಲ್ದೇರೆ ಅಕಲ ಮಾತ ಋಣ ಎಂಕುಂಡು ಆಯ್ನ ಹಿಡ್ದು ಅವರ ಎನ್ನ ಶೇಷ ಜೀವನ ಎಂಕ್ ದಾಲ ಅಪೇಕ್ಷೆ ದನ ಇಜ್ಜಿ ಡಾಕ್ಟ್ರೇಟ್ ಆವಡು MLA ಆವಡು ಮಿನಿಸ್ಟ್ರ್ ಆವಡು MP ಆವಡು ಗವರ್ನರ್ ಆವಡು ದಾಲ ಮಾತ್ರ ಪಂಡ್ಬೇರು ಪುರಾಣಿಕರೆ ಮಾತ್ರ ಯೋಗ್ಯತೆ ಉಂಡು ಅರೆ ಕೂಲಿ ಇಜ್ಜಿ ಕಡ್ಲೆ ಮಾತ್ರ ಕೊಡು ದಾನೆ ಪ್ರಯೋಜನ ಅಂತ ಎಂಗೆ ದಾಲ ಬೇಜಾರು ದಾಲ ತಿಕ್ಕಿಜಲ್ಲ ತಿಕ್ಕು ನಾನು ಮಾತ್ರ ದೇವರು ಕೊಡ್ತೇರಿ ಆಯ್ನ ಹಿಡ್ದವರ ನಾನು ಎನ ದೇಶನೇ ಎನ ಧರ್ಮನ ಹಿಂದೂ ಧರ್ಮನ ಯಾನು ಬ್ರಾಣೆಯದು ಏನು ಹೆಮ್ಮೆ ಪಡ್ಪುಜಿ ಒಂದು ಹಿಂದೂ ಅದು ಈ ಪವಿತ್ರ ಭೂಮಿಡು ಪರಶುರಾಮ ಕ್ಷೇತ್ರೋಡು ಎಂಕ ಜನ್ಮ ಕೊಡ್ತಾರೆ ಆ ದೇವರಿ ಅರ್ನಮಿತ್ತ ಎಂಕ ಕೃತಜ್ಞತೆ ಉಂಡು ಎಂಕ ಕೊಡ್ತನ ಸಮಾಜ ಉಂಡು
ಎಂಕ್ ವಿದ್ಯೆ ಕೊಡ್ತೇನೆ ಶಾಲೆ ಗುರುಕುಲು ಉಳ್ಳೇರಿ ಮಕ್ಕಳೇ ಮಾತನ ಋಣ ದನಾತಿ ಅಂದ್ಕೊಂಡು ಎನ್ನ ಶೇಷ ಜೀವನ ಏತು ದಿನ ಅಂದು ಹೆಂಗೆ ಪಂಡ್ಪುಜಿ ದೇವರು ಚಕ್ ಕೊಡ್ತಾರೆ ಡಾಕ್ಟರ್ ನೋಗಲ ಐತೆ ಡೇಟ್ ಹೆಂಗೆ ಗೊತ್ತುಜಿ ಚಕ್ ಇಶ್ಯೂ ಆತನ್ ಮಾತಾಡಿಗಳು ಅಂಚನೆ ಚಕ್ಕು ಒಯ್ದಾತಂಡು ಅವು ಆ ಡೇಟ್ ತೂಪಿನಾತ ಹೆಂಗೆ ಶಕ್ತಿ ಇಲ್ಲ ಹೆಂಗೆ ಗೊತ್ತಿಲ್ಲ ಅವು ಏಪಲೆ ಅವು ಡಿಸಾನರ್ ಅದು ಪೋವು ಐಡ್ದು ದುಂಬು ಯಾನು ಹೆಂಗೆ ಕೊಡ್ತೀನ ಹೆಂಗೆ ಸಹಕಾರ ಕೊರ್ಲೆ ಸಲಹೆ ಕೊರ್ಲೆ ಇಂಕ್ ಪಣೋಡು ಎನ್ನಡ್ದು ದಾದ ಆವಡು ಪಣದು ಎನ್ನಡ ಸಾಧ್ಯ ಇಕ್ತಿನೇನು ಪ್ರಾಮಾಣಿಕ ಅದು ಯಾನು ಮಲ್ಪ ಯಾನು ಈ ಸಭೆ ಆರಂಭನಾಗ ಪಂಟೆ ಪೇಜಾರು ಸ್ವಾಮಿ ಈ ಪಾತ್ರ ಪಂಟೇರು ಯಾನು ಒಂಜಿ ಪೆತ್ತ ಈತ ಪಣವೆ ಯಾನು 1 ಲೀಟರ್ 5 ಲೀಟರ್ 10 ಲೀಟರ್ ಕೊರಪ ಅಂದು ಯಾನು ಪಣ್ಪುಜಿ ಪೆತ್ತ ಪಣ್ಪುಜಿ ಆ ಪೆತ್ತ ಎಂಚ ಪಣ್ಪು ಗೊತ್ತುಂಡ ನಿಗಲು ಏತು ಪುಂಡಿ ಪಾಡುವರ ಆತ ಪೇರು ಕೊರಪ ಆ ಪೇರು ಕೊರನಾಗಲ ಎನ್ನ ಕಂಜಿಗೆ ಹಿಂದಿ ಎನ್ನ ಕೆರೆಂದೇಳ್ದು ಒಯ್ತು ದಿಯೋಣುಜಿ ಪ್ರಾಮಾಣಿಕ ಅದು ಯಾನು ನಿಗಲೆ ಕೊರಪ ಅಂಚನೆ MB ಪುರಾಣಿಗೆ ಬೋರ ಅಂಚನೆ ಸಮಾಜ ಎನ್ನ ಬಂಧುಲು ಎನ್ನಡ ಎಂಚಿನ ದೆತನೊಡು ಪ್ರಾಮಾಣಿಕದ ದೆತೊಣ್ಣೆ ಈ ಪೆತ್ತ ವಂಚನೆ ನಿರ್ವಂಚನೆ ದಿ ಒಂದು ಎನ್ನಡ ಜಿಂಜಿದನ ಪೇರನ್ನು ಪೂರ ಸಮಾಜ ಕೊರೆಗೆ ತಯಾರುಳ್ಳ ಅಂದ್ಪಣ್ಣದು ಅತ್ಯಂತ ದೈನ್ಯತೆಡು ಆ ಅಂಜಿ ಒಂದೆಟ್ಟು ಸಮಾಧಾನೊಡನಿಗೆ ಮಾತಿರಲ್ಲ ಆ ಆಶ್ವಾಸನೆ ಕೊರದು ಈ ಕ್ಷೇತ್ರ ಅಭಿವೃದ್ಧಿ ಆತಂಡು ನನ್ನಲ್ಲ ಎನ್ನಡ್ದು ಅವರದ ಆವಡೊಂದು ಕಿಲ್ಲೆರೆ ಮಗ ಆವಡು ಒಂಜಿದಲ ಪಂತ ಜರಿ ಇನಿ ಬಲ್ಲೆ ಅಡೆ ಪೋಯಿ ಇನಿ MP ನಡೆ ಪೋಯಿ MLA ನಡೆ ಪಂದು ಪೂರ ಕೆಲಸ ಹಾಕಲು ಮಲ್ದೇರಿ ಹೆಂಗೆ ಕೊಂಚ ಸ್ಥಾನ ಕೊಡ್ತಾರೆ ಆಂಡ ಈ ಊರು ಈ ಪರಿಸರ ಈ ಊರ್ದ ನಮ್ಮ ಬಂಧುಲು ಎಂಕ್ ಜಿಂಜ ರೀತಿಯ ಸಹಕಾರ ಕೊಡ್ತೇರು ಕೊರೊಂದುಲ್ಲೇರಿ ನಿಗಳಿಗೆ ಮಾತುಗಳನ್ನ ತರೆ ಬಗ್ಗೆದು ಒಂದಿಸ ಒಂದು ಎನ್ನ ಪಾತ್ರ ಉಂಟಾವೆ. ಜೈ ಹಿಂದ್. ಕಲ್ಲುಟ್ಟಿ ಕಲ್ಕೊಡನ ಕಟ್ಟಲೆಗೆ ಕಟ್ಟಲೆ ಪೊರ್ಲಾತಂಡಿ ಭಾರಿ ಪೊರ್ಲುದ ಬ್ರಹ್ಮ ಕಲಶ ಇನಿ ಪೊರ್ಲಾತಂಡಿ ಅಂಚಿತ್ತಿನ ಪೊರ್ಲದ ಗುರಿ ಕಾರ್ಮೆನು ವಹಿಸಿದು ಆರ್ನ ಆ ದೈವಲ್ನ ಅರದಲ ಪೂಜಿದು ಆ ಕ್ಷೇತ್ರಡು ಏರು ಮತ ಬೇಲೆ ಮಂತೇರ ಆಕಲ್ನ ಪೂರ ಪಾತೇರನ್ನು ಕೇಂದ್ರ ಪಂಡದು ದೈವಲ್ಲ ಉಳ್ಕೊಳ್ಳುದೇರು ಅಕಲ ಆಯ್ಬೆಟ್ಟಿಗೆನೆ ಯಾನಿ ಎನ್ನ ಸ್ವರನು ಆ ನಾಗ ಸ್ವರದೊಟ್ಟಿಗೆ ಎನ್ನ ಕೋಲನ್ನು ತೋಚ್ಬಾಯ ಪನ್ಪುಣ ಇರಾದೇಡುಳ್ಳೇರು ಅಂಚಿತ್ ಪುನಃ ಆತು ಕಡೆಯತ್ತ ಕಾರ್ಯಕ್ರಮ ಅದು ಮಾತ್ರೆಗಳ ಧನ್ಯವಾದ ಸಮರ್ಪಣೆ ಪೊರ್ಲದ ಧರ್ಮ ದೈವಲ್ನ ಅಂಚನೆ ಎಂಕಲ್ನ ಕಲ್ಲೊಟ್ಟಿ ಕಲ್ಕೊಡನ ಆ ಕಾರ್ಯಕ್ರಮಕ್ಕೆ ದುಂಬೆ ಆಯ್ತ ಜೀರ್ಣೋದ್ಧಾರದ ಅಧ್ಯಕ್ಷರಿಗೆ ಪೊರ್ಲದ ಡಾಕ್ಟರೇಟ್ ಪದವಿ ತೆಗೆದಂಡು ಅವು ಆ ದೈವಲ್ನ ನಿರೂಪಣೆ ಆ ಸತ್ಯವಲ್ನ ಪ್ರೇರಣೆ ಆ ನಮ್ಮ ಅಪ್ಪ ಉಳ್ಳಾಲ್ದಿನ ಪೊರ್ಲದ ಪ್ರಸಾದ ಬಂಡೊಂದು ಅರಣಿ ಇನಿತ ಕೂಟೋಡು ನಮ್ಮ ಕೋಟದ ಗುರಿಕಾರ್ಮನ ವಹಿಸಿದ ಯಾರಿಗೆ ನಮ್ಮ ಕೃತಜ್ಞತೆಯನ್ನು ಮಾತ್ರ ಪರವಾದ ಸಲ್ಲಿಸವಂದಲ್ಲ. ಅವೇ ರೀತಿ ಬಾರಿ ಪೊರ್ಲದ ಅಪ್ಪ ಉಳ್ಳಾಲ್ದಿನ ನಂದಹಾಲ ಧೂಪಾದಿ ಪೊರ್ಲದ ಪೂಜನ ಮಲ್ತಿನಂಚಿನ ನಮ್ಮ ಕ್ಷೇತ್ರದ ಅರ್ಚಕರಾಯನ ಗಣೇಶ್ ಭಟ್ರಿಗೆ ನಮ್ಮ ಮಾತರ ಪರವಾದ ಉಡಲದಿಂಗಿನ ಸೊಮ್ಮಿನ ಸಂದ ಒಂದಲ್ಲ. ಅವೇ ರೀತಿ ನಮ್ಮ ಕ್ಷೇತ್ರದ ಅಪ್ಪಗೆ ಪಾಡಿನಂಚಿನ ಪೊರ್ಲದ ಮಲ್ಲಿಗೆದ ಪೊರ್ಪದ ಲೆಕ್ಕಂತನ ಪೊರ್ಲದ ರೆಡ್ಡ ಪಾತೆರನ ಮೋಹನ್ ದಾಸ್ ರೈ ಸಾಂತ್ಯಗುತ್ತು ಮೇರೆಗಿಲ್ಲ ಕೃತಜ್ಞತೆಯನ್ನು ಸಲ್ಲಿಸವಂದಲ್ಲ. ಅವೇ ರೀತಿ ನಮ್ಮ ಧರ್ಮದ ಇವಲ್ನ ಪೊರ್ಲದ ಅನಿತ ಪೊರ್ಲೋಡು ಬತ್ತದು ಕೊಳ್ಳುದು ಪೊರ್ಲು ಬಂತು ಕೊರನಂಚಿನ ನಮ್ಮ ರವೀಂದ್ರನಾಥ ಶೆಟ್ಟಿ ದೊಡ್ಡ ಮನೆ ಮೇರೆಗಿಲ್ಲ ಕೃತಜ್ಞತೆಯನ್ನು ಸಲ್ಲಿಸವಂದಲ್ಲ. ಅವೇ ರೀತಿ ಪೊರ್ಲದ ನಮ್ಮ ಗಡಿನಾಡ ಕ್ಷೇತ್ರದ ಅವೇ ರೀತಿ ಅರಸು ಹೀವಲ್ನ ಮಾಜಿ ಧರ್ಮದರ್ಶಿಲಾಯನ ಆರ್ನ ಪೊರ್ಲದ ಕಿರುವಾಳದ ಪೊರ್ಲೆಂಚಂಡ ಅವೇ ರೀತಿ ಪೊರ್ಲು ಮಂತು ಕೊರನಂಚಿನ ಅರೆಗಿಲ್ಲ ಕೃತಜ್ಞತೆಯನ್ನು ಸಲ್ಲಿಸವಂದಲ್ಲ. ಅವೇ ರೀತಿ ನಮ್ಮ ಗ್ರಾಮ ಪಂಚಾಯತ್ ಸದಸ್ಯರಾಯಿನ ವೈಭವ್ ಶೆಟ್ರಲ ಅಂಚನೆ ಗ್ರಾಮ ಪಂಚಾಯತ್ ಗುರಿಕಾರರಾಯಿನ ನಮ್ಮ ಉಷಾಕ ಮೇರೆಗಿಲ್ಲ ನಮ್ಮ ಈ ಕೂಟದ ಪರವಾದ ಅಕ್ಲಿಗೆ ಕೃತಜ್ಞತೆಯನ್ನು ಸಲ್ಲಿಸವಂದಿಲ್ಲ. ಅವೇ ರೀತಿ ನಮ್ಮ ಬಾರಿ ಪೊರ್ಲದ ಪಂಜಾಲದ ಮನ್ನದ ಎಕಡು ಬನ್ಲಕನೆ ಪೊರ್ಲದ ಕುಂಜಾಂಡಮೆ ಗುತ್ತದ ಆ ಇಲ್ಲದ ಪೊರ್ಲದ ಮಣಿ ಪಂಡದ ನಂಗೊಪ್ಪು ನಂಚಿನ ನಮ್ಮ ಸಚ್ಚವನ್ನಗಲ ಕೃತಜ್ಞತೆಯನ್ನು ಸಲ್ಲಿಸವಂದಿಲ್ಲ. ಅಂಚನೆ ಕಿರಣಣ್ಣೆ ಬಾರಿ ಪೊರ್ಲದ ಎಲ್ಲ ರಂಗದ ಜವನೆ ಮಾತಾ ರೀತಿಯಲ್ಲಿ ನನಗೆ ಸಹಕಾರ ಕೊರೋಣ ಅರೆಗಿಲ್ಲ ನಮ್ಮ ಈ ಕೂಟದ ಪರವಾದ ಅರೆ ಕೃತಜ್ಞತೆಯನ್ನು ಸಲ್ಲಿಸವಂದಿಲ್ಲ. ಅಂಚನೆ ಕಿನ್ಯ ಗುತ್ತದ ಪೆರ್ಮೆದ ನಮ್ಮ ಮಾತೆಕ್ಲ ಸಹಕಾರ ಕೊರಪು ನಂಚಿನ ಅರೆಗಿಲ್ಲ ನಮ್ಮ ಕೃತಜ್ಞತೆಯನ್ನು ಸಲ್ಲಿಸವಂದಿಲ್ಲ. ಅವೇ ರೀತಿ ನಮ್ಮ ಪೊರ್ಲದ ಈ ಕಾರ್ಯಕ್ರಮದ ಅಂಚನೆ ಆ ಪೊರ್ಲದ ನಮ್ಮ ದೈವಲ್ನ ಪೊರ್ಲದ ಮಾಣಿಕ್ಯದ ಮಟ್ಟೆಲುಪ್ಪು ನಂಚಿನ ಪಂಜಾಲ ಗುತ್ತದ ರಾಮಯ್ಯ ಕಿಲ್ಲೆರೆಗಳ ಕೃತಜ್ಞತೆಯನ್ನು ಸಲ್ಲಿಸವಂದಿಲ್ಲ. ಅಂಚನೆ
ಸರ್ವ ರೀತಿಡ್ಲ ಬಾರಿ ಪೊರ್ಲದ ಮೈಕದ ವ್ಯವಸ್ಥೆಯನ್ನು ಮಂತುಕೊರ್ನ ನಮ್ಮ ಮೈಕದರಿಗೆಲ್ಲ ಅವೇ ರೀತಿ ಈ ಕಾರ್ಯಕ್ರಮಕ್ಕೂ ಕಾಂಡೆಡ್ದು ಬಯ್ಯ ಮುಟ್ಟಾಲ ಅವಳು ವನಸದ ವ್ಯವಸ್ಥೆ ಏರು ಬಡಿಸೇರ ಆ ವನಸ ವ್ಯವಸ್ಥೆನ ಏರು ಮಲ್ತೇರ ಅವೇ ರೀತಿ ಬಾರಿ ಪೊರ್ಲದ ಪೆಂಡಾಲ್ ಬಾರ್ದ ಐಕ ಪೊರ್ಲದ ರಂಗ ಕೊರಿಯರ ಅವೇ ರೀತಿ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಅವೇ ರೀತಿ ಕಾರ್ಯಕ್ರಮವನ್ನು ನಿರೂಪಣೆ ಮಲ್ತದೆ ಐಕ ಬೋಡಾಯಿನ ಒತ್ತು ಗುರಿಕಾರಡು ಬೈಕ್ ಬೋಡಾಯಿನ ಪ್ರತಿಯೊಂದು ಕಾರ್ಯವನ್ನು ಮಲ್ತದೆ ಆ ಕ್ಷೇತ್ರ ದೈವಲ್ನ ಆ ಕಟ್ಟಲೆಗೆ ಕಣ್ಮಣಿಯಾದ ಏರು ಮಾತ ಬೆಗರಸಿಂಟಿದ್ದರ ಮಾತೆರೆಗಲ ಉಡಾಲದಿಂಜಿನ ಸೊಲ್ಮೇನ ಸಂದಾಯ್ತ ಮಂತೊಂದು ನನದುಂಬುಗು ನಡಪುಣಂಚಿನ ದೈವದ ಪುರ್ಲದ ನಮ್ಮ ಕೋಲ ಸೇವೆಡು ನಮ್ಮ ಮಾತ ಭಾಗಿಯಾಕ ಬಂಡೊಂದು ಮಾತೆರೆಗಲ ಉಡಾಲದಿಂಜಿ ಸೊಲ್ಮೇನ ಸಂದ ಒಂದು ಅಪ್ಪೆ ಉಳ್ಳಾಲ್ದಿಗೆ ಈ ಪಾದೋಗು ಅರ್ಪಣೆ ಮಲ್ತೊಂದುಲ್ಲ ಜಯ ಮಹೇಶ್ವರಿ.